ಇಡೀ ದಿನ ಅವೇ ಒಂಜಿ ಡೈಲಾಗ್. ಶೇಖರನಿಗೆ ಹೊರ್ತದಲ್ಲ. ಮತ್ತೆ? ಇಲ್ಲಿ ಇಲ್ಲಿ ಕಮಲಾಕ್ಷ ಡಾಕ್ಟರ್ ಕೊಂದದ್ದು. ಕಮಲಾಕ್ಷ ಡಾಕ್ಟರ್ ಧೂಳೆ. ಓ ದೇವರೇ, ಓ ಕಮಲಕ್ಷ, ದಾಯಿಂಚ ಮಂತ ಮಾರೆ. ಹಾ, ನಿಕ್ ದೇವರ ದಾಯಿಂಚಿನ ಬುದ್ಧಿ ಕೊರಿಯರಿ ಮುತ್ತು ಮಾರಯ್ಯ. ನಿಕ್ ನುಪ್ಪು ನೀರು ಕೊಡ್ತು ಸಾಂಕಿನ ಡಾಕ್ಟರ್ನೇ ಕೆರಿಯತ ಮಾರಯ್ಯ. ದೇವರ ಲಕ್ಕಂತಿನ ಡಾಕ್ಟರ್ ಕೆರಿಯತ ಮಾರಯ್ಯ. ಆ ದೇವರ ಇಂಚಿತ್ತಿನ ಬುದ್ಧಿನ ಕೊರಿಯರು. ಆ ಪಾಪದ ಬಡ ಜೀವನ ಲಗಾಡಿ ಎತ್ತತ ಮಾರಾಯ. ಈ ಬರ್ಕತಾಪುಜ ಮಾರಾಯ, ಈ ಬರ್ಕತಾಪುಜ. ನಿಖಿಲ ಒಟ್ಟಿಗೆ ಕಣ ಕಟ್ಟದಲ್ಲ ಅತ್ತ ಮರ್ಲ ಮರ್ಲಕ್ಕ ಪಾತ್ರ ಬಾರ ಮಾರ್ರೆ. ಒಟ್ಟಾರೆ ಪಾತ್ರ ಬಲ್ಯವ. ಒಟ್ಟಾರೆ ಬರ್ತೀರ, ಒಟ್ಟಾರೆ ಬಾತೇರ್ನ. ನಿನ್ನ ಅವಸ್ಥೆ ತೂನಾಗನೆ ಗೊತ್ತಾಪುಜ ಮಾರೆ. ಯಾನೆ ಕಡೆ ಎನ್ನಿಯೆ ಅವಳು ಉಲಾಯಿ ಆ ನಮ್ಮನೆ ಬೊಬ್ಬೆ ಮಾಡ್ನಕ್ಕೆ ಏನೇ ತಿಂದು. ಆತ ಮಾತ್ರ ಅತ್ತು. ಕೈಟ್ ಬಿಸತ್ತಿ ಎತ್ತರ ದಿಂಜಿನ ಬಿಸತ್ತಿ ತೂನಾಗ ಅಂದಾಜಾಪುಜ. ಅಂದಾಜು ಸಾವು ನಿನ್ನ ಆಪುಣ. ಅಕ್ಕ, ಇಂದೆ ಪೊಂಜೋ ಯಮುನಕ್ಕ, ನಾನು ಇದ್ರೆ ಟೆಂಕ್ಲ ಕ್ಲಿನಿಕ್ ನಾನು ಸುಮಾರು ವರ್ಷಕ್ಕೆ ಬೇಲೆ ಮಲ್ತೊಂದಿದ್ದೇನ. ನಾನು ಇನಿ ಮುಟ್ಟ ಒಂಜಿ ಪೆಜ್ಜಿನ ಕೆಡ್ತೇನೆ, ಒಂದು ಕಿಲಂಜಿ ಕೆಡ್ತೇನ. ಈ ತೂತಾರತೆ ನಾನು. ಅಂದ್ಯ? ಏ, ನಾನು ಎಲ್ಲಿ ಹೇಳ್ತೀನಿ ತೂತಿದಾರ? ತೂತೆ. ನಾನು ಈ ಕಡೆ ಕೆಡ್ದಿಪ್ಪೇನೆ. ಅಂದ್ಯ? ಅವೇ ಐತೆ. ಈ ಒಂಜಿ ಕಿಲಂಜಿನ ಕೆರಂದನೆ, ಒಂಜಿ ಉಮಿಲಿ ಕೆರಂದನೆ, ಈತ ಡಾಕ್ಟರ್ನ ಎಂಚ ಕೆರಿಯ? ಎಂಕ್ ಮರಲು. ಅಲ್ಲೇ I ಒತ್ತುಂಡೆ. ಆಯ, ನಾನು ಸುರೂಸಿ ಇಂಡಿಗೆ ಇರ್ಪೇಣ. ನಿಖಿಲ್ ಇಂಚನೆ ಮರಳು ಕಟ್ಟಿನ. ಅತ್ತ ಮಾರ್ರೆ. ಕೋಡೆ ಸರಿ ಇತ್ತಿನ ಇಂಜಿ ನಿಕ್ಕ ದಾದ ಮಾರ್ರೆ ಶುರುವಾಣ ಮಾರೆ. ನಿಖಿಲ್ ಪೂರ ಸೇರ್ದು. ಡಾಕ್ಟರ್ ಕೆರ್ನ ನಮ್ಮನ್ನು ಬಾಕಿ ಬಿಡುವಲ್ಲ ಪಪ್ಪ ಒಳಿಗಾಪುನ ಮಾರ್ರೆ. ನಿಖಿಲ್ ಇಂಚನೆ ಮರಳಕ ಪಾತೆರ್ನ ಒರಿಯರನ ಕುತ್ತು ಕುತ್ತು ದಿಗರ್ಪೇತ. ಓ ಕಮಲಾಕ್ಷ, ಏನನೊಂಜಿ ಕೆರೊಚ್ಚಿ ಮಾರಾಯ, ಏನನೊಂಜಿ ಕೆರೊಚ್ಚಿ. ದಾ ಎನ್ನ ಮಗನೊಂಜಿ ಮದಿಮೆ ತೂದು ಸೈಯೋಡು ಒಂದು ಆಸೆ ಮಾರಾಯ. ನೀಕು ಅಂಚಲ ಕೆರಡು ಒಂದು ಮನಸ್ಸಿತ್ತಿಂದಂಡ. ಈ ಪೊಂಜೆ ಏನು ಕೆರಿ? ಆ ಪೊಂಜೆ ಏ ಪಲ ಪನ್ಪುನ ಎನ್ನ ಪುಲ್ಲಿನ ಕೈದು ಹಿಂಸೆ ಅನುಭವಿಸೋನಿರ್ದು. ಈ ಯಾನವರ ಸೈತುಂಡೆಡ್ಡೆ ಆರಾಧೆ ಸೈಪುನಿರ್ದು ಈ ಕೆರು. ಓ ಅತ್ತಿಯ ಸುಬ್ಬಯ್ಯ, ಎಂಕ್ ನಿಕ್ಲಕನೆ ಬದುಕೋಡೊಂದು ಆಸೆ ಉಂಡಿಯಾ. ಇಂದ ಎಂಕ್ ಸೈಯೋಡೊಂದು ಇತ್ತುಂಡ ಆ ಕೊರೋನಾ ಟೈಮ್ ರಡ್ಡಿ ಇಂಜೆಕ್ಷನ್ ತಂದೆಯ. ಅವನ್. ಎಂಕ್ ಸೈಯಾರ ಮನಸ್ಸಿಜ್ಜಿಯ. ಎಂಕ್ಲ ನಿನ್ನಲಕನೆ ಎನ್ನ ಪುಲ್ಲಿನ ಮದ್ಮೆ ತೋಡೊಂದು ಆಸೆಯ. ಗಮ್ಮ ಏನನ್ ಕೇರೋಡ್ಚಿಯ, ಏನನ್ ಕೇರೋಡ್ಚಿ. ಅಕ್ಕಲು ಪಣಪೇರ್ ಮಾಡಿದ ಯಾನ್ ಕೆರ್ರಿ ಅಂಕದಾರ ಮರಲ. ಎಂಚ? ಎಂತ ಮೇರಿನ ಕೆರ್ರ ಮರಲ. ಕೈಯ ಕಡೆ ಬಂಡ ಇಂಕ್ ಮರ್ಲಂದು. ಅಂತ ಅವ್ರು ಏಕಡೆ ಈ ಬಂಡಿನತ್ತ ಮಾರಾಯ. ನಿಖಿಲ್ ಇಂಚನೆ ಮರಳು ಪತ್ತ ಬರ ಅಂದು. ಅತ್ತಿಯ, ಅವು ಮಾತ ಸೈಯಾಡಿ. ಇನ್ನ ಕೈಟ್ ನೆತ್ತೇರಿ. ಕೈಟ್ ಬಿಸತಿ ಬತ್ತೊಂದ ಉಂದಿತ್ತೆ ಸುರೂಕು ಪನ್ ಎಂಚಿನಂದು. ಐದು ಪಣಪೆ. ಅವೇನು ಬನ್ನಿ. ಕೇಳಿ. ಅವನು ಕೇಳಿ ದಾಲಗೇನು. ಫಸ್ಟ್ ಸೀನ್ ಕೂತದ ಕೇಳ್ಪೈತೆ. ಪಂಚಜಿ ಸುರು ಮಲ್ಪೆ. ಪನ್ನು ಮಾರಾಯ. ಶುರು ಮಲ್ಪೋಡ. ಸುರು ಮಲ್ಪಡತ್ರಿ. ಇನ್ನೇ ಆಸ್ಪತ್ರೆ ಎಂಕಲ ಕ್ಲಿನಿಕ್ ಉಂಡತ ಫಸ್ಟ್ ಟೈಮ್ ಒಂಜಿ ಆಪರೇಷನ್ ಆಂಡ್ ಇನಿ. ನಿಕಲ ಕ್ಲಿನಿಕ್ ಫಸ್ಟ್ ಟೈಮ್ ಆಪರೇಷನ್ ಆಯ್ನ. ಎಂಕಲ ಕ್ಲಿನಿಕ್ ಇಡೆ. ಲೇ ಕಮಲಕ್ಷ, ದಾದೆ ಗಮ್ಮತ್ ಮೀನುಂಡ? ಕಬಾಬ್ ಮೀನು ಮಲ್ಪರೆಂಚ? ಚಿಕನ್ ಮಟನ್ ಪೂರ ಉಂಡು ಬಲೆ. ಎಂಕೊಂಜಿ ಪ್ಲೇಟ್ ಇಪ್ಪಡ. ಆರೆ ಕಣ್ಕಿಲ್ಲ ದಾರೆಗೆ ಬಡ್ಚ ಬಾಸೆ ಚಂದ ಉಂತು ಪನ್ಪೆ. They ಒಂದು ಕೋರಿ ಆಪರೇಷನ್ ಅತ್ತ. ಕೋರಿ ಅತ್ತು, ಬೋರಿ. ಎಂತ ಮರಳು ಬರ್ತಾರೆ ಎಂಕಲ ಕ್ಲಿನಿಕ್ ನಿನ್ನ ಫಸ್ಟ್ ಟೈಮು. ಎಂಚಿನ ನಿಕಲ ಆಸ್ಪತ್ರೆ ಬೋರಿ ಆಪರೇಷನ್ ಮಲ್ಪರೆ? ನಿಕಲ ಆಸ್ಪತ್ರೆ ಎಂಚಿನ ಗೋ ಆಸ್ಪತ್ರೆ ಮಾರಾಯ? ಒಂಚೂರು ಪನ್ಪುಣಕ್ಕೆ ಬರ ಬರೆತ್ನಾಯ ಎಂತ ಮರಳು ಕಟ್ಟವೆ ಬರೆ. ಆ ಪಂತ್ನಾಯ ಮರಳು ಕಟ್ಟೊಂದಿಲ್ಲ. ಒಟ್ಟಾರೆ ಸುಮಾರು ಸುಮಾರು ಬಾಗಿಲು ಕುತ್ತು ಕುತ್ತು ಕೆರ್ಪು ಎತ್ತು. ಸೀನ್ ಉಂಡೆ ನಬ್ಬೆ ಕರೆಕ್ಟ್ ಕೇಳಲಿ. ಬನ್ನಿ. ಎಂಕಲ ಆಸ್ಪತ್ರೆ ಫಸ್ಟ್ ಟೈಮ್ ಇನಿ. ಗೊತ್ತಾಂಡತ ಐನು ಮುಡ್ತು ಬಾಕಿದ ಬಗ್ಲಿ ಬೇಸಿ ಸೀಕಿದ ಬತ್ತನ. ನೀವು ಆಪರೇಷನ್ ಯಾಕಂದ್ರೆ ಆಂಬುಲೆನ್ಸ್ ಸೌಂಡ್ ಕೇಳಿ ಗೊತ್ತನಾ? ಸಂದೀಪ್ ಮಾಡ್ದೇನಾ? ಮಾಡ್ದೇನಾ? ಸಂದೀಪ್ ಮಾಡ್ದೆ. ಐಕ್ಯ 5,000 ಕೊಡ್ತು ಕಣಕಿಲ್ಲದಾರೆ ಅಲ್ಪ ಮುಟ್ಟಡೆ ಕೊಲ್ಲದನ ಮನ್ಪ ಮನ್ಪೆ ಆಯಪ್ಪ ಮಾಸ್ಟರ್ ಆಯ್ ಬೋಡಿ. ಇದು ಅತ್ತಿ ದಾದ ವಿಷಯ ಅಂತ ಪನ್ನಿ. ಪನ್ಪೆಗೆ ಎಲ್ಲಿ ಪಣರ್ ಈ ಮಾರಿಲು ಬಿಡೊಂದಿದ್ದತ್ತಿ. ಪನ್ಪುಡಕ್ಕೆ ಎಲ್ಲಿ ಎಂಕಲ ಆಸ್ಪತ್ರೆ ನೀನು ಆಪರೇಷನ್ ಆಂಡ್. ವಿಷಯ ಬಂಡ ಒಂದು ಆಕ್ಸಿಡೆಂಟ್ಗೆ ಮಾರ್ಗದ ವರ್ತಿ ಆಕ್ಸಿಡೆಂಟ್ ಆತನು ಅಂತ ಡಾಕ್ಟರ್ ಎಂಗ್ಲ ಪಾಪದ ಡಾಕ್ಟರ್ എടുತ್ತ ಆರ್ ಲೆತ್ತ ಬತ್ತದು ಉಳಾಯಿ ಪಾಡ್ದೇರಿ ಆಯ್ತು ಆಪರೇಷನ್ ಪೂರ ಆತನು ಆಯ್ ಬೆಡ್ ಉಳ್ಳೆ ಫುಲ್ ಜಾಲಿ ಉಳ್ಳೆ ಆಪರೇಷನ್ ಪೂರ ಆತನು ಆಪರೇಷನ್ ಸಕ್ಸಸ್. ನಮ್ಮ ಡಾಕ್ಟರ್ ದೇವರ್ಲ ಕಂತಿನಾರ್ಯ ಆರ ಐನ ಹಿಡ್ದಾದೆ ಇದಕ್ಕೆ ತೂದು ತೂದು ಪತೊಂದು ಬತ್ತೇರಿ ಬೇತೇರಿಂಡೆಲ್ಲ ತೂದು ಬತ್ತು ಒಂದಿಲ್ಲಕ ಪೋತುವೇರಿ. ನಿಜ ಸತ್ಯ ವಿಷಯ ಬುಕ್ಕ ಕೆಲವೇ ಉಳ್ಳ. ಬೇತ ತೂದು ತೂವಂದಲಕ ಪೋತಾರೆ ದೊಡ್ಡ ನಾಲ್ ಸೆಲ್ಫಿ ದತ್ತದೆ ಸ್ಟೇಟಸ್ ಮಾಡಿದ್ವಿ. ನಿನ್ನ ಬೇಲೆ ಅವು ಎತ್ತ ಓವು ಸ್ಟೇಟಸ್ ಮಾಡ್ನ ಅವು ಬರ್ತಾ ಹಾ ಹಾ ಅವು ಬರ್ತಾ ಅವು ಬಿಡ್ತಾ ಇತ್ತೆ ತೊಂಕುನು ಇನ್ನೊಂದು ಕರೆಕ್ಟ್ ಬಂಡೆ. ಇನ್ನೊಂದು ಕರೆಕ್ಟ್ ಬಂಡಿ ಈ ಸೀನ್ ಇತ್ ಅಂಚ ಕರೆಕ್ಟ್ ಅವಕ ಆ ಪಣ್ಣಲ ನಿಜ ಇತ್ತೆ ಎಂಚಿನ ಗೊತ್ತಾನೆ ಆಕ್ಸಿಡೆಂಟ್ ಓಲ ಆಂಡಲ ಗೊತ್ತಿಜಿ ಅಲ್ಪ ನಾಲ್ಕು ಜನ ಸೇರಿರಿ ಆ ನಾಲ್ಕು ಜನ ಸೇರ್ದು ಆಯ್ತ ಪಟದೆತ್ತೀರಿ ಆಯ್ತು ಸೇಟಸ್ ಮಾಡಿರಿ ಒಂದು ಏರಿ ಎಂಚಿನ ಓಲು ಎಂದು ಗೊತ್ತಪ್ಪಿಜಿ ಅಲ್ಲಿ ಪುರಪಾಡ್ದು ಇತ್ತೆ ಜೀವಾಗ ಬೆಲೆ ಇಜ್ಜಿ ಆಯ್ ಸೈತದೇನ ಬದುಕದೇನ ಏರ್ಲ ತೂಪುಜೇರಿ. ಅಂದ್ಯ ಇದಕ್ಕೆ ಲೆತ್ತೊಂದು ಬತ್ತ ನೇರಾಯನೆ. ಡಾಕ್ಟ್ರಿ ಅಂದ ಇಂಕ್ಲ ಡಾಕ್ಟರ್ ಲೆತ್ತ ಬತ್ತನ ಆಯ್ ಮಾರ್ಗೋಡು ಬೂರ್ದಿತ್ತೆಗೆ ವೆಯ್ಟ್ ಪೂರ ನೆತ್ತೆರಾತದೆ ಏರ್ ಎಂಚಿನ ಅಂದು ಗೊತ್ತಿಜ್ಜಿ ಉಲ ಇವ್ಲೆ. ಅಜ್ಜ ಇದು ಓಲ್ ಸಾಗಿನ ಓಲಿಗೆ ಓಲ್ ಆಯಿನ ಓಲು. ನನ್ನ ಪೂರ ಪ್ರಶ್ನೆ ಇತ್ತನೆ ಏತ್ ಪ್ರಶ್ನೆ ಇತ್ತನ ಆರ್ಡ ಕೇಳಲಿ ಡಾಕ್ಟ್ರೇ ಬರ್ಪೇರಿ ಆರ್ಡನ ಕೇಳಲಿ ಅವ ಅವ, ಅವ. ಹುಷಾರುಳ್ಳಿ. ಇತ್ತೆ ಒಂದು ಹುಷಾರುಳ್ಳಿ. ಹುಷಾರುಳ್ಳಿ ಬೆಡ್ ಉಳ್ಳಿ ಅವ ಜೇತದೆ ಬುಕ್ಕ ಹುಷಾರುತ್ತನ ಆ ಏರು ಎಂಚಿನ ಅಂದು ಗೊತ್ತಿಜ್ಜಿ ಬುಕ್ಕ ನಮಕ್ ಉಂಡತ ಜೀವ ಮುಖ್ಯ ಬುಕ್ಕ ಆಗ ಆಯುಸ್ ಗಟ್ಟಿತ್ತು ಅಂಚಾದ ಬದುಕದೆ. ಅವಂದ್ಯ ಆಯುಷ ಗಟ್ಟಿ ಇತ್ತಂಡ ಲಾರಿ ದಡಿಕ ಬೂರುಂಡಲ ಬದುಕುವೇರಿಗೆ. ನಿಜ. ಯಮನಕ್ಕ ಆಯುಷ್ಯ ಗಟ್ಟಿ ಚಿನ್ನಂಡ ಕಲ್ಲಿದಂಕದ ಬೂರ್ಲ ಸೈಪೇರಿಗೆ. ಗ್ರಾಚಾರ ಸರಿ ಜನ ಇಂಚಿದ್ರ ಆಸ್ಪತ್ರೆ ಬತ್ತ ಸೈಪೇರ್. ಕೂದಲಿಗೆ ಸೈಪೆ ಬಾಸೆ ಜನ ಸುಳ್ಳು ಪಣ್ಣನ ಬಲ್ಲಿಂಬೆ ಎಂಕಲ ಆಸ್ಪತ್ರೆ ಏತ್ತಿ ಎಡ್ಡೆ ಎಂಕಲ ಡಾಕ್ಟರ್ ಉಂಡತ ಪಾಪದ ಕಲೆಗೆ ಮರ್ದು ಕೊರ್ದು ಆರಿಗೆ ಕಾಸ್ತ ಆಸೆ ಇಜ್ಜಿಮೆ ಆರು ಏತ್ ಜನನ ಬದುಕದೇರಿಂದ ಎಂಕಲೇ ಗೊತ್ತುಂಡು ಬುಕ್ಕ ಆಯ್ ಹುಷಾರಾವಡು ಆಯ್ ಹುಷಾರಾಪೆ ನೀನು ಕೇರ್ಪೇನ್ ಮಾತ್ರ ಬುಕ್ಕ ಎಂಕ್ ಒಂಜೆ ಟೆನ್ಷನ್ ಎಂಕ್ ಒಂಜಿ ಬೇಜಾರ ಇದು ವಿಷಯ ಬಂಡ ಆಂಡ್ ತೋರ್ ಏರ್ಲ ಬರ್ಪಿಜೇರು ಇತ್ತೆ ಹುಷಾರ ಆಯ್ ಬುಕ್ಕ ಆಂಡ್ ಪೀಸ್ ಏರ್ ಕೊರ್ಪೇರು ಮಂಡೇಚು. ಕಾಸು. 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 ಇತ್ತೆ ನಿಖಿಲ ಡಾಕ್ಟರ್ನ ಫೀಸ್ ಎಂಚ? ಪಾಪ ಕಮ್ಮಿ ಆಂಡಲ್ ಆಪರೇಷನ್ ಬರ ಖರ್ಚು ಉಂಡತ್ತ ಬೊಕ್ಕ ದುಡ್ಡು ಏರ್ ಕೊರ್ಪೇನು ಮಂಡೇ ಚಾತನ. ಇತ್ತೆ ನಿಖಿಲ ಕಡಿಮೆ ಖರ್ಚಿಗೆ ಟ್ರೀಟ್ಮೆಂಟ್ ಕೊರ್ಪಾರ ಅಂದ್ ಅಂದ್. ಆನ ನಿಖಿಲಗೆ ಕತ್ತೆರಗೆ ಕತ್ತೆರಿ ಎಂತಲ ನಾವರ್ಚ. ಏರ್ನ ನಿನ್ನ ಕತ್ತೇರಿ ಬರಿ ಕುಂತ್ಬೆ ಎಂದ ನಿನ್ನ ಎಂಚಿನ ಕತ್ತೇರಿ ಇಂದು ಬಡ್ಡು ಕತ್ತೇರಿಯ ಬಾಚೆ ಕೆಟ್ನೆ ಆಯ್ತು ಮೂರ್ರ ಬಿಡ. ಕೋಡ ಸರಿ ಇತ್ತು ಮಾರ್ರೆ. ಒಂದು ಕೋಡ ಸರಿ ಇತ್ತು ಶಿಲ್ಪಿ ಸೊಸೆ ಎಂಚಿನ ಕೋಡೆ ಸರಿ ಇತ್ತ? ಅಬ್ಬ ಅದು ಬೇಕ ಬಡ್ಡು ಮಂತ್ ಬಾಡಿಯಾರ ನೀನು. ಓ ಆ? ಅಬ್ಬ ಅಬ್ಬ ಅಲ್ಲ ಅದು ಯಮುನಕ್ಕ. ಅಬ್ಬಬ್ಬಾ ಯಬ್ಬೋ. They ಓ ಐಟ್ ಒಂಜಿ ಸರಿಗಟ್ಟು ಪೇಪರ್ ಮೂರ್ರ ಆಪುಂಡೆ ಬಾಚೆ ಕೆಟ್ನೆ. ನಿಖಿಲಗೆ ಕೊಡ್ತತ್ತ ಎಂಕು ಮಂಡೆ ಸಮಯಜ್ಜಿ. ನಿಜವಾದಲ. ಅವು ಸೈಯಡು ನೆತ್ತೊಟ್ಟು ಕೊಂಜಿ ಸೂಜಿ ಕೊಣತ್ತಾರ ಅವು ಉಂಡು ಉಂಡು. ಅವಂದು ಸೂಜಿಯಲ್ಲಿ ಉಂಟಾ? ಅವಂದು ಸೂಜಿಯಲ್ಲಿ ಉಂಟು. ಅವನ ಸೂಜಿ ನನ್ನ ಹತ್ರ ಕೇಳಿದ್ರೆ ನನಗೆ ಹೇಗೆ ಗೊತ್ತಾ? ಆ ಅದ ಒಲ್ಲನ ಸೂಜಿ. ಲೇ ಆಯೆ ಎಕೊಡ ಪೇಷಂಟ್ ಬೈದೆತ ಆ. ಆಯನ ಪೂರ ಆಪರೇಷನ್ ಆದ ಆ. ಇಂಚ ಪೊಲ್ಲೋ ಒಂದು ಕುಲ್ಲು ಬೆಣೆ ಆ. ಅವು ಏತ್ ಪಾಂಡಲ ಸ್ಟಿಚ್ ಉಂತುಜಿ ಆ. ಬುಕೋರ ಗಮ್ಮು ಬಾರ್ದಂಟೆ ಆ. ಅವಳು ಉಂತುಜಿ ಆ. ಬುಕ ಎಂಚಾಂಡಲ ಪೊಲ್ಲೋಡು ಬಂಡದು ಅವೇ ಸೂಜಿನ ಅಡೆಗೆ ದೀದು ಅಡೇಗೆ ಸೊಂದದಿತ್ತೆ. ಇತ್ತ ಸೂಜಿ ಎಂಕು? ಸೂಜಿ ಎಲ್ಲ ನಾನು ಗಿಚ್ಚ ಅರೊಂಡು ಆ. ಅಪಗ ಬಲ. ಮಲ್ಲೆಜಿ ಮಲ್ಲೆಜಿ ಕೋಡೆ ಅಂತ ತೂತೆ. ದಾಳ ಮಲ್ಪರೆ. ಅತ್ತ ಕೋಡೆ ಅಂತ ತೂತೆ ಕೋಡೆ ಹರಿಣ ಹಾಕೊಂಡತ ಸೂಜಿ ಜಿನ ಮಲ್ಲೆಜಿ ಹರಿಣಕ್ಕ ನೂಲು ಚಂದನೆ ಬೊಲ್ಲೋ ನಿತ್ತೆ. ಅವು ಎರಡು ಬಲ್ಲ ಸೂಜಿ. ಕಮಲಸ ಹಾ. ನಿಕ್ಲೆಗೆ ಈ ಪೊಲ್ಲಾರಗ ಪುರ ಎಂಕಲ ಟೈಲರಿಂಗ್ the ಸೂಜಿಲ ಆಪುಂಡೆ. ಹೌದು ಆಯ್ತಾ ಅರ್ಜೆಂಟ್ಗೆ ಓವಲ ಆಪುಂಡು. ಅರ್ಜೆಂಟ್ಗೆ ಓವಲಾಪನ ಬಂದು ಇತ್ತಿನೇನು ಪೂರ ಕೊಡೋದು ಮೇಲೆ ಪೇಷಂಟ್ಗೆ ಹೆಚ್ಚು ಕಡಿಮೆ ಆಂಡ ನಿಖಿಲ ನಾನು ಗಂಟು ಹೋಗೋಣ ಮಾರ. ಆ, ನಿನ್ನ ಗಂಟು ಬಣ್ಣ ಗಂಡು ಉಳೆಯೊಂಜಿ ಅರೆನಕನ ಸ್ಥಿತಿ ಟೋರಿ ನರಪೇಳ ಒಂದು ಉಳ್ಳೆ ನನ್ನ ಗಂಟು ಕೊಂಜಿ ಬ್ಯಾಂಡೇಜ್ ಮಾಡಿ ಬರ್ಪೆ. ಆವಡು ನಿಖಿಲ ಕೊಂಜಿ ಗಮ್ಮತ್ತೆ ಮಾರ್ರೆ ಇಂದು ನಿಖಿಲ ಒಂಜಿ ಚಾನ್ಸ್ ಮೋಕಲ. ಎಂಚಿ ಚಾನ್ಸ್ ಎಂಚಿ ಚಾನ್ಸ್ ಮೇ? ನನ್ನ ಒಂಜಿ ವಾರ ಡಿಸ್ಚಾರ್ಜ್ ಮಲ್ಪ. ಬುಕ್ಕ ಅವು ಲೆಕ್ಕ ಬಾತಂಡೆ ಬಿಲ್ ಏರ್ ಕಟ್ಟಣ ಬಿಲ್ ಏರ್ ಕಟ್ಟಣ ಬಿಲ್ ಕಟ್ಟೋರ್ಚಾ. ಬಿಲ್ಲು ನಿನ್ನ ಆರಡಕ್ಕೇನು ನಿನ್ನ ಅಮ್ಮ ಎರಡ. ಹಲೋ ಏಂಜಣ್ಣ ಏಂಜಿಜ್ಜ ಅಂದೆ ಅಂದಣ್ಣ ಓ ಚಾನ್ಸ್ ದಿಕ್ಕು ನೀರು ಮನ್ಪಾರೆ ಈ ಗೌರ್ಮೆಂಟ್ ರೂಲ್ಸ್ ಪೂರ ಭಯಂಕರ ಟೈಟ್ ಆತ ನನ್ನ ಏಚಾ ಅಂಗಿ ಭಯಂಕರ ಟೈಟ್ ಓಲ್ ಕೈ ಮಾಡ್ರಲ್ಲ ಗೊತ್ತಿ ಉಡುಪು ಅಂದ ಅಣ್ಣ ಇತ್ತೆ ಕನ್ವರ್ಸನ್ ಮನ್ಪುರ ಬಾರಿ ಬಂಗಣ್ಣ ಇಜ್ಜಿ ಚಾನ್ಸ್ಗೆ ಮೂಜಾರು ಸಾವಿರ ಮನ್ಪೇರಿ ಓ ಇರೇಗ ಇರೇಗತ್ತ ಮಲ್ಪುಗೆ. ಇರು ಬಲ್ಲಿ ನಮ್ಮ ಕುಲ್ಲುದು ಬಾತೇರ್ಗ ಮಲ್ಪು ಮಲ್ಪು ಎಂಚಣ್ಣ ಅವು ಬೇಗ ಬಲ್ಲೆ ಅವೇ. ಯಮನಕ್ಕ, ಓ ಯಮನಕ್ಕ. ಓ. ಸಂತಿಜ್ಜೇನಾ? ಇಜ್ಜೆಯ, ಹಾಯ್ ಬೇಲೆ ಹಿಡ್ದು ಬತ್ತಿ ಇಜ್ಜೆ. ಎಂತಿ ಕರ್ಮದ ಬೇಲಿ ಬೇಲೆ ಅತ್ತು ಮಾರ್ರೆ, ಮುರಡಿಯನ್ನ ಕಕ್ಕುಸ್ತ ಬೇಲೆ ಮನ್ಪೆ ಬಂಡದು 5,000 ದೆತ್ತೊಂದು ಇನ್ನಿಕ್ 4 ದಿನ ಅಂದು ಖಾಲಿ 4 ಸಾಲು ಕಲ್ಲು ಕಟ್ಟದು ಸೀದಾ ಬೋತಿ ಅತ್ತು ಮಾರ್ರೆ. ಆಯ್ ಮುರಣಿ ಜವನ್ ಕೇಂದ್ರ ಮಾರ್ರೆ, ಆಯ್ ಬಡೊಂದ್ಲಿ 2 ದಿನ ಕೋರ್ದ ಕಟ್ಟದಲ್ಪ ಪಿಡುಕು ಬಾರ್ದ ಲೇಲೆ ಬಾಡೊಂದು. ಉಮ್ಮ ಮಾರಾಯ, ಎಂಕ್ ಗೊತ್ತುಜ್ಜಿ, ಇದು ಈ ಪಂಡಿದೆ ಗೊತ್ತು. ಎಲ್ಲ ಇಡ ಏಪಗೆಂಡಲ್ಲ ಇನ್ನು ಉಂದೇ ಅಂಡತಿ. ಸರಿ ಬುದ್ಧಿ ಬರೋಡು, ಸರಿ ಬುದ್ಧಿ ಬರೋಡು. ಪಣ್ಣ ಕೇಂಜಿನ ಆತೊರ್ತು ಪಿದೆ ಒಡ್ಡು ದಾರಿದ್ರ ಪಿಂಡ ಇಲ್ಲಡಿ ಇಬ್ಬರ್ಲ ಬಲ್ಲಿ. ಯಾನ್ ಆಗಿ ಬುದ್ಧಿ ಪನ್ಪೆಯ, ಈ ಮನ್ಪಂದ ಕುಲ್ಲು ಅಂತೆ. ಈ ಎಂಚಿನ ಬುದ್ಧಿಮಾನ್ ಪರ ಉಟ್ಪರ ಹೆಂಗ್ ಗೊತ್ತುಜಿ, ನೆನ ಒಂಜಿ ವಾರಡಿ ಎನ್ನ ಇಲ್ಲದ ಕಕ್ಕು ಸಾವಡು ಇಜ್ಜಿಂಡ. ಇಜ್ಜಿನ ಇಡೆ ಬೇಲೆ. ಹೇಗೆ? ಕಕ್ಕುಸುಗು ಬುಕ ಆತಿಗೆ ನೀರೆ ಕಟ್ಟೋಣ ಆಪುಂಡ. ಇಲ್ಲ, ಮಕ್ಕಳದಲ್ಲ ಬರ್ಚಿ, ಮಕ್ಕಳದಲ್ಲ ಬರ್ಚಿ ಹುಲ್ಲೆ ಯಾನು ಮುಲಿಯನ್ನ ಕಪ್ಪು ಸಾತಿಜಿನು ಮಂಡ ವೆಚ್ಚಡುಲ್ಲೆ. ಆ ಜನ ಕಪ್ಪು ಸುಗು ಇಲ್ಲಡೆಲೆ ತೊಂದು ಹಿಂದೆ ಯಮುನಕ್ಕ ಯಾರು ಪನ್ಪುಡೇನಿ ಸರಿ ಈಟಿ ಕೇನ್ಲೆ ಈರು ಒಂಜಾಗಿ ಸರಿ ಈತ ಬುದ್ಧಿ ಬನ್ಲೆ. ಆಯ್ ಪಣ್ಣ ಕೇಂಜಿ ಎನ್ನಂಡ ಒಂಚೂರು ಗಟ್ಟಿ ಕೆಬಿಟ್ಟು ಬತ್ತಲ್ಲ ಮನ್ಲೆ. ಆ ಬೆಲಲ್ದ ನಾಲು ಪುಡಾರಿ ಜೋಕುಲ್ ನೊಟ್ಟುಗು ಪೂರ ಪೋದು ಮಾರ ಬೊರ್ಚನ್ನ ಮಲ್ತೊಂದುಲ್ಲೆ ಮಾರೆ. ಆ ಸಾಲೆದ ಮಾಡಿ ಕಲ್ದ ಕೂಡ ಪೂರ ಬೋಡೆ ಆಗಿ ಹಿಂದೆ ಮಾರೆ. ಆ ನಾಲ್ಕ ತೊಟ್ಟು ಸೇರಿದ ಆಲಾಪನೆ ಒಂಚೂರು ಸರಿ ಮನ್ಪುಲೆ. ಇದೇ ಕೊಂಚ ಏತ್ತು ಪಂಡಲ ಆಪ್ ಜೊತೆ ಆಯ್ ಚೂರು ಬುದ್ಧಿ ಬಲ್ಲೆ ಮಾರೆ. ಇಲ್ಲೇ ಈರು ಕೊನತ್ತು ತಾಂಕದಾರು ತಾಂಕದ ಮಲ್ಲೆ ಮಲ್ಪುನ ಮಲ್ಲ ವಿಷಯ ಅತ್ತಿ ಅಮ್ಮನಕ್ಕ. ಎಡ್ಡೆ ಬುದ್ಧಿ ಕಲ್ಪಾವುಡು ಬುಕ, ಎಡ್ಡೆ ಬುದ್ಧಿ ಕಲ್ಪಾವುಡ್ನ ಅಪ್ಪೆ ಮೇಲೆ ಎಡ್ಡೆ ಬೋಡು. ಉಂಟಲ್ಲ ನಿನ್ನ ಅಂಚಿನಕಲು ಇಂಚ ಪಂಡಿದೆ ಆಯನ ಈ ಸ್ಥಿತಿಗೂ ಕೊನತು ಪಾಡ್ಯಾರೆ. ಆಯನ ಆಯನ ಆತಿಗೆ ಬದುಕರೆ ಬಿಡ್ಲೆಯ. ಆಯೆ ಪೊಕ್ಕಡೆ ಪರ್ಪುಜೆ ನಿಖಲ್ ನಕಲು ಇಂಚ ಮಂಡೆ ವೆಚ್ಚ ಮಲ್ತಿದೆ ಆಯ್ ಪರ್ಪುನ. ಇಂದ ನಿನ್ನ ಬೇಲೆತ್ತ ಯಾನು ಮಲ್ಪಬೆ ಈ ತವರ ಪೋಲ. ಈಗ ಬೇರೆ ಅಣ್ಣ ಯಾರು ಅತ್ತ ಬುಕ ಅಧಿಕ ಪ್ರಸಂಗದಾಯಕ ನಡಪೆ ಹೋಯ. ಆವು ಮಾರ್ರೆ, ಪೋಪೆ ಎನ್ನ ಬೇಲೆ ಆಯ್ಕಿ ನಡತೆ ಕೂಡ ಬರ್ಪೆ. ಯಮನಕ್ಕ, ಈರ್ ಬೇಜಾರ್ ಮಲ್ಪೊರ್ಚಿ, ಈರ್ದಾಯ ಬೇಜಾರ್ ಮಲ್ಪೊರ್ they. ಕೆಲವು ನಾಯಿಲು ಕುರೆಪ್ಪುವ ಅಂಚಾಂದ ನಮ್ಮ ಮಂಡೆ ಹೆಚ್ಚ ಅಂತ ನಾಪುಂಡೆ. ఒక ಇರು ಆ ಸಂತುನ್ನತಿ ಈತ್ ಮಲ್ಲೆ ಮಲ್ತು ಬುಲೆಪ್ಪವರಕು ಸಾಂಕರ್ ಏತ್ ಬಂಗವತ್ತರ ಬಂದ ಅವು ಹೆಂಗ್ ಗೊತ್ತುಂಡಿ. ఆయన ಗ್ರಾಚಾರ ಸರಿ ಜಾತಿ ಆ ಇನಿ ಅತ್ತನೆಲ್ಲ ಸರಿ ಯಾವೆ ತೂಕ ಕಾಪುಗಣ. ಅಂತ್ಯ ಅಂತದಾನ ನನ್ನ ಬತ್ತಿಗೆ. ಯಮುನಕ್ಕ. ಹಾ ಡಾಕ್ಟರ್, ಬಲ್ಲೆ ಬಲ್ಲೆ. ಎಂಚಲ್ಲ? ಡಾಕ್ಟರ್ ನಮಸ್ಕಾರ. ಓಕೆ, ನಮಸ್ಕಾರ. ಆ ಸುಬ್ಬಣ್ಣ ಎಂಚಲ್ಲ ಸುಬ್ಬಣ್ಣ? ಇಂಚ ಉಲ್ಲೆ ಡಾಕ್ಟ್ರೆ. ಹಾ, ಒಂಜಿ ನಮೂನೆ ಒಂಥರ ಬಚ್ಚಲ್ಲೆಕ ಉಲ್ಲರತ. ಅಂದ್ ಡಾಕ್ಟರ್. ಹಾ ಯಮುನಕ್ಕ, ಪನ್ಲೆಕ್ಕ ತಾಯಿ ಒಂಥರ ನಮೂನೆ ಬೇಜಾರು ಉಲ್ಲರ ಇರು. ಇರೇ ಮಸ್ತ್ ಸಮಯ ಇರ್ತದೆ. ಏತು ಮರಣಿಕ ಪನೊಂದು ಜನ ಜಾಸ್ತಿ ಟೆನ್ಷನ್ ಮಲ್ಪರ ಬಲ್ಲಿ ಗೊತ್ತಾಂಡೆ. ಟೆನ್ಷನ್ ಮಲ್ತೊಂದು ಇರಗೆ ಇರಗ ಏನ ಆರೋಗ್ಯ ಹಾಳತ್ತೆ. ಬುಕ್ಕ they ಈ ಬುಕ್ಕ ಉಂಟತಿ ಬಿಪಿ ಶುಗರ್ ಇತ್ತರಾಗಲಿ ಏಪಲ್ ಟೆನ್ಷನ್ ಮಲ್ತೊಂಡ್ರ ಬಲ್ಲಿ ಅವೇ. ಪನ್ಲೆಕ್ಕ, ಇರ್ನ ಮುರಣಿ ಮಾತ್ರೆ ಕೊರ್ನ ದಾನೆ ಮುಗಿನ ಉಂಡ? ಉಂಡಿಯದೆ 2 ದಿನದ ಮಾತ್ರ ಉಂಟು ಡಾಕ್ಟ್ರ. ಏತು ಮಂಡೆ ಬೆಚ್ಚ ಮಲ್ಪರ ಬಲ್ಲಿ ಪಂಡದಿ ಎನ್ನುಡಲ್ಲ. ಆಯನ ಪುಲ್ಲಿನ ಅವಸ್ಥೆ ಎಂತುದು, ಈಗ ಮಂಡೆ ಬೆಚ್ಚ ಹಾಕುಂಡು. ಇರು ಮಲ್ಪೆ ತಗೋದಿರ ಅತಿ ಇರು ಮಂಡೆ ಹೆಚ್ಚ ಮಲ್ಪೇಟಿಗೆ ಇರು ಬುಳ್ಳಿ ಬುಳ್ಳಿ ಸರಿಯಾಪೇನೆ ಇರು ಆಯ್ತು. ಒಂದು ಯಮನಕ್ಕ ಐನು ಮಾತ ಬುಡ್ಲೆ ಗೊತ್ತಾಂಡೆ. ಹಾ ಒಂದು ಪಣ್ಲೆಕ್ಕ ಸುಬ್ಬಯ್ಯ ನೆಂಚಲ್ಲಾರು. They. ಬೇರೆ ಬೇನೆ ಕಮ್ಮಿ ಆತನ? ಡಾಕ್ಟ್ರೆ, ಬೆರಿಬೇನೆ ಕಮ್ಮಿ ಉಂಡು. ಇದೊಂಜಿ ಸಮಸ್ಯೆ ಆತನಕ್ಕೆ. ಹೌದಾನೆ. ಈರು ಕೋಡೆ ಮಾತ್ರೆ ಕೊರಿಯರಂತ. ಅಂದು. ಅವು ಬೊಲ್ಪುಗು ಎತ್ತೊನ್ನ, ಮಧ್ಯಾಹ್ನದ ಎತ್ತೊನ್ನ, ರಾತ್ರಿ ಎತ್ತೊನ್ನ, ಅವು ಎಂಕ ಅಂದಾಜ ಅವನಿಜ್ಜಿ. ಹಾ ಮುರಾಣಿ ಕೊರ್ನ. ಅಂದು. ಐಕ್ ಒಂಜಿ ಕೆಲಸ ಆನ್ಸ್ಲೆ. ಅಮಾಸೆಗ್ಲ ಪುಣ್ಣಮೆಗ್ಲ. ಸಾದ ಡಾಕ್ಟ್ರೆ ಇದು. ಮುಖ ದಾಯ್ತವತ್ತೇನ ಇದು ಪಣ್ಲೆಕ್ಕ ಅತಿ ಕಾಂಡೆಲ್ಲ ಬೈಯಲ್ಲದೆ ತೊಂದರೆ ಕೊಡ್ತೀನಿ ಮಾರ. ಯಾನ ಏನು ಕೋಡೆ ಕಾಂಡೆಲ್ಲ ಮಧ್ಯಾಹ್ನ ಎಲ್ಲ ದೇತೊಂದನ. ಕಾಂಡೆಲ್ಲ ಮಧ್ಯಾಹ್ನ ಅಲ್ಲ. ಅಂದು. ಈ ಐದು ಒಂಜಿ ಕೆಲಸ ಆನ್ಸ್ಲೆ. ಕಾಂಡೆನ ಒರೋಣೆ ತೊಂದ್ರೆ. ಎಲ್ಲ ಇನಿ ಕತ್ತಲಿಗೆ ದೇತೊನ್ವೆ. ಆವ ಒಂದು ಪಲ್ಲೆಕ ಇರು ಬೇರೆ ಬೇರೆ ಇದೆಲ್ಲ ಬೆಲ್ಟು ಮೀನು ಕೂಡ. ಬರ್ಚಿ ಡಾಕ್ಟರ್. ಬರ್ಚಾ? ಈ ಈ ಈ ಸರ್ತಿ ಈರ್ನ ಮರ್ತಿಡುಂಡತಿ ಕಮ್ಮಿ ಆತದೆ. ಬೆಲ್ಟ್ ಬೋರ್ಡು ನನ್ನೇ ನೀರಡ ಪನ್ಪೆ. ವೆರಿ ಗುಡ್, ವೆರಿ ಗುಡ್ ಹುಸಿಯಾನೆ. ಈ ಈ ದೂರದಿಂದ ಹೇಗೆ ಯಾರಾತ್ಮವೇ? ಸಾವು ನ್ಯಾಯವೇ? ಯಮುನಕ್ಕ, ಇಂದು ಸಂತುದಾನೆ ನನಲ ಬತ್ತಿಜಿ. ಆಯೆ ಏಪ ಬೇಗ ಇಲ್ಲಡೆ ಬರ್ಪೆಯ. ನನ್ನ ಮೂಂಕು ಮುಟ್ಟ ದಿಂಜ ಒಂದು ಬರ್ಪೆ. ಬುಕ್ಕ ಬುಕ್ಕದ ವಿಷಯ ಪೂರ ಇರೆಗೆ ಗೊತ್ತುಂಡತೆ. They ಯಮುನಕ್ಕ, ಒಂದು ಈರೆ ಸಸರ ಕೊರ್ತಿಂಚಾತಿನ ಅಜ್ಜಿ ಆಯೆ ಇಲ್ಲದ ಕರಬಿಸಲೆನ ಪಿದಾಯಿ ದಕ್ಕುವೆ. ಈರೇನು ತೊರ್ತು ಪಿದಾಯಿ ಬಾಡಿಯ ಬಂಡ ಲೆಕ್ಕ ಅತ್ತಂಡಿ, ಲೆಕ್ಕ ಅತ್ತಂಡ. They, ಈರು ನನಮಿತ್ತು ಹಾಗೆ ಕಾಪರವಲ್ಲಿ ಈರು ಉನ್ನೋಡು ಗಟ್ಟಿ ಜೆಪ್ಪೋಡು. ನನಮಿತ್ತು ಬಟ್ಟಂಡ ಬಾಕಿಲೆ ದೆಪ್ಪೊಡ್ಚಿ. ಆಯ್ ಬಟ್ಟು ಮೂಲಿ ಜಾಲರಿ ಜೆಪ್ಪಡಿ ಅಪ್ಪಗಾದ ಬುದ್ಧಿ ಬರ್ಕೊಂಡು. They, ಈರಾದ ರಾಜ ಮರ್ಯಾದೆ ಕೊರ್ಪಾರ್ ಅವು ಯಾರು ಸಸರಾತ್ರ. They ಯಮುನಕ್ಕ, ಏನ್ ಪನ್ಪು ನೆನ್ ಕೇಳಿ. ನಿದ್ರೆ ಕಜರೊಚ್ಚಿ. ಈ ಪ್ರಾಯೋಡು ನಂಗೆ ಆರೋಗ್ಯ ಭಾರಿ ಮುಖ್ಯ. ಹಾ. ಆರೋಗ್ಯ ಮುಖ್ಯನೇ ಅಂಡ ನಮ್ಮ ಹಣೆ ಬರ ದಾಯ್ದ ಮಲ್ಪರಾಪನ್ನು ತೂಕ. ಅಂದೆ ಈರು ಉಲಾಯ್ಬೋದು ಒನಸ್ ಮಂತಿ ಜೆಪ್ಪುಲೆ. ಯಾನಿ ತಾಯಿ ಬರ್ಪೆ ನಂದು ತೂಪೆ. ಆವೆ ಯಮುನಕ್ಕ. ಯಾನ್ ಒಂತ ಕೊರ್ತು ಕಾಪುವೆ. ಏನ್ ಎಕರ್ ಬಂಡತಿ ಕಾಪರ ಬೋರ್ಚಿ. ಆವು. ನಿದ್ರೆ ಕಜರೊಚ್ಚಿ. ಆವು ಸುಬ್ಬಯ್ಯ. ಹಾ, ಬುಕ್ಕ ಬಿಪಿಗೆ ಎಲ್ಲ ರಟ್ಟು ಮಾತ್ರ ಜಾಸ್ತಿ ಇತ್ತು ನೋಡು. ಸರಿ, ಈರ್ಬೋದು ಜೆಪ್ಪುಲೆ ಒನಸ್ ಮಂತದ. ನಿಜವರ್ದು ಕಾಪೊರ್ಚಿ. ಆವು, ಆವು. ಜೆಪ್ಪುಲೆ. ಆವು. ಬತ್ತಾನ ಬಲ ಬಲ ನಿಕ್ಕಿ ನೀ ಅನ್ಕಲ್ಪವೆ ನಿಂತು ಬಾರಿ ಎಲ್ಲ ಸಸರತ್ ಲತ. ಏ ದೊಡ್ಡ ಓ ಎಣ್ಣ ಪರಬೋ, I love you ದೊಡ್ಡ. ಇಂದೇ ಈರೆಗ್ ಯಾನ್ ಏತ್ ಸರ್ತಿ ಪಂಡೊಂದಿಲ್ಲ, ಜಾಸ್ತಿ ಬೇಲೆ ಮಲ್ಪರ ಅಲ್ಲಿ ರೆಸ್ಟ್ ದೇತ ನೋಡು. ಈರ್ ದಾಯ ಬೇಲೆ ಮಲ್ಪ ಇನ್ನು ಆರೋಗ್ಯ ಆಲಾಪು ಜಾಯ್ ಅಲ್ಲ. 16 ಗಂಟೆಗೆ ಜಾಲಾಡಿ ಪರ ಬಿದಾರ್ದಾರೆ. ಏನ್ ಮಲ್ಪುನಿಯೇ? 16 ಗಂಟೆಗೆ ಜಾಲಾಡಿ ಪರ ಬಿದಾರ್ದಾರತ್ತೆ. ಇದೇನ್ ಬೇತ ಬಾಕಿ ಬೊಲ್ಪು ಗಾಡಿ ಪರ ಆಪುಜ? ಇಂದು ಜಾಲಡಿ ಪರತ್. ಜಾಲಾಡಿ ಪರ ಅತ್ತ ಬುಗ ದಾಯ ದೊಡ್ಡ. ಜಾಲಡಿ ಪರತ್ತಿಯ. ಬುಗ ದಾಯೇ. ಈ ಪಾತ್ರನ ಪಿರಿಪೆವರ. ದಿನ ಪರುಗುದಾಯ ಗಿರಿಪಾ ಉಸುಲು ದೊಯ್ಪುಗಾದು ನಿಕ್ ಸ್ವಾಮಿ ದಯನೆ ಬೋಡು. ಉಸುಲು ದೊಯ್ಪುಗಾದು ನಿಕ್ ಆಜಬರು ಶಾಲೆ ಓಪನ್ ಮಾಡಿದರು, ಹಿಜಾಬರು ಶಾಲೆ ಬಂದ್ ಮಾಡಿದರು. ಅಂದು ಬಟ್ಟೆ ಇಲ್ಲದೆ ಜಗಳವಾಡ್ತಿದ್ದರು, ಇಂದು ಬಟ್ಟೆಗಾಗಿ ಜಗಳ ಆಡ್ತಿದ್ದಾರೆ. ನಮಸ್ಕಾರ, ನಮಸ್ಕಾರ ಅಣ್ಣ, ನಮಸ್ಕಾರ. ಇದು ಪೇಪರ್ ಓದುನ್ನ? ಅತ್ತ ಪೇಪರ್ ತಿನ್ಪುಣ ಒಂಜಿ ತುಂಡು ಇರ್ಲ ತಿನ್ನಿ. ಇನ್ನು ಮುದ್ದೆ ಮುದ್ದೆ ಹಾಕ್ತೀನಿ. ಆ? ತಿಂದಿದೆ. ಆಯ್ ಕೊಣತ್ರ ಇಲ್ಲಿತ್ತೆ ಕಣಕಿಲ್ಲದ ಇದು ತಾನೆ ತಾನೆ. ಇದು ಮುನು ಡಾಕ್ಟರ್ ಇದ್ದೀರಾ? ಡಾಕ್ಟರ್? ಡಾಕ್ಟ್ರೆ. ಡಾಕ್ಟರ್ ಇದ್ದೀರಾ ಅಂದಿಗೆ? ಒಂದು ನಿಮಿಷ. ಡಾಕ್ಟರ್ ಉಳ್ಳೇರಿ, ಡಾಕ್ಟರ್ ಉಳ್ಳೇರಿ. ಯಾನು ಮರ್ದು ಗೊತ್ತ. ಬುಕ್ಕ ಆಸ್ಪತ್ರೆಗೆ ಬಲಿಮೆಗೇಂದ್ರ ಬರ್ತೀರ ಮರೆ? ಇಡೇ ಮರ್ತಿಗೆ ಬರ್ಪುಣ ವಿಷಯ ದಾದಾ ಬಲೆ ಕುಳ್ಳೆ ಕುಳ್ಳೆ ಬುಕ್ಕ ಕುತ್ಲಿ. ಅವು ಗಣ್ಣು ಉಂಡು ಮಾತಾಡ್ತೆ. ಆ, ಅವು ಟೆಸ್ಟ್ ಮಾಡ್ಪಾರ ಇದಕ್ಕೆ ಟೆಂಪರೇಚರ್ ಬಿ ಪಿ ಪೂರ ಉಂಡ ಅಂದ್. ಆತು ಬಿಡ್ತು. ಆಳ ತೊಂದರೆ ಇಜ್ಜಿ ಆಯ್ತು. ಜ್ವರ ಜ್ವರ, ಶೀತ, ತೆಪ್ಪ, ಕಪ್ಪ, ಪಿದಾಯಿ ಗೋಪಣ, ಮುಲಾಯಿ ಗೋಪಣ, ಪೂರ ನೆತ್ತರ್ ಗೋಪಣ ಉಂಡ. ಹೌದಾ? ಹೌದಾ? ಹಾ ಸೇ ಅಪ್ಪನ ಕೊರೋನಾ ಟೆಸ್ಟ್ ನಮ್ಮ ಮಂತ್ ಕೊರ್ಪ ಆಜಿನ ತಯಾರು. ಜ್ವರ. ಜ್ವರ ಇಜ್ಜಿ. ಜ್ವರ ಇಜ್ಜಿ. ಬುಕ್ ಇಡೀಗ ಇವತ್ತು ನಾನು ಮರ್ದಿಗೆ. ಒಂದು ನಿಮಿಷ. ಹಾ, ಬನ್ನಿ ಬನ್ನಿ, ಪಾತ್ರ ಬನ್ನಿ. ದಾಯ್ತ ಬಂಡ ನಮಕ್. ಡಾಕ್ಟ್ರೇಟ್ ಅಲ್ಲ ವಕೀಲರ ಕರೆಕ್ಟ್ ಪನ್ನೋಡು ಒವೇ ತೊಂದರೆ ದಿವರಲ್ಲಿ ಪಳ್ಳೆ ಬಾಯಿ ಬಿಡ್ತು ಈ ಜನಕ್ಕೆ ಪೇಪಿ ಚಾ ಬರ್ಲಿಕ್ಕೆ ಮಾತಾಡ್ಲಿ ಮಾತಾಡ್ಲಿ ವಿಷಯ ಬಣ್ಣ ನಿಗಾಂಟು ಪನ್ನೋಡು. ಹಾ. ಐದು ತೊಂಡೆಗೆ ತಲ್ಲಿದ್ದು ಪಾತೆರ್ಲ ಬಣ್ಣ ಓಡೆಗಣ್ಣ ಪಾತೆರ್ಲ. ಜ್ವರದಾಲೆಜ್ಜಿ ಜ್ವರದಾಲೆಜ್ಜಿ ಶೀಕಲದಾಲೆಜ್ಜಿ. ಜ್ವರ ಇತ್ತಲ್ಲ? ಜ್ವರ ಬುಡದಾಲೆಜ್ಜಿ. ಅದೇ ಓಲಿ. ಅವು ಸ್ಯಾನಿಟೈಸರ್ ಕೈ ದಕ್ಕಾರ ಬ್ರಹ್ಮಾರ್ಪಣೆ ಬಿಡ್ಲಿ ಮುಂದೆ ತೊಳ್ಳಿ ಮುಂದೆ ಕೈ ದಕ್ಕಾರೆ ಸ್ಯಾನಿಟೈಸರ್ ಉಂಟು. ಈ ಜನ ಆಯ್ತ ಬ್ರಹ್ಮಾರ್ಪಣೆ ಬಿಟ್ರೆ ಹತ್ರ ಕುಲ್ಲೆ ವಿಷಯ ಆಯ್ತಾ ಬಳ್ಳಿ ವಿಷಯ ಆಯ್ತಾ. ಇರಗುಲ್ಲಡ. ಕುಲ್ಲೆ ಹಾ ವಿಷಯ ಆಯ್ತಾ ಬಳ್ಳಿ. ಯಾನ್ ಮದ್ದು ಬರ್ತಾನ ಮನ್ನ. ಪಂಡರ್ ಮರ್ದಕ್ಕೆ ಬರ್ತಾರ ಆಯ್ತಾ ಪ್ರಾಬ್ಲಮ್ ಆಯ್ತಾ. ಮುಂದೆ ಎಡ್ಡೆ ಮುಂದೆ ಗೊತ್ತಾಗ ಹೆಸರು ಬೇಡ ಊರು ಬೇಡ ಇತಿ ನೊಂದವ ನೆಕ್ಕೆಂಕ್ಲೆ ಡಾಕ್ಟರ್ ಮರ್ತು ಕೊರ್ಪೆ ಯಾನ್ ಮರ್ತು ಕೊರ್ಪೆ ಹಾ ಮರ್ತು ಕೊರ್ಪೆ ಅವ. ಅಂಚಿತ್ತದಾನ ಅತ್ತನ್ನ. ಗೊತ್ತಾ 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 ಆಯ್ತು. ಉದರು. ಯಾನು ಮರ್ತು ಬರ್ತಾನ. ಗೊತ್ತಾಡ ಈ ಬಿರಾಳಿ ಪತ್ರ ಗೊತ್ತಾಡ ನೆಕ್ ಮರ್ದು ಕೊರ್ಪೆ ನೆಕ್ಕುಂಡತ ನೆಕ್ಕೀರ್ ಮರ್ದದೆ ತೊಂಡರ್ನ ಬೇಲಾಂಡಿ ಇರ್ನ ಜೋಕ್ಲೆ ಅವಡು ಆತು ಜೋಕ್ಲು ಪೋಡು ಶಾಲೆಗೆ ಅಷ್ಟು ಮರ್ದು ಕೊರ್ಪೆ ಅಷ್ಟೇ ಜೋಕ್ಲೆ ಗುಂತಾದ್ರೆ ಇದಲ್ಲ. ಡಾಕ್ಟ್ರ್ ಅತ್ತಿ. ಡಾಕ್ಟ್ರಿ ಡಾಕ್ಟ್ರ್ ಕೋಟ್ ಮಾಡ್ದು ಹೋದ್ಯಾ ಹಾ ಇಸೆ ಇಸೆ ಎಂತಿರ ಮಲ್ಲಿ ಅವತ್ತ. ಅವತ್ತಲ್ಲ. ಮುಖ ಓವಿ. ಬೆರಳಿಗೆ ಮುಳ್ಳು ತುಚ್ಚಿದೆ. ಎಲ್ಲ ಮುಳ್ಳು ಎಂಕಿಚ್ಚದ ತೋಚಿ ಅಕ್ಕಿ. ಓಡೆ. ಮುಳ್ಳು ಇದೆ ಲೆಕ್ಕಲ್ಲ. ಒಂದು ಭಯಂಕರ ಜೋರುಂಡು ನಮ್ಮ ಬಾಬಾ. ಐಕಿತ್ತಂಜಿ. ಎಂದೆ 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 ಇದು ಶಾಕ್ ಅಬ್ಸರ್ವ್ ಇದು ಟೆಸ್ಟ್ ಮಾಡ್ತದ. ಶಾಕ್ ಅಬ್ಸರ್ ಅಂತಾವ್ ಅವ್ ಕಂಡೆನ್ಸರ್ ಈ ಈ ಆಣಿ ಕ್ಲಾಸ್ ಬತ್ತಿದ್ದ ನಾನು ಇಂದ ತಾನಾಗ. ಇದು ಓಡೆ ದೀಪ ನೋಡೆ. ನಿಡೆ. ಅಣ್ಣ ಮುಳ್ಳು. ನಾಲೆಜ್ ಇದು ಆಪರೇಷನ್ ಯಾವ ಸೌಂಡ್ ಇಜ್ಜಿ ಬಲೆ ಜಪ್ಪಳಿ ಜಪ್ಪಳಿ. ಏ ಈ ಜೆಪ್ಪೆ. ಯಾನು ಬೆಲಾಲ್ಗೆ ಹೋಗಲ್ಲ. ಬಿಸಾತಿ ಬಿಸಾತಿ ಮಸ್ತಿ ಬೀಸತಿ ಕೊಂಡ್ರಡ ಬೀಸತ್ತಿದ ಹೇಗೆ ಪೆಲಕಾಯಿ ಮುರ್ರೊಂಡೆ. ಅವಳ ಕಡಪಾತಿ ಬಂತಲ್ಲ ಏ ಚಕ್ಕಿ. ಪತ್ತಿರ್ ಪತ್ತಿರ್ ಮತ್ತೆ ಮಾರ್ಗ. ಅಣ್ಣ ನಡಿ ಜಪಲ್ ಜಾಸ್ತಿ. ಐನು ತೆರ್ಪೊಡ್ಚಿ ಮಾರ್ರೆ. ಇಲ್ಲ ಮುಳ್ಳು. ಮುಳ್ಳು ಬಿದೈ ಬುರುವ ಅಂತ ಮುಳ್ಳು ಬಿದಾಯ್ ಬೂರಾಡೆ ಮುಳ್ಳು ಬಿದಾಯ್ ಬೂರಾಡೆ ಬಂದು ದರ್ಪಣ. ಹಾ ಉಂಟು. ಅಯ್ಯಮ್ಮ ಕಾಲ್ ಕುರಿಯೋಣ ಕೈ ಅಂಜೆ. போடா போடா. போகரா. போகரா. ಕೈ ಕೊಡು ಒಂದಿತ್ತ ಮುಳ್ಳು ಕೈ ಕೊಡು. ಮಂಗೆ ಬಂದ್ರೆ ಓಟು ಮಾಡ್ದ. ಓಟು ಓಟುకు ಬಿರಳಿ ಇಲ್ಲ. ಬೋಡ ಬೋಡ. ಕುರಿಪುಣ ಕೈ ಕಡ್ಕೊಡು ಕೈ ಕೊಡೋದು ಆಪರೇಷನ್ ಮನ್ಪುಗ. ಮುಳ್ಳು ದತ್ತಿನ ಅವನ್ನ. ಮುಳ್ಳು ದಪ್ಪೆ ದಪ್ಪೆ. ಆಪರೇಷನ್ ಕೊಡ್ಸಣ್ಣ. ಎಂಗಲ ಹಾಸ್ಪಿಟಲ್ ಪರದೆ ಜಿಂದ ಉಂದೆ ಲಕ್ ಲಕ್ ಬಲ ಅವಿ ಯಾನೆ ಬಲ ಈ ಉಲೆ ಉಲೆ ಬಲ ಮಲ್ಪುಗ. ಯಾನು ಮುಳ್ಳು ಪರವನ್ನ ನಿಗಲು ಪುರೆಲ್ಲ ದತ್ತ. ದಾಲ ಆತಿಗೆ ದಾಲ ಆಪಿಜಿ. ದಾಲ ಆತಿಗೆ. ಅಯ್ಯಮ್ಮ. ಈ ಉಲೈ ಬಲ ಮಲ್ಪುಗ. ಡ್ರೆಸ್ ಮಾಡೋಣ ಡ್ರೆಸ್ ಮಾಡೋಣ ಡ್ರೆಸ್ ಮಾಡೆ. ಉಂಟು ಉಂಟು. ಏ, ದೂರ. ಡ್ರೆಸ್ ಮಾಡಾರ ಮದ್ನೆ ಕಥ. ಮತ್ತೆ ಗತ್ತು ಮಾರಾಯ ಈ ಎಂಚಿನ ಬರ್ತೀವಿ ಬೆಳಗ್ಗೆ ಮದ್ವೆಗೆ ನಿಂಗುಣ ಮಾತ್ರ ಆಗ್ತದೆ ನಿಕ್ಕು. ಒಂಜಿ ಬೇಣಿನ ಮಾತ್ರ ಅವ್ರು ಬರ. ಕೊರ್ಪೆ ಇದೇ ಬರ್ತಾರತ್ತ ನನ್ನ ಊರ ಕೊರ್ಪೆ ನನ್ನ ಎಂಕಲ್ ನಾಡಿ. ಪೂರ ಆ ಸರಿ ಮಲ್ಕೊಳವ ಅಪ್ಪ ಒಂಜಿ ಬೆಸೆಂಟ. ಆ ಕಮಲಾಕ್ಷಿ. ನಮಸ್ಕಾರ. ಸುಖ ದಾನಿಗೆ? ಫುಲ್ ಬಿಸಿ. ದಾನೆ ಮಣಿಪಂದ ಕುಲ್ಲುದುನ? ಫುಲ್ ಬಿಸಿ, ರಸ್ ಅದು ಬೇಡ ರಸ್. ರಶ್ ಎಂಚಿನ ರಸ್ಯ? ದಾದಾ? ಒಕ್ಕಡೆ ಅಲ್ಲಿ. ದೇವರನ್ನ ಜಾನ್ ಸುಳ್ಳು ಮಾಡಿ ಮಣ್ಣಿಂದ ಬಾರ ರಸ್. They Kamalaksha, doctor ನನ್ನ ಬರೋಡಾತೆಗೆ. ಇದು ಗೊತ್ತಂಡಿ. ಹಾ, ಗೊತ್ತಾ ಅಂದೆ. ರಾವಣಿ ಅವ ಅಂಚತ್ತು. ಹಾ. ಎಂಗ್ಲ ಆಸ್ಪತ್ರೆಗೆ ಅರ್ಜೆಂಟ್ ಅರ್ಜೆಂಟ್ ತಗಲು ಬರ್ಪೇರಿ ಅಂತ ರಪ್ಪ ಯಾನೆ ಮರ್ದು ಅಂತ ಕಡಪ. They Kamalaksha, ನಿಂಗೆ ವಿಷಯ ಗೊತ್ತುಂಡ? ಯಾನಿತ ಪೇಟೆರ್ದು ಬನ್ನಾಗ ಡಾಕ್ಟರ್ ಪಾತಿರ್ದೆ ಬತ್ತೀನಿ ನಾನು. ಅಂಚೆ ಎಂಕ್ ಗೊತ್ತು ಡಾಕ್ಟರ್ ಬತ್ತಿಜೇರಿಂದು. ಸಾಯ್ತು ಹತ್ರ ಫರಬೆ ಅಲ್ಲ ಪಾತೆರ್ದು ಮೂಲೆ ಎಂಗ್ಲ ಗಿಲಿ ರಾಚ. ಎಂಚಿನ ಹಣೊಂದಿತ್ತ ಎಂಚಿನವು? ಬೈಕ್ ರಸ್. ಅತ್ತೆ. ಬುಕ್ಕ ಎಂಜಿನ ಹೋತನ. ಹಾ. ಎಂಗ್ಲ ಇಡೀ ಆಸ್ಪತ್ರೆಗೆ ಅರ್ಜೆಂಟ್ ಅರ್ಜೆಂಟ್ ಬರ್ಪುಣ ಮಾತಿರಲ್ಲ. ಹಾ. ಅದಾಗ್ಲಿ ರಪ್ಪ ರಪ್ಪ ಮರ್ದು ಕೊರಡತ್ತ ಯಾನೆ ಕೊರ್ಪುಣ. ಈ ಹಾ, ಎನ್ನ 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 ಹಾಕುನು. ಅವೆಂಚ ಪನ್ಪ? ಹೊರದೆ ತೊನ್ನೆ ಬುಕ್ಕ ಬರ್ಪುಜಿ. ಅಲ್ಲ, ಹೊರದೆ ತೊನ್ನ ದೆತೊಂದು ಪೋಯಿನಾಯಿ. ಬುಕ್ಕ ಬರ್ಪುಜಿ. ಆ ಮರ್ದಿಡ್ ಕಮ್ಮಿ ಆಯ್ಚಿಂಡ ನಿಖಿಲ ಆಸ್ಪತ್ರೆ ಕುಟದಾಯ ಬರ್ಪೆ. ಏ, ಅಲ್ಲ. ನನಂಜಿ ಕೊಡಿಗೆ ಹೋಪೆ. ಅಂಚತ್ತು. ಹಾ. ಹುಷಾರಾದ್ ಬರ್ಪುಣ ನಿಜ್ಜಿಂಚಿ ಎನ್ನ ಮರ್ದ ಆತ ಎಡ್ಡಾಪುನು. ಅಂದು. ಒಂಜಿ ವೇಳೆ ಹಾ. ಇರಗ್ ಹುಷಾರಿದ್ದೀನಿ ಇಲ್ಲಿ ತೊಳ್ಳಿ. ದೇವರ ದಯಟ್ಟು ಯಾನು ಹುಷಾರಿಲ್ಲ ಮಾರೆ, ನಿನ್ನ ಮರ್ದೊಂಜಿ ಎಂಕ್ ಬೊರ್ಚಿ. ಅದತ್ತು. ಹಾ. ನರಮಾಣಿ ಪನ್ಪುಣ ಅತ್ತೆಲ್ಲ ಸೀಕಿಗೆ ಬೂರ್ವೆ. ಅವಿ. ಬೂರ್ನಾಗ ಎನ್ನ ಆಸ್ಪತ್ರೆ ಒಂಜಿ ಮರ ಪೊಡ್ಚಿ ಇದಕ್ಕೆ ಎಡ್ಡೆ ಮರ್ದು ಕೊರ್ಪೆ. ನಿನ್ನ ಮರ್ದಿಡ್ ಅಲಕೊಂತುನು. ಉಂತಂದೆ ಬೊಕ ಇರ್ನ ಎಡ್ಡೆ ಮರ್ದು ಕೊರ್ಪೆ, ಎಡ್ಡೆ ಮರ್ದಿನ ಉಂತೋಡು. ನಿನ್ನ ಮರ್ದಿಡ್ ದಾದ ಉಸುಲ ಉಂತುನ? ಹೆಚ್ಚಿನ ಮಾತ ಉಂಟು ಉಂಟು, ಈ ದೇವರಿಗೆ ಗೊತ್ತು ಹೌದು. ಅತಿಯ. ಹಾ. ಕಮಲಾಕ್ಷ. ಹಾ. ನಿನ್ನ ಮರ್ದಿಡ್ ಹಾ. ಸೀಕುಂತುನ ಅತ್ತು ಉಸುಲೇ ಉಂತುನ? ಒವ್ವಾಂಡ ಉಂತುಂಡ ಅಂದ್ ನಮ್ಮ ಕೌದಾನೆ. ಅತಿಯ, ಬತ್ತದ ನಿನ್ನಡ ಪಾತಿರ ಉಂತುದೆ ಮಾರೆ. ಹಾ. ಯಾನ್ ಇಲ್ಲದ ಉಲಾಯಿಸನ ತಪೋಗೀಜಿ. ಆವ್. ಹ್ಮ್, ಬರ್ಪೇನ್. ಆವ್. ಹಾ. ಹೋದ್ ಬಲಿ. ಬರ್ಪೆ. ಆವು. ಕಮಲಾಕ್ಷ. ಆವು. ಡಾಕ್ಟರ್ ನನ್ನ ಬರೋಟ ಆತ. ರಾತ್ರಿ ಬರು ರಾತ್ರಿ ಆಗಿದ್ದ ಕೇಳು ನಾನು ಆಯ್ತು ಹೋಲೆವರ ನಮ್ಮ. ಡಾಕ್ಟರ್ ಬತ್ತಿ ಕೂಡ್ಲೆ ನೋಡಿ. ಡಾಕ್ಟರ್ ಮಾತಾಡಿದ್ರೆ ಫೋನ್ ಪೇ ಇರಾಕ ಹಿಂದೆ ಸರ್ ಹೊರ್ಪೆ ಹೋಲೆವರ ದುಡ್ಡು ಕೊಡ್ಪೇಡಿ ಇದ್ದದನ್ನ ನಮ್ಮ ಆಯ್ತಾ ಅಲ್ಲಿ. ಎಂತದ ನಮ್ಮ ನಿಮ್ದು ಇಲ್ಲಿ ಮೈಸಾಸ್ತ್ರ ಎಂಟ್ರಿಯಾ ಅಣ್ಣತ? ಬ್ಯಾಂಡೇಜ್ ಆಗ್ತದೆ, ಶೋಕ್ ಆಗ್ತದೆ. ಹಾ. ಸೋಗ. ಹಾ. ಜೀವ ಮಾಡು. ಹಾ. ಈತ ನೇಟ್. ಹಾ. ಏರ್ಲ ಮಂತಿಲ್ಲ. ಅಂತಿದೆ ಅಂಕಲ್. ಅಂಚಿತ ಘನ ಕಾರ್ಯ ನಿಖಿಲ ಮಂತ. ಲೇ ಈರುಂಡದೆ ಇಡೆಗೆ ಬೋಂಡ ಬರ್ಚಣೆ ನಿಧಿವಂಡೆ ಬೆರಿಗಿರ್ ಮರ ಬ್ರೇಟ್ ಅವ ಆ ಬೆರ್ಲಿ ಜಾತ. ಲೇ 10 ರೂಪಾಯಿ ಅಂಡ್. ಅಲ್ಲ, ಏಟ್ ಬಿಲ್? 10 ರೂಪಾಯಿ. 10 ರೂಪಾಯಿ. 10 ರೂಪಾಯಿ. ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ಒಂದೇ ಒಂದೇ ಬರ್ತದೆ. ಅದು 10 ರೂಪಾಯಿ ಡಾಕ್ಟರ್ ಫೀಸ್. ಒಂದು ನಿಮಿಷ. ಈಗ ಅದಲ್ಲ ನಿಂಗೆಲ್ ಮೀದು. ಎಷ್ಟು? ಒಂದು 20 ಕಿಲೋ ಆಗ್ಬೋದಾ? ಒಳಗೆ 3 mm ರಾಡ್ ಉಂಟು. ಅದು ಟೋಟಲ್ 750 ಅಣ್ಣ, 750. ಎರಡು ಗೋಣಿ ಸಿಮೆಂಟ್ ಬೋತದೆ. 750 ಕೊಡಣ್ಣ. ಜಾಸ್ತಿ ಉಂಟು. ಇಪ್ಪಡು. ಜಾಸ್ತಿ ಇಪ್ಪಡಿ, ಎಂಗ್ಲಿಗೆ ಪೇಮೆಂಟ್ ಎಂತ ಇಜ್ಜಾತ ಐಟೆ ಸುಧಾರ. ಪೇಮೆಂಟ್ ಉಂಟೆ ತುಂಡು ಯಾವ. ಬುಕ್ಕ ದಾಲ ಇರ್ನ ಜೀವ ಪೋಪುನ ಲೆಕ್ಕ ಇತ್ತಂಡ ಎಂಗ್ಲಿಗೆ ಒಂಜಿ ಅರ್ಧ ಗಂಟೆ ತುಂಬೆ ಪನೋಡು ಮಾತ್ರ. ಅವ್ರು ಲೈವ್ ಇತ್ತಿನ ಬುಕ್ ಮಾಡ್ಕೊಡತ್ತ ಅವ 2 ದಿನ ಕರೆದು ಬರೋಡು. ಬರೋಡಾ? ಬೊಕ ಈರಾದ ಬಿಚ್ಚ ಒಡ್ಚಿ ನೀರ್ ತಾಗರ ಬರ್ಲಿ. ಏನಾದ್ರು ಬಲ್ಲಿ ಅಣ್ಣ, ಏನಾದ್ರು ಬಲ್ಲಿ ವಿಚಾರ. ಬಿಚ್ಚಾರ ಎಂಕಲ ಬರ್ಪ. ಅವು ಬಿಚ್ಚೋದ ಸುಲಭ. ಜಾಗ್ರತೆ. ಅವು ಏರಿಯಾ ಜೀಟಿಗೆ ಬರ್ತಂದ್ವಿ. ಏರ ಯಾರು ಯಾರು ಗೊತ್ತು, ಯಾರು ಗೊತ್ತು ಬರ್ಪೆ ಸುಮಾರು ಮುಲ್ಪ. ಅವು ಈಗ ಬ್ಯಾಂಡೇಜ್ ಕಡುವಂತ ಮಾರೆ. ಅದಕ್ಕೆಲ್ಲ ಪೇಷಂಟ್ ಪೇಷಂಟ್. ಪೇಷಂಟ್ ಎಂಜಿನ ಪೇಷಂಟ್ ಎಂಗುದೆ ಎಂಗು ಒತ್ತಿಜದ ಪೇಷಂಟ್ ಮಾರೆ. ಇರ ಗೊತ್ತಾಗ್ತದೆ. ಹಾ, ಗೊತ್ತಾಗ್ತದೆ. ಪೇಷಂಟ್. ಅಂದ ಬುಕ. ಬುಕ್ ಇದು ಎಸ್ ಎಲ್ ಸಿ ದಾಯಗಲ್ತಾನೆ, ಎಸ್ ಎಲ್ ಸಿ ದಾಯಗಲ್ತಾನ. ಎಂಜವೆ? ಅವು ಡಾಕ್ಟರ್ ಮಲ್ಪಾರ ಎಸ್ ಎಲ್ ಸಿ ದಾಯಗಲ್ತಾನೆ. ಎಂ ಬಿ ಬಿ ಎಸ್ ಮಾರಾಯ. ಎಸ್ ಎಲ್ ಸಿದ ಅತ್ತಲಿಜ್ಜವು ಎಲ್ಕೆ ಓದಿಸೋಡಿ ಮರಲ ಎಂ ಬಿ ಬಿ ಎಸ್ ಪಂಡ ಎಸ್ ಎಲ್ ಸಿ ಪೂರ ಆಯ್ಬುಕ್ಕ ಕಲ್ಪುಣಿ ಆಯ್ಬುಕ್ಕ ಅದು ದಾಯ ಆನಮನೆ ಬ್ಯಾಂಡೇಜ್ ಬರ್ತದೆ ದಾಯ್ತ ಮಾರೆ ಅವು நம்ம டாக்டர் இப்படி பாரு நம்ம டாக்டர் ಈರ್ನ ಸಿಸ್ಟರ್ ಉಳ್ಳತಾ ಏನು ಸಿಸ್ಟರ್ ಈರ್ನ ಏ ಒಲ್ತಾಮೆ ಆಸ್ಪತ್ರೆ ಸಿಸ್ಟರ್ ತಾ ಇತ್ತ ಆಸ್ಪತ್ರೆ ಇರ್ನ ಆಸ್ಪತ್ರೆ ಎನ್ನ ಅಪ್ಪ ಈರ್ ಈರ್ನ ಸಿಸ್ಟರ್ ಅತ್ತ ಏ ಎನ್ನ ಸಿಸ್ಟರ್ ಯಾನು ಬೇಲೆ ದಯ ಆ ನರ್ಸ್ ಅದಮೆ ನರ್ಸ್ ಅಲ್ಲಿ ಈ ಜನಕ್ಕೆ ಸಿಸ್ಟರ್ ಮಾಡಾರಾಪುಜಿ ನರ್ಸ್ they ಒಂಜಿ ಒಂಜಿ ಜನಕ್ಕೆ ಮುಳ್ಳು ಕಾಣ್ತೀನಿ ಮುಳ್ಳು ಕಾಣ್ತೀನಕ್ಕೆ ನಮ್ಮ ಬ್ಯಾಂಡೇಜ್ ಪಾಡ್ದು ಕೊರಂಡ ಎಲ್ಲೇ ಬ್ಯಾಂಡೇಜ್ ಪಾಡ್ಂಡ ಆಯನೆ ಬಿಚ್ಚದು ಗಾಯ ಹತ್ರ ಉಣುಗುದನ ತೂಪೆ ಇದನ್ನ ಗಡಿ ಮಾಡ್ತಾ ಪೂಜುವೆ ಆಯ್ಕೆ ಯಾನ ಇಂಚಿನ ಮಲ್ತೆ ಇರ್ನ ಸಿಸ್ಟರ್ ನಮ್ಮ ಒಳ್ಳೊಳ್ಳುತ್ತ ಇರ್ನ ಸಿಸ್ಟರ್ ನಮ್ಮ ಆಸ್ಪತ್ರೆ ಆಸ್ಪತ್ರೆ ಸಿಸ್ಟರ್ ನಮ್ಮ ಒಳ್ಳೊಳ್ಳುತ್ತ ಆಲ್ದ ಪಂಡೆ ಸೋಕ್ ಬ್ಯಾಂಡೇಜ್ ಪಾಡುಂದು ಆಲು ಕೊಲ್ತ್ರಿಗೆ ಕಟ್ಟು ಸೋಕ್ ಬ್ಯಾಂಡೇಜ್ ಅಂತ ಕಡಪುರಿಯ ಒಂಜಿ ರೂಪಾಯಿ ಜೊತೆ ಒಂದು ಒಂಜಿ ರೂಪಾಯಿ ಜೊತೆ ಒಂದು ದಾಯ ನಮ್ಮ ದುಡ್ಡು ದಾಯ ಆತ್ಮಲ್ಲ ಬ್ಯಾಂಡೇಜ್ ಮಾಡಿ ದಾನ ಧರ್ಮ ಬರ್ಪುಣೆ ಅವಳು ನಮ್ಮ ದುಡ್ಡು ತತ್ತೊಂಡ್ರ ಬಲ್ಲಿ ನಮ್ಮ ಜೀವರಿ ಕೂಡ ಡಾಕ್ಟರ್ ಮಾತ್ರ ಒಟ್ರಾಸ್ ಪೇಷಂಟ್ ಲೇ ಮಾತ್ರ ಲೆತ್ತದು ಅಂಚ ಮಾತ್ರ ಹಿಂಸೆ ಕೊರ ಬಲ್ಲಿ ಮೇ ನಂಗೆ ಏಪಲ ಪೇಷಂಟ್ ಬೋಡದಮ್ಮೆ ಅಂದ ಆಯ್ ಬೋಡು ದಾಯ ಬಂಡ ಗಮ್ಮತ್ತು ಬಾರ್ದು ದಾಯ ಬಂಡ ಆಯ್ ಅದು ಬಿಚ್ಚಾರ ಆಪುಜಿ ಒಂದು ಕಾರು ಅಲ್ಲಿ ಉಂಟದಾರ ಕಾರ್ ಅಲ್ಲಿ ಉಂಟದೆ ಮರ್ತಪುರ ಐತೆ ಉಂಡ ಅರ್ಧ ಐತೆ ಉಂಟು ಬಲ ತುಂಬರ ಬಲ ಬಲ ತುಂಬರ ಬಲ ಅಂದು ಮರ್ದು ಗಂಟು ತುಂಬರ ಬಲ ಬೇ ಇರ್ನ ಜೋಮಾನ ಇಡಿ ಗಂಟು ತುಂಬ ನಾಡು ಏಪ ಅನ್ಯಾಯ ನಾನು ತುಂಬಾರ ಗೊತ್ತಿದೆ ಬೈ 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 ವಸಂತ ನಿಕ್ ಏನು ಏತ್ ಸತಿ ಬಂಡೆ ಆ ಪೊಲ್ಲಾರ ಕೊಡ್ತಾನ ಅಕಲ ಡ್ರೆಸ್ ಅಕಲ ಪಂಡಿನ ಟೈಮ್ಗೆ ಕೊರಡು ಬಂಡ ನಿಕ್ ಬಂಡ ಅರ್ಥ ಪುಜಿ ದಾ ಕೋಡೆ ಬೇರೆ ನಮ್ಮ ರಾಧಾನ್ಯ ವತ್ತಿತ್ತೇರಿ ಮಾಯಾ ಫ್ರೆಂಡ್ಸ್ ಅಧ್ಯಕ್ಷರು ಆರೆಗ್ ದಾದಾನ ಒಂಜಿ ಫಂಕ್ಷನ್ ಹೋರಾಗ ನೀಡ ಅಂಗಿ ಪೊಲ್ಲಾರ ಕೊರ್ತಿತ್ತೇರಿಗೆ ಅತ್ತ ಕೊರ್ದು ಮೂಜಿ ತಿಂಗೊಲಾಂಡಿಗೆ ಮಾರೆ ನಿನ್ನ ನನಲ ಪೊಲ್ಲುದಾತಿ ಜಿಂದ ಪನ್ನೊಂದುಲ್ಲ ಮಾರೆ ಈ ಯಾರಿಗ್ ಅಂಗಿ ಪೊಲ್ಲುವನ ಅತ್ತು ಸಾಮ್ಯಾನನೇ ಪೊಲ್ಲುದು ಕೊರ್ಪಣ ದೇವರಿಗೆ ಗೊತ್ತು ಮಾರೆ ದಾದ ಕತೆ ದಾದ ನಿನ್ನ ಕತೆ ದಾದಂದ್ಗೆ ನಾನು ಇರು ಅಂದು ನೇ ಪಪ್ಪ ಪೊಲ್ಲುದು ಜಿನ್ನ ನಂದೆ ಈರಗಿತ್ತ ಕಾಲ್ ಮಂತಿಲ್ಲ ಕನೆ ಕಾಲ್ ಮಂತ ಮನ್ಪೇರು ಎನ್ನೊಂಜಿ ಪೊಲ್ಲುದು ಕೊರ್ತು ಜನ್ನ ಇನ್ನೊಂಜಿ ಪೊಲ್ಲುದು ಕೊರ್ತು ಅಂದು ಮುರಿಯದಿ ಪೇರು ಅವೇ ಪೊಲ್ಲುದು ದಿಂಡ ಕೊಣ ಪೂಜೇರು ಕೊಣ ಪೂಜೇರು ಅಂತ ಎಂಕಲ ರಾತ್ರ ಬಗೆಲ ಮೂಲು ಕಣ್ಣಿಗೆ ಎಣ್ಣೆ ಬುರ್ದು ಮೂಲು ಪೊಲ್ಲು ನಂದ ಕೋಡೇರಿ ಎಲ್ಲ ಎನ್ನ ಮಗಲ್ನ ಮದಿಮೆ ಅರ್ಜೆಂಟ್ ಒಂಜಿ ಶರ್ಟ್ ಪೊಲ್ಲುದು ಕೊಲ್ಲೆ ಎಂದು ಬಂಡಿ ಏನ್ ಪೊಲ್ಲುದು ಕೊರಿಯೆ ಅಂತ I ಪೊಲ್ಲುದು ಏನದಕ್ಕ ಲಾಸ್ಟ್ ಬಂಡಿ ಇವ ಮದ್ವೆ ಕರಿ ಬುಕ್ಕ ಕಾಸು ಕೊರ್ಪೆ ಅಂತ ಮದ್ವೆ ಕರಿ ಬುಕ್ಕ ಅಪ್ಪ ಕಂಡ ಯಾನ್ ಈ ನಮ್ಮನೆ ಮುಳು ಪೊಲ್ಲುದು ಇಂದಂದ ಪೊಲ್ಲು ಪೊಲ್ಲಿನಕ್ಕೆ ಕಾಸೆಲ್ಲ ಕೊರ್ಚೇರಿಂದಂದ ಯಾನ್ ದಾದಾ ಅನ್ಬಿಡುವಪ್ಪ ವಸಂತ ಕಾಸು ತಿಕ್ಕುಜಿ ಬಂದ ಆಪುಂಡಯ್ಯ ಇಂದ ಎನ್ನ ಪುಲ್ಲಿ ಲೆಕ್ಕನೆ ಬೇಲಿ ತುಂಬೆ ಕಾಸು ದೆತ್ತ ನೋಡು ಅಂದು ದೊಡ್ಡ ಈರು ಪಂಪರ್ ಬೇಲೆ ದುಂಬೆ ಕಾಸು ಎತ್ತ ನೋಡು ಒಂದು ನಂಗೆ ಕಾಸು ಕೊರಿಯರ್ನ ತಗ್ಗೆ ತೊಣ್ಣು ನಂಗೆ ಕಾಸು ಕೊರ್ರನೆ ದುಮ್ಮು ಪೆರು ಪೆರು ಅವಳ ಮೋಸ ಮಲ್ಪಣಕ್ಲೆ ಉಂಡತ ದುಂಬೆ ಕಾಸು ಕೊರ್ಪೇರು ದಯ ಎನ್ನ ಪುಲ್ಲಿ ಏರೆಗಿಲ ಮೋಸ ಮಲ್ಪುಜೆ ಆಯೆ ಬೇಲೆ ಮಲ್ತು ಕೊರ್ನಾಗ ಒಂಜಿ ರಡ್ಡು ದಿನ ಕರಿವು ಇಂದ ಮುರಾಲಿ ಆ ಸುಧೀರಣ ಹಕ್ಕುಸುದ ಮೇಲೆ ಪೂರ ಮಲ್ತು ಕೊರ್ತಿದ್ದೇನೆಯ ಬುಕ್ಕ ಅಂದೇ ಅವನಕ್ಕ ನಮ್ಮ ಸಂತುಂಡತಿ ಆಯೆ ಪರಿಚಯ ಜನ ಭಾರಿ ಎಟ್ಟೆ ಬುಕ್ಕ ఆయన ಗ್ರಾಚಾರ ಸರಿಜಿ ಗ್ರಾಚಾರ ಸರಿಜಿ ಅಂಚ ಆಯೊಂಜಿ ದಾಯೆ ಪರ್ರ ಕಲ್ತೇನ ಮಾರ್ರೆ ಯಮುನಕ್ಕ ಆಯೆ ಪರ್ರ ಸುರು ಮಲ್ತಿ ಬುಕ್ಕನೆ ಸರಿ ಕಟ್ಟು ಬೇಲೆಗೆ ಪೋವಂದನ ಅಂದು ಬೊರ್ಸ್ ಬೊಲ್ಪಿಗೆ ಪರ್ರ ಸುರು ಅಂದನ ಓಡ ನಮ್ಮನೆಗೆ ಬೇಲೆಗೆ ಹೋಗೋಣ ದಾ ಆಯಣ್ಣ ಪರ್ಪೆ ಬೇಲೆಗೆ ಪೋಪುಜಿ ಕೆಲವು ಜವಾನಿಯರು ಪರ್ಪುಜೇರು ಅಂಚಂದು ಬೇಲೆಗಂತೂ ಪೋಹಾರ ಬಗ್ಗುನ್ನೇ ಜಾಗಿ ಅವುಲು ಮೂಲು ಕೋರ್ದಾಟಗ್ ಜುಗಾರಿಗ್ ಕಮ್ಮುಲಾಗ್ ಬೆಟ್ಟಿಂಗ್ ಕಟ್ರಂದು ಊರಿಡೀ ಬಲಿ ಬರ್ಪೆ ಬುಕ್ಕ ಯಮುನಕ್ಕ ಇತ್ತದ ಜೋಕುಲುಂಡತ್ತಿ ಹಾಳು ಬುದ್ಧಿ ಬೇಗ ಕಲ್ಪೆ ಎಡ್ಡೆ ಬುದ್ಧಿ ಬರಂದು they ಈ ಸಂತುಗು ಸಂತುಗೊಂಜಿ ಮದಿಮೆ ಮಲ್ಪಲೆ ಸುರುಕು ಪೂರ ಸರಿಯಾಪುನು ಸಂತುಗು ಮದಿಮೆ ಅಂದು ಆ ಕುರ್ಚಲ ಏಳು ಗುಂಡು ಕೊರ್ಪೇರಿ ಆಯ್ತು ಬಣ್ಣು ಕೊರ್ಪಣಕ್ಕೆ ಕಲ್ಲು ಕಟ್ಟಿದ ಗುಂಡಿಗೆ ನುಗ್ಗುದು ನಾವು ವಸಂತ ಸಂತುನ ಬಗ್ಗೆ ಕೇವಲವಾದ ಪಾತ್ರ ಬಲ್ಲಿ ಆಯಾಗ ಪರ್ಪುನಂಜಿ ದುಶ್ಚಟ ಪುಂಡ ಆ ದೇವರ್ಲ ಕಂತನ ನರಮಣಿ ಅಂದಪ್ಪ ಆಯ್ ದೇವರ್ಲ ಕೊಂತನೈ ಎಂಕುಲು ಮಾತ ಮೂಲು ದೈವೋಡು ಎನ್ನ ಪುಲ್ಲಿನ ವಿಷಯ ಇಡು ನಿಖಲ್ದಾಯಿ ತುಚ್ಚಿಡೋನು ಮಾರ್ರೆ ತುಕ ದೇವೇರು ಇನಿ ಅತ್ತನೆ ಎಲ್ಲೆ ಆಯಗ್ ಎಡ್ಡೆ ಬುದ್ಧಿ ಕೊರುವೇರು. ಅವು ಕರೆಕ್ಟ್ ಬಂದರೆ ಯಮನಕ್ಕ ದೇವರಾಗಿ ಇನಿ ಅತ್ತಂದ ಎಲ್ಲ ಎಡ್ಡೆ ಬುದ್ಧಿ ಕೊರ್ಪೇರಿ. ಅಲ್ಲೇ ಆನ ಸುದ್ದಿ ಬಾತೇರ್ನಾಗ ಆಯ್ನ ಇಂಚಿ ಬರೋದಿಲ್ಲ. They ಬೊಪ್ಪ ಯಾನನ್ನ ಮುಲ್ಪರ್ದು ಬೋಪೆ ನಾನು ಆಯ್ ಬರ್ತೇನೆ ಐವ ಕೊರು 30 ಕೊರು ಇಜ್ಜಿನ 10 ರೂಪಾಯಿ ಕೊರು ಬಂದೆ ನಾನು ನಟ್ಟುವೆ ಯಾನ್ ಮುಲ್ಪರ್ದು ಬಿದರ್ವೆ ಇಂದ ದೊಡ್ಡ ಯಾನೊಂಜಿ ಪಾತೆರ ಬಂದಕ್ಕೆ ಸಂತುಗು ಎಡ್ಡೆ ಪೊನ್ನು ತಿಕ್ಕದು ಮದಿಮೆ ಆವಡುಂದಾಂಡ ಆಯಗ್ ಭಾಗ್ಯ ಭಾಗ್ಯ ಬೋಡು. ಆಲೆ ಬರ್ತೇತ. ಸುಬ್ಬಣ್ಣೆ ಇಂಚ ಪೂರ ಉಲ್ಲ ಮಗ ಬಲ ಇಂಚ ಬಲ ಇಂಚ ಬಲ ಈರಡ ಪಾತೆರಂದ್ರೆ ಸುಮಾರು ದಿನ ಆಂಡು ಮಾರ್ರೆ. ಅವೇ ಒಂದು ಸೋಮವಾರದಲ್ಲಿ ಭಜನೆಗೆ ಜನ ಬರ್ತಿದ್ದಾರೆ. ಮುರಾನಿ ಬರ್ರಾಗ ಮಾರ್ರೆ ಎಂಗಲ ಕುಟುಂಬದಲ್ಲಿ ಒಂಜಿ ಸಡನ್ ಕಾರ್ಯಕ್ರಮ ಫಿಕ್ಸ್ ಅಂತ ಇಜಿ ನಾನೇನು ಸೋಮವಾರ ಭಜನೆ ಬರ್ಪುನಾಯಿ. ಅವೇ ಸೋಮವಾರ ಬರ್ತಿದ್ದಾರೆ ಇನಿ ಬೈಯಾಡ್ ಮಾತ್ರ ನಿಗಾಂಡ್ ಪೋಯ ಇನಿ ಒಟ್ಟು ಪೋಯ್ ಒಂದು ಸುಬ್ಬಣ್ಣ ನಮ್ಮ ಭಜನಾ ಮಂಡಳಿದ ಮೆಂಬರ್ಶಿಪ್ ಏತವು ಅವು 50 ಮಾರ್ರೆ. ಈ ಸರ್ತಿದ ಮೆಂಬರ್ಶಿಪ್ the ಕಾಸೆ ಕೊರ್ತುಜ ಇತ್ತೆ ಇತ್ತನ ಕಾಸು ಕೊರು ಯಾನೆ ರಸೀದಿ ಬರಿ ದೀಪೆ. ಸುಬ್ಬಣ್ಣ ಯಾನು ಇನಿ ಬೈಯ ಭಜನೆ ಬರ್ಪೇದ ಅಪ್ಪನ ಕೊರ್ಪೆ ಆವ ಆವ ಯಾನು ಅಪ್ಪನ ಬುಕ್ಕನೆ ರಸೀದಿ ಇಲ್ಲ ಕೊರ್ಪೆನಿ ಆವ ಬುಕ್ ಇತ್ತಾರೆ ಬುಕ್ ಅವರು ಬುಕ್ ಇಂಚಲ್ಲ ಸುಬ್ಬಣ್ಣ ಇಂಚ ಮಾತ ಉಲ್ಲ ಮಗ ಅಂಚಿ ಸೈ ಅಂದೆಲ್ಲ ಇಂಚಿ ಬದುಕಂದೆಲ್ಲ ನರಕವರೊಂದುಲ್ಲ. ಒಂದು ವಸಂತ ತುಳುತೆ ವಸಂತ ಜಿನ ವಸಂತ ಉಲ್ಲ ಇಪ್ಪೋಡು ಮೊಬೈಲ್ ಕುಟ್ಟೊಂದು ಇಪ್ಪೋಡಾಯಿ. ಸಂತು ನಿಕ್ ಸಾದಿಡು ಬಣ್ಣದ ಮಿನಿ ಸುಧೀರ ತಿಕ್ಕೇನಾ? ಸುಧೀರ ಅಂದೆ ಆನ ಮೇಲೆ ಬರಣಿ ಮಲ್ತು ಕೊಡ್ತೇತ ಅಂಚ ಅತ್ತಿಯ ಎಂಕ್ ದುಡ್ಡು ಬರ್ಪುನೇಕ್ ಅರ್ಜಿ ಕೊರ್ರ ಪಂಡಿದಿತ್ತೆ ಅಂಚ ಅವು ಆತಿಂಡಿಗೆ ಅಂಚ ಆಯಿ ಪಂಡೆ ಬಣ್ಣದ ಸಂತು ತಿಕ್ಕೇಂಡ ಆಧಾರ್ ಕಾರ್ಡ್ಲ ರೇಷನ್ ಕಾರ್ಡ್ಲ ಕೊರ್ಪೆ ಬಂಡಿ. ಓ ಯಮುನಕ್ಕ ಈ ಭಾರಿ ಸಾರು ಮಲ್ತಾರ ಮಾರ್ರೆ ಎರಡಲ್ಲ ಪಂಡದಿತ್ತೆ ಎಂದು ಅಂದ ಬುಕ ಯಾನೆ ಅಂತ ಉದಾಸೀನ ಮಲ್ತನ ಈಗ ನೀರು ನೋಟ್ಟಿಗೆ ಎನ್ನಲ ಒಂಜಿ ಆದು ಹೋತು ಮಾರ್ರೆ. ಇಲ್ಲ ಕೊರ್ತು ಅಂದ ಈರ್ನೆಲ್ಲ ಆದು ಹೋತು ನೀ ರೆಡಿ ಮಲ್ತಿದ್ದೀಲೆ ಪೂರ ಇದೆ ಅವು ಐಕೆ ಎಂಚಿನ ಪೂರ ಬೋಡು ಐಕೆ ಎಂಚಿನ ಫೋಟೋ ಬೋರ್ಡ್ಗೆ ಫೋಟೋ ಆಧಾರ್ ಕಾರ್ಡ್ ಇದು ರೇಷನ್ ಕಾರ್ಡ್ ರೇಷನ್ ಕಾರ್ಡ್ ಓ ಬ್ಯಾಂಕ್ ಇದು ಯಾನು ಉಲಾಯಿ ಓಲ್ ದೀತೆನ ಮಾರ್ರೆ ನಾಟುರಾತಿ ಪೂರ ರೆಡಿ ಮಲ್ತಿದ್ದೀರಿ ಯಮುನಕ್ಕ ಸುಧೀರಿನಿ ಬರ್ತೇನೆ ನಿಂಗೆ ನೋಡು ಏನು ಅವು ಓಲ್ ಪೂರ ದೀತೆ ಪೂರ ನಾಡ್ದು ರೆಡಿ ಮಾಡ್ತೀವಿ ರೆಡಿ ಮಾಡ್ತೀವಿ ಅವ ಯಾನ್ ಬಂತು ಅವ ಅವ ಇದು ಅವು ಆಧಾರ್ ಕಾರ್ಡ್ ಎಲ್ಲ ಬೋರ್ಡ್ ಅಲ್ಲ ಬೋರ್ಡು ಸರಿ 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 ಪೂರ ದತ್ತದಿಲ್ಲ ಬತ್ತಿನ ಬಲ್ಲೆ ಬಂದ್ರೆ ಬಂದ್ರೆ ಯಮುನಕ್ಕ ಓ ಇದ ಬೇಲಪುರ ಆಂಜಿ ಯಮುನಕ್ಕ ಇದ ಬೇಲಪುರ ಸುಧೀರ ಇತ್ತೆ ನಿನ್ನ ಸುದ್ದಿಯ ಪಾತೆರೊಂದಿತ್ತನಾ ಅಂಕ ಬಾರಿ ಬಂಗದ ಬೇಲೆ ಮಾರೆ ನಿಕ್ಕಲು ಮಿನಿ ಅಂಡ ಬಿಲ್ಕುಲ್ ಯಾರಿಜ್ಜನ್ ಇಂಕೆ ಬಾರಿ ಬಂಗ ಆತನ ಮನ್ಪೆ ಇದೆ ಏನ ಬೇಲೆ ಆಂಡ ಏನು ಬೇಲೆ ಆತನ ಬಂಗ ಬರಂದೆ ವಾ ಬೇಲೆ ಆಪುಂಡಿ ಮಾತೆಗ್ಲ ಬಂಗ ಬರೋಡೆ ಅಣ್ಣ ಬಂಗ ಬರ್ಪುಣ ಮಲ್ಲ ವಿಷಯ ಆತ್ ಕಾಸು ಕೊರೋಡ್ಚ ಕಾಸು ಜನ ವಾ ಬೇಲೆ ಲಾಪುಜಿ ಅವು ಕರೆಕ್ಟ್ ಬಂಡೈ ಕಾಸು ಬರಂದೆ ಈ ವಾ ಬೇಲೆ ಮಲ್ಪ ಬಂದೆ ನಿನ್ನ ಲೆಕ್ಕ ದುಂಬೆ ಕಾಸು ತೋಜವ ನಾ ಯಾನಿಗೆ ತೋನ ಸಂಬಳ ನಿನ್ನ ಲೆಕ್ಕ ಗಿಂಬಲ ಅತ್ತು ಇದೆಯ ಸಂತು ಎಂತ ಮನಿಪಂದೆ ಗುಲ್ಲು ಮಾರ ಇಂದ ಆಯ್ ನಮ್ಮ ಪಂಡಿನ ಬೇಲೆ ಬರು ಮಲ್ತು ಕೊರ್ಜೇನಾ ಇಂದ ನಿನ್ನ ಕಾಸು ಐತಿಯಾ ಯಮನಕ್ಕ ಅವು 500 ರೂಪಾಯಿ ಏತು 500 ಬಾಕಿದಾಗ್ಲ ಏನೋ ಒಂದು ಸಾವಿರ ರೂಪಾಯಿ 500 ಕಮ್ಮಿ ಮಲ್ಪಿಯ ಇಚ್ಚಿ ದುಡ್ಡ they ಆಯ್ ಸುಧೀರ್ ಮಲ್ತನ ಬೇಲೆಗ್ 500 ತತ್ತಪ್ಪ 500 50 ಕೊರಡು ಈ ಚಿನೆಯ ಮನ್ಪಂದೆ ಕುಲ್ಲು they 500 ಆಯ್ ಕೊಂಜಿ ಇವತ್ತು ಬಂಗ ಬಡ ಪಾಪ ತುಲೆ ಆಯನೇ ಪೋದು ಕೊಣತ್ತದು ನಂಗೆ ಪೂರ ಈತ ಬೇಲೆ ಮಾತ್ರ they ದೊಡ್ಡ ಈರು ಪೋದು 500 ಅಯ್ಯ ಪತ್ತೊಂದು ಬಾಲೆ ಈರಿಗಿಂದ ಬರ್ಪ ತಿಂಗಳು ಒಂಜಿ ಸಾರ ಬರ್ಪುಜಿ ದೊಡ್ಡ ಈರು ಪೋಲೆ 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 ಯಾನ ಪೂರ ಆಧಾರ್ ಕಾರ್ಡ್ ಒಂದು ಸುಧೀರ ಆಧಾರ್ ಕಾರ್ಡ್ ರೇಷನ್ ಕಾರ್ಡ್ ಪೂರ ಹೂ ಮತ್ತೆ ಕೊಡ್ತೇನೆ ಡಾಕ್ಯುಮೆಂಟ್ ಇದು ಪೂರ ನಿಕ್ಕಲ ಡಾಕ್ಯುಮೆಂಟ್ ನಿನ್ನ ಜಾಗೃತಿ ನನ್ನ ಉಲ ಈ ಬಾಟೇಜ್ ತೆತ್ತಿಲ್ಲ ಅದು ಪೂರ ಉಂಡತ್ತ ಪೂರ ಉಂಟು ಮಾರೆ ಕೊರ್ನಗ ಮಾತ್ರ ಗಮ್ಮತ್ they ದೊಡ್ಡ ಕಾಸು ಕಾಣತ್ತಾರ ಕಾಸು ಹೆಚ್ಚು ಬರಲಿ ಒಂದು ಒಂದೇ ಒಂದೇ ಕೊಡೋದು ಜಾಗ್ರತೆ ಉಲ ಇಡ ಇನ್ನ ಡಬ್ಬಿ ಪೆಟ್ಟಿಗೆ ಬಾಂದಿಲ್ಲ ಬುಕ್ಕ ಎಲಾಂಜಿ ಬರ್ತದೆ ಎನ್ನ ಅವು ಉಜ್ಜಿ ಒಂದಿಜ್ಜಿ ಓಲೋ ಏನ್ ಎದುರಿಗೆ ಕೊರ್ರ ಆವು ಕೊರ್ಕ ದೊಡ್ಡ ಯಾನು ಕೊರ್ಪೆ ಇರ್ ಜಾಗ್ರತೆ ಪೋಲೆ ಇಗಲ್ ಪೋಲೆ ಯಾ ಕೊರ್ಪೆ ಸುಧೀರ್ ನಿನ್ನ ಕಾಸು ಇತ್ತು 500 ರೂಪಾಯಿ ಇಂದಾದ ಮಾರೆ ನಿನ್ನ ಚಾರ್ಜ್ ಆಯ್ತು ಬನ್ನ 500 500 ದುಂಡತ್ತ ಬುಕ್ಕ ಐವ ಎಂಚ ಬುಕ್ಕ ಐವ ಅವು ಎಂಕ್ ಡಾಕ್ಟರ್ ಉಳ್ಳೇರ ಡಾಕ್ಟರ್ ರಸ್ತೆಡುಳ್ಳೇನೆ ಬುಕ್ಕಾಲಿ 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 ತುಕ ಇರ್ನೊಂಜಿ ಟೆಂಪರೇಚರ್ ತುಕ ಎನ್ನ ಟೆಂಪರೇಚರ್ ಟೆಸ್ಟ್ ಮಾಡ್ಪ ಅಗತ್ಯ ಇಜ್ಜಿಯಾ ಇರಾಗ ಅಗತ್ಯ ಇಜ್ಜಿ ಆ ಎಂಕಲ ಆಸ್ಪತ್ರೆ ಬತ್ತಿಗೂ ಅಗತ್ಯ ಉಂಡು ತುಕ ಕೈ ತೋಜನೆ ಅವು ಸ್ಯಾನಿಟೈಸರ್ ಮಾಡ್ಗ ಸ್ಯಾನಿಟೈಸರ್ ನಿನ್ನ ಮಂಡೆಗೆ ಪಾಡೋದು ಇತ್ತು ಮಲ್ಲ ಯುವ ಬತ್ತಲ್ ಒಂಜಿ ಮಂಡೆ ದಾಲ ಇಜ್ಜಿ ಜನಕ್ಕೆ they sanitiser ಕೈಕ ಬಾಡ್ನ ಶಾಂಪು ಶಾಂಪು ತರಕ ಬಾಡ್ನ ಅಂತ ಬಾಲೆ ಶಾಂಪು ಅಂತ ತರಕ ಬಾಡ್ನ ಶಾಂಪು ತರಕ ಬಾಡ್ನ ಈ ಮಂಡೆ ಸಮಯ ಜನ ಪೂರ ಒರಿ ಒರಿ ಬಿಡ್ರ ಬಲ್ಲಿ ಓ ನನ್ನ ಎಲ್ಲರೂ ಬಿಡ್ರ ಆಪಜ they ಪೂರ ಸರಿ ಆಪುಂಡು ಇದು ಆಸ್ಪತ್ರೆ ಬರ್ತಾರತ್ತ ಈರೆಗು ಮಂಡೆ ಸಮಯ ಇದ್ದಾತ ಒಂದು ಇಂಜೆಕ್ಷನ್ ಕೊರ್ನ ಸರಿ ಮಲ್ಪುಗ ಇಂಜೆಕ್ಷನ್ ಅದೇ ಮಂಡೆ ಸಮಯ ಇದ್ದಾತ ಇಂಜೆಕ್ಷನ್ ಕೊರ್ನ ಸರಿ ಆಪುಂಡು ಏರಿಯ ಏರಿಯ ಮಂಡೆ ಸರಿ ಚಂದ ಏರಿ ಇಂಜೆಕ್ಷನ್ ಇಂಜೆಕ್ಷನ್ ನಿನ್ನ ಅಮ್ಮಗೂ ಕೊರಪೋ ಬೊಕ ಬೊಕ ಎಂಚಿನ ಬೊಣ್ಣ ಬನ್ನಡ ಮಂಡೆ ಸಮೇತ నాకు పంపేరా ఇంక మండే సమేజ్జి సమేజ్జి ನಮ್ಮ ಒತ್ತ ನೋಡು ಇದು ಬಲೆ ಇದು ಸರಿ ಮಲ್ಪುಗ ಅವ ಜಾಸ್ತಿ ಮಾತಾಡೋ ಮೂಗು ಮುಚ್ಚು ತೆಗ್ದು ಮಾಡುವೆ ವಾ ವಾ ಡಾಕ್ಟರ್ ಲಪ್ಪ ಬೋ ಬೋ ಡಾಕ್ಟರ್ ಲಪ್ಪ ಅಕರೋಡು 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 ಬರ್ಪಿಟ್ ಏಯ್ ಡಾಕ್ಟ್ರೆ ನಂದು ಇದೇ ಬರണ്ട ಇದೇ ಬಲಂಬೆ ಡಾಕ್ಟ್ರೆ ಇದೇ ಬಲಂಬೆ ಇದೇ ಬಲ ಇದೇ ಬಲಂಬೆ இப்படி இப்படி பாவி இந்த ஆள் பாவி பண்றது பாவி இப்ப பாரு ನಮ್ಮ ಡಾಕ್ಟ್ರೆ ಅದು ತೂಲೆ ಪಾತ್ರನ ಈ ಇನ್ನೊಮ್ಮೆ ಡಾಕ್ಟರ್ ಏರು ಲೆತ್ತರೆ ಛೇ ಇರೆ ಇರೆ ಕೆಬಿ ಕೇಳುಜಿ ಇಂಜೆಕ್ಷನ್ ಐಕುಂಡ ತೇನ್ ಬರದುವರ್ ಪಿಚಿತ್ ಎಂಚರ ಆ ಪೋಯ್ ಕೇಜಿ ಇಂಚ ಉಲಾಯ್ದು ಬೋಪ ಇನ್ನೊಮ್ಮೆ ಡಾಕ್ಟರ್ ಇಂದ ಇಜ್ಜಿ ಈ ಡಾಕ್ಟರ್ ಯಾನ ಅಯ್ಯ ಮಾರಾಯ ಅದು ಮೂಗ ಯಾನ್ ಎಂಚಿನ ಬಣ್ಣ ಇಂದೆಂಬೇರೆ ಡಾಕ್ಟ್ರೆ ಅಂದ್ರೆ ಅವ ಅಡೇತ್ರಗೆ ಇಂದಂಬೆ ಡಾಕ್ಟ್ರೆ இந்த நான் பண்பே இந்த ஆளு டாக்டர் கோவிந்தரா எக்காடு திంచి எந்த பண்றது பாவி தெரியாது அந்த ஆளு எக்காடு திంచి బొబ్బే பண்றது ಈ ಎಂಜಿನ ಅತ್ತ ಮಾರ ಆ ನಮ್ಮನೆ ಮಾರ ತುಳುತೈನ ಕನ್ನಡಗ ಬರದು ನಂಗೆ ಬರೆದು ಗೊತ್ತು ಆ. ಈ ಐನ ತಮಿಳ್ ಎಂಜಿನ ಸೌಂಡ್ ಈ ಎಂಜಿನ ಉಲೈ ಬೊಬ್ಬೆ ಕೇಳೊಂದು ಎಂಜಿನ ಬೊಬ್ಬೆ ಎಂಜಿನ அந்த ஆளு கோவிந்த கோவிந்த நிம்மதி வச்சிருக்கல அப்ப பாரு போ சவுண்ட் பண்றது இங்க அப்ப பாரு அந்த ஆளு என்ன பண்றது பாவி ಎಂಜಿನ ಬೊಬ್ಬೆ ಎಂಜಿನ ಎಂಜಿನ ಬೊಬ್ಬೆ ರಾಜಾ பாத்துறேன் ಅಣ್ಣ ದಾಲ ಐತನ್ನ ಉಲೈ ಬತ್ತ ಪಾತ್ರ ಹೇಳ್ತಾರೆ ದಾದಾ ದಾದಾ ಉಲೈ ಬತ್ತಿ ಉಲೈ ಬತ್ತ ಪಾತ್ರ ಹೇಳ್ತಾರೆ ಉಲೈ ಬತ್ತು ಪಾತ್ರ ಇರಡೆ ಪೊಂದು ಪಾತ್ರ ಬೈದಿನತ್ತಿ ಎನ್ನ ಆರೋಗ್ಯದ ಸಮಸ್ಯೆ ಲತ್ತಿ ಒಂದು ಎನ್ನ ಬಿಸ್ನೆಸ್ ಸಮಸ್ಯೆ ಎತ್ತು ತುಂಬೆ ವರ ಇರಡೆ ಬತ್ತು ಮಾತಾಡ್ದೆ ಈರೈಕ್ಕೆ ಬಿರನೇ ಕೊಡ್ಚಾರು ಅತ್ತೆ ಈ ಏರಂದೆ ಗೊತ್ತಿಜಿ ಮಾರ ಇಂಗ್ಲೇಟ್ ಏರಂದೆ ಗೊತ್ತಿಜಿ ಬೊಕ ಎಂತ ಎಂಗ್ಲ ಗುರ್ತಾಯ್ಪುನೆ ಹೇಯ್ ಎಚ್ಚ ಮರತಿಂಡ ಎಚ್ಚ ಈ ಮರಪ್ಪಗೂ ಇದಕ್ಕೇನಿ ಮರப்பு ನನ್ನಲ್ಲ ಯಾನು ಏರೆಂದು ಗೊತ್ತಾಯ್ತಾ ಇಂಚ ಭಯಂಗ ಗೊತ್ತಾಯ್ತು ನಿಂಗೆ ಏರಂದೆ ಹೇಯ್ ಡ್ಯಾಡಿ ಇದ್ದಲ್ಲ ಗೊತ್ತಾಡ ಒಂದು ಎಣ್ಣ ಡ್ಯಾಡಿ ಧರ್ಮರಾಜ್ ಪಂಡಿತ್ ಧರ್ಮ ಹಾಸ್ಪಿಟಲ್ ಓನರ್ ಇತ್ತೆಲ್ಲ ತರಿಕೆ ಬೊಬ್ಬಿಡ ಮಿಸ್ಟರ್ ಧನರಾಜ್ ಅತ್ತಿ ನಿಗಡೆ ಏನು ಆನೆ ಬಂದೆತ್ತ ಗಡಿ ಗಡಿ ಬರ್ತದೆ ಎಂಕ ದಯ ಮೂಲು ಉಪದ್ರ ಕೊರ್ಪಾರೆ ಡಾಕ್ಟ್ರೆ ಈರು ಎಂಕಲ್ ಪನ್ಲೆಕ್ಕ ಕೇನೋಡೆ ಕೇಳಿ ಯಾರನ್ನಾಂಡ ಎಂಕಲ್ನ ಆಸ್ಪತ್ರೆಗೆ ಬಾಕಿಲ್ ಪಾಡೋಡಾಪುಡು ಆಸ್ಪತ್ರೆದ ವರ್ಕರ್ಸ್ ನಕ್ಲಿಗೆ ಸಂಬಳ ಕೊರ್ರನೆ ಅಂತೊಂದಿಜ್ಜಿ ಅಂಚಿನಲ್ಪ ದಿನಕ್ಕೆ ಒಂಜಿ ರಟ್ಟು ಪೇಷಂಟ್ ಬರ್ಪೆರಾತೆ ಪರಿಸ್ಥಿತಿ ಇಂಚನೆ ಮುಂದುವರಿಯಿಂದಾಂಡ ಎಂಕಲ್ನ ಆಸ್ಪತ್ರೆಗೆ ಬಾಕಿಲ್ ಪಾಡೋಡಾಪುಂಡು ನಿಖಿಲ್ನ ಆಸ್ಪತ್ರೆ ಏರು ದೆಪ್ಪರ ಬಂದೆ ಓಪನ್ ಮಲ್ಪರ ಬಂದಿರಿ ಅತಂಡೆ ಏರು ಮುಚ್ಚರ ಬಂದಿರಿ ಏರಿಗೆ ವಿಚಾರ ಬಂದಿರಿ ಈರೆಡ್ದು ಆಪುಂಡು ಮಿಸ್ಟರ್ ಗೋವಿಂದರೇ ಈರ್ಯ ಬೇಲೆನು ಮಲ್ಪೊಡು ನಿಖಿಲ್ನ ಗೊಟ್ಟು ಬೆದರಿಕೆಗೆ ಮಾತ ಯಾನ್ ತಯಾರಿಜಿ ಯಾನ್ ಎನಡ್ದು ಬೇಲೆ ಏನ ಅಂಜಿನ ಬೇಲೆ ಯಾನ್ ಮಲ್ಪುನ್ನೇ ಇಚ್ಚಿ ಎಂಕ ಅಂಚಿನ ಕಾಸು ಆಸೆಲೆ ಇಚ್ಚಿ ಗೊತ್ತಾಣತ ನಿಖಿಲ್ ಬಂಡೆಗೆ ಯಾನ್ ಕೇನಲ ಇಚ್ಚಿ. ಅಟ್ಟ ಕಟ್ಟೊಡ್ಚಿ ಅಟ್ಟ ಕಟ್ಟ್ಯಾರ್ನಂಟ ಚಟ್ಟ ಚಟ್ಟ ಕಡಪುಡುಂಡು. ನಾನೇ ಬೆದರಿಕೆ ಮಾಡೋದಿಲ್ಲ. ಏಯ್ ವಿಶ್ವ ಅವಸರ ಮಲ್ಪರ್ಚಿ ಅವು ನಂಕೆ ಹಾಲು ತೂಕ ಡಾಕ್ಟ್ರ್ ಡಾಕ್ಟ್ರ್ ನಮ್ಮ ಸಾದಿಗೆ ಬರಂದ ಕುಲ್ಲಾರು ನಮ್ಮ ಸಾದಿಗೆ ಬರೋಟೆ ಕೊಪ್ಪೆರೆ ಏನಕ್ಕೂ ಏ ಚೆಟ್ಟ ನಿರ್ಧಾರಕ ಬಲ ಅವು ನಿಕ್ಕೆಟ್ಟೆ ಡಾಕ್ಟ್ರೆ, ಯಾನ್ ಈರ್ನ ಮೋನೆ ತೂದು ಪುಟ್ಟ ಡಾಕ್ಟ್ರೆ. ಮಾರಲೆಲ್ಲ ಬಂದನ ಈತ ಮರಗಟ್ಟ ಓಡಿ ಬಲ್ತ ಮರ ಓಡಿ ಚಂದ್ರ ಮೂಲ ಆರಬಾಯಿ ಹೊತ್ತನಗೆ ಈ ಓಲ ಊಲು ದುನ್ನಗ ಉಲೈ ಬೋತೇನೆ. ಚಂಡ ಮುಂಡೇರು ಬಣ್ಣಗ ಭದ್ರಕಾಳಿ ಬರೋಡು. ಅತ್ತು. ಅಲ್ಲ, ಒಂದು ಭದ್ರಕಾಳಿ ಬತ್ತನ. ಈರ್ನ ಮೋನೆ ತೂದು ಪುಟ್ನ. ಇಜಿಂಡ? ಇಜಿನಕ್ಲೆಗೆ. ದಾಯ್ತ ಮಲ್ಪೆದ? ಕೈ ಭಾಷೆ ನೀರ್ ಕೇಳಪದೆ. ಕೈ ಭಾಷೆ ನೀರ್. ಕೈ ಭಾಷೆ. ಅವೆಂಚ ಕೈ ಭಾಷೆ ನೀರ್ ಎಂಚ? ಇಂತ ಯಾಕೆ ಬೇಡ. ಹೋಗು. ಕೈ ಭಾಷೆ ನೀರ್ ಕೇಂದ್ರ ಹೆಂಗ್ ಗೊತ್ತಾಪಡ ತುಲೆ ಹಾಲೆ ಕೊಂಚ ಏತ್ತಿ ಅನ್ನಂತ ಮೋಕೆ ನೀರು ಕೊಡ್ತೋಳು ಮಾಯದ ನೀರ್ದಲ್ಲ ಎದ್ದಿಜ್ಜಿ. ಅವಂಚೂರು ಮಣ್ಣದ ಮಣ್ಣದ ಮಣ್ಣದ. ಅಂದ. ಅಂದು ಬಾರಿ ಎಡ್ಡೆ ನೀರಿ. ಬೇಡ ಬೇಡ. ಬೇಡ ಅಂದ್ ಮಂಡೆ ಹಾಕ್ಲೇಡ ಬೈಕಲ್ಲ ಬಂತೀರಿ ಬೇಡ ಅಂದ್ ಬಂದೆ ಇದಕ್ಕೇಂದಿಜ್ಜಿ. ಬೇಡ. ಎಂತದ? ಬೇಡ. ನಮೋ. ಅವು ನೀರತ್ತು. ಸತ್ಯ ಪನ್ಪೆ ನಮೋ, ನಿಜವಾದ ಒಂದು ನೀರತ್ತು ಈ ಎಂಕು ಕೊರ್ನ ಅಮೃತ ಒಂದು ಅಬ್ಬಾ ಅಮೃತನೇ. ಅಮೃತ ಅತ್ತಿಯೇ. ಇವಾಗ ದಾದೊಂದು. ಅವು ನೀರತ್ತು. ಇವಾಗ ದಾದ. ಉಲಾಯ್ದ ಪೇಷಂಟ್ ಟೀಚರ ಆರ್ನ ಪಡಿಕೆ. ಓ ಯಮನಕ್ಕ, ಯಮನಕ್ಕ, ಓ ಯಮನಕ್ಕ. ದಾದ ಸುಬ್ಬಯ್ಯ, ಬಾರಿ ಕಡಿಮೆ ಉಳ್ಳಾರೆ. They ಈರಗೊಂದು ವಿಷಯ ಗೊತ್ತುಂಟ? ದಾದಣ್ಣ, ಈಗ ದಾಲ ವಿಷಯ ಗೊತ್ತಿದ್ದಿ? ಈರಗೊಂದು ವಿಷಯ ಗೊತ್ತಿಜ್ಜಾ? ನಿಖಿಲಂಚಿನಗಳು ಪಂಡ ಅಲ್ಲ ಗೊತ್ತಾವು. They, ಸಂತು ಮದ್ಮೆ ಆಗೇತ. ಸಂತು ಮದ್ಮೆ ಆಗ ಅತ್ತ ಮದ್ಮೆ ಆತೆ ಎಂಕಿತ್ತ ರಾತಂದೆ ಫೋನ್ ಮಂತ್ ಬಂಡೇರಿ. ಈರ್ ದಾದ ದೂಪರ್ ದೊಡ್ಡ ಆ ರೀತಿ ಆ ರೀತಿ ರೆಡಿ ಮಾಡ್ಬಿಡಿ ಬೋಲೆ ಬೋಲೆ. ದಾದಾ, ಇನ್ನ ಇನ್ನು ಸಂತು ಮದ್ನ ಏನ? ಅಯ್ಯೋ, ಎನ್ನಡ ಒಂಜಿ ಪಾತಿರಿಲ ಪನ್ನದ ಸಂತು ಮದ್ನ ಏನ? ಅಯ್ಯೋ ದೇವರೇ, ಈ ಕನ್ನಡ ಅಯ್ಯನ ಮೋನಿ ತೂಪುನ ಬಾಕಿಯಲ್ಲ ಎಂಕು ಕೊರ್ಜರತೆ, ಎಂಕು ಕೊರ್ಜರತೆ. ಈರ್ ಈರ್ ದಾಗ್ ಬೇಜಾರು ಮಂತನ್ನೋರು ದೊಡ್ಡ ದಾಗ್ ಬೇಜಾರು ಮಂತನ್ನೋರು. ಈ ರೀತಿ ಖುಷಿ ಟಿಪ್ಪೋಡು ದಾಯಪಂಡ ಈರಗಂತೂ ಸಂತುಕು ಮದ್ಮೆ ಅಲ್ಪ ರಾತು ಅಂದು ದಾಯಪಂಡ ಈ ಗತಿಗೆಟ್ಟಿನೈ ಆ ಗಂಟಲ್ಲಿ ಏರುಂಡು ಪಲ್ಲೆ ಗುಂದುಲ ಆ ಗತಿಗೆಟ್ಟಿನ ಅಲ್ಲ ಮೇನೆ ಅದಿಪ್ಪೋಡು ಏರ ನಟ್ಟು ನಕಲ ನಟ್ಟು ಪರಿದೇಶಿಲ ಮೇನೆ ಅದಿಪ್ಪೋಡು ಈರೇಗ್ ಮಂಡೆ ಚಾಲು ಕೊರ್ಚಿ ಇಂಬೆ ಗಂಡಲ ಏರುಂಡು ಪಲ್ಲೆ ಈ ರೀತಿ ಖುಷಿ ಟಿಪ್ಪೋಡು. ವಿಜಯ, ಅಂಚ ಪನ್ನಡ ಮರ, ಎನ್ನ ಮನಸ್ಸಿಗೆ ಮಸ್ತ್ ಬೇಜಾರ ಒಂದುಂಡು. ಈ ವಿಷಯ ఆయన ಕೆಬಿಗೆ ಮೀನಿ ಬೂಂಡ ಆಯೆ ಒಂಜಿ ವಾರ ಇಲ್ಲಡೆ ಬರ್ಪುಜೆ. ನಮಾರೆ ಹೊರ ಮಲ್ಪನ ಕುಲ್ವಾನ ಇತ್ತಾಕ್ಲಿ ಬರ್ರಾಂಡಿ ಪಾತೆ ರುಚಿ. ಓ ಯಮುನಕ್ಕ, ಅಲೆ ಬರೋಂಗಿಲ್ಲ. ಇರ್ಬೋದು ಆರತಿ ಬತ್ತಾಲಿ ಬಲೆ, ಆರತಿ ಬತ್ತಾಲಿ ಬಲೆ, ಸಂತ ಬಲೆ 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 ಮಗ ಬಲೆ ಮಗ. ಈಚೆ ಬಲೆ. ಭಯಂಕರ ಬೇಯ್. ಈಚೆ ಬಾ, ಈಚೆ ಬಾ. ಬಲೆ, ಏ ಮೂರು ಬಲೆ. ಬಲೆ. ಯಮುನಕ್ಕ ಆಯ್ಕೆ ಯಮುನಕ್ಕ. ಸೊಕ್ಕದ ಜೋಡಿ. ದಾದವಂಡೈ. ಜೋಡಿ ಸೋಕುಂಡು. ಎಕಡೆ ವಂಡ ನಟ್ಟು ನಟ್ಟು ಅನಾತೆ ಇತ್ತ ತೂಲ. ಯಮ ಸరే ಫಲ ಅಮ ಸరే they. ಓ ಯಮನಕ್ಕ, ದಾದ ಮಾರೆ ಜಾರತಿ ಕೊಂಡ್ರೆ ಏತು ಕೊಡ್ತೀನಿ ಮೂಲ. ದೊಡ್ಡ ಆರತಿ ಬತ್ತಾಲಿ. ಎಲ್ಲ ಅವೇ ಬಣ್ಣ, ಎಲ್ಲ ಅವೇ ಬಣ್ಣ. ಹಾ. ಅರೆ ಕೇಸಿ ಜಾಸ್ತಿ ಅರೆ ಗೊತ್ತು ನಾರೆ. They ಗೊತ್ತಾರ ಆಯ್ತಾ? ಗೊತ್ತಾ ಒಂದು. ಕೊತ್ತೊಂದು ನಂಕುದು ಜಾತಿ ಅಲ್ಲ ಆ ನಮ್ಮನೆ ಗೊತ್ತೊಂದು ಆವಡು ಆವಡು ಎಡ್ಡೆ ಮಲ್ಪಡ್ದೆ ಕಡೆಕಲ ಸಂತು ಮದಿಮೆ ಆಯಿ. ನಾನು ಮಾಪ್ ಮಲ್ಪಲೆ ಯಾನ್ ಓ ವಿಷಯ ಎಲ್ಲ ಮಲ್ಲ ಒಂಜಿ ಇಕ್ಕಟ್ಟಿನ ಸ್ಥಿತಿ ಯಾನ್ ಇಂಚ ಅಲ್ಪೊಡಾದ್ ಬರ್ತದೆ. ಯಾನ್ ಐನ್ ಪನ್ಪುನ ಸ್ಥಿತಿ ಇಜ್ಜಿ ಐನ್ ನಾವು ಸರ್ತಿ ಪೂರ ಬುಡ್ಪಾದ್ ಪನ್ಪೆ ಎಂಕು ಎಂಗ್ಲೆ ಬಂಜಿ ಆಶೀರ್ವಾದ ಮಲ್ಪೆ ದೊಡ್ಡ. ಮಲ್ಲಜ್ಜಿ ಮಗ ಈ ಮತ್ನಾಯ ಪಂಡದು ನಿಂಗೆ ಮಸ್ತ್ ಬೇಜಾರಂಡು ಅಂಡ ಎನ್ನ ಪುಲ್ಲಿನ ಮೋನೆ ತೂದು ನಿನ್ನ ಮಿತ್ತಿತ್ತನ ಬೇನೆ ಬೇಜಾರು ಪೂರ ಮಾಜಿದ ಪೋಂಡು ಮಗ. ಇಂದ ಎನ್ನ ಪುಲ್ಲಿ ಭಾರಿ ಪೊರ್ಲು ಲೋಲ್ಯ ಅಂಡ ಕೆಲವೇರು ಪಂಡೇರು ನಿನ್ನ ಪುಲ್ಲಿಗೆ ಏರು ಪೊಣ್ಣು ಕೊರ್ಪೇರಿಂದ ಅಂಡ ಎನ್ನ ಇಲ್ಲಡೆಗೆ ಭಾಗ್ಯಲಕ್ಷ್ಮಿ ನಂಚಿತ್ತ ಪೊಣ್ಣು ಬತ್ತೋರ್ ಮಗ. ಅಂಡ ಒಯ್ಕಲ ಭಾಗ್ಯ ಬೋಡು ಬಾಲೆ ನಿಗ್ಲು ಮತ್ಮಯ್ಯನ ಖುಷಿಟೆ ಇಂಕ ನಲಿ ಕೊಡುಂದು ಅವನುಂಡು ಮಗ. ಅಂಡ ಅಂದ್ಯಾ ಮದ್ಮೆದ ಸಾಂಗ್ ಪಾಡೋಡಿ. ಇತ್ತ ಮದ್ಮೆದ ಖುಷಿ ನಲ್ಲಿ ಪೋರ. ಈ ನಲಿಪುನ ನೆಂಕಲ್ ತೂವೋಡು. ನಮ್ಮ ಸಂದೀಪು ಯಾನು ಮಾತ್ರ ಪಾಡುಂಬೆ ಸಾಂಗ್ ಪಾಡುಂಬೆ. ಆ ಯಮುನಕ್ಕೊಂಜಿ ನಲಿಪುನ ಒಂಜಿ ತೂವೋಡು. ಆ ನಲಿಪು ದೂರ ಇದು ಪೆನ್ನು ಇನ್ನೇನ ಪೆನ್ನು ಅತ್ತ ಮನೆ ಎಂಕ ರಂಗದಾನೆ ರಂಗದಾನೆ ಮಣಿಮಾಲೆ ಕಣ್ಣೇಡು ಅಂಗುದಾನೆ. ರಂಗದಾನೆ ರಂಗದಾನೆ ಮಣಿಮಾಲೆ ಕಣ್ಣೇಡು ಅಂಗುದಾನೆ. ಕಡಿಬಿಡಿ ಗಮ್ಮತ್ತದ ಬಿನ್ನೇನೆ ಸಾಲಿ ಮಂಜಲ್ ಮದಿರೆಂಗಿ ಸಿಂಗಾರ ಚೋರು. ಗಡಿಬಿಡಿ ಗಮ್ಮತ್ತದ ಬಿನ್ನೇನೆ ಸಾಲಿ ಮಂಜಲ್ ಮದಿರೆಂಗಿ ಸಿಂಗಾರ ಚೋರು. ತುಡರೊಂಜಿ ಪೊಟ್ಟಲೆ ಮಂಜಲ್ ಮುಟ್ಟಲೆ ಪನ್ನೀರ್ ರಟ್ಟಲೆ ನಲಸೇಸೆ ಪಾಡಲೆ ಸಡಗರ ದಿನ ಪೂರ ಉಲ್ಲಾಸ ಮೂಲು. ಇಲ್ಲೊಂದು ಸಂಭ್ರಮ ಅಲ್ಪ ಮುಲ್ಪ ಮದುವೆಂಗಿ ಚಿತ್ರಣ. ಎಕ್ಕ ಸಕ್ಕ ಇಲ್ಲೊಂದು ಸಂಭ್ರಮ ಅಲ್ಪ ಮುಲ್ಪ ಮದುವೆಂಗಿ ಚಿತ್ರಣ. ಸಂಸಾರ ಶಾಲೆಗೆ ಆಯ್ ಒತ್ತುದು ಜೆತ್ತೇನ ಅಂದೆ. ಆವಡ್ ಆ ಇಂದು ವನಸುಂಡ ಯಮುನಕ್ಕ ಇನಿ. ಮನಸ್ಸಿನ ಇಜ್ಜಿಯ ನನೊಂಜಿ ದಿನ ಮಲ್ಪುಗ. ಆ ಗಮ್ಮತ್ ಮಲ್ಪೊಡೆ ಆವಿ. ಅಂದ. ಆವ್, ಆವ್. ಆಡ್ ಆಡ್ ದೇವರ ಎಡ್ಡೆ ಮಲ್ಪಡು ಮಗ ಅವ. ಮಲ್ಲಿ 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 ಜಪ್ಪ ಮಲೆ ವಸಂತ. ಬದುಕುಡೇತು ಪುಣಿಪ ದಿನ ಪರುಗುದಾಯ ಗಿರಿಪ. ಬದುಕುಡೇತು ಪುಣಿಪ. ಇನ್ನೊಂದು ಏನು ಮಾರ್ರೆ ಕುಸನಾರ ಮಲ್ಲಿ. ಯಾನು ದಾಯಿ ಕೆರ್ಪುನ ಓ ಕಮಲಕ್ಷ they ಓ ಕಮಲಕ್ಷ ಏರ್ ಮಾರೆ ಅಂದು ಏರಿಯಾ ಜನೇರಿಯಾ. ಕುಲು ಕುಲು ಕುಲು. They ಜನೇರು ಕುಸನಾರ ಮಣಿ. ಪರ್ಮನೆಂಟ್ ಪೇಷಂಟ್. ಪರ್ಮನೆಂಟ್ ಪೇಷಂಟ್. ಆ ಏಪ ನಂಚನೆ ಬೊಬ್ಬೆ ಬಾಡ್ನ ಕೆರಿಯೆ ಕೆರಿಯೆ ಎಂದು ಆ ಎಂಕಲೆ ಉಂಡತ ಆನ್ ಕಟ್ಟದ ಪಾಡ್ನ ಅವರ ಓ ಒಂದು ಮುರಾನಿ ಮುರಾನಿ ಆಕ್ಸಿಡೆಂಟ್ ಹೆಲ್ಮೆಟ್ ಆಯ್ನ ಏ ಕುಲ್ಲು ಕುಲ್ಲು ಅಲ್ಲೇ ಕುಲ್ಲು ಬಲ ಕುಲ್ಲು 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 ಅದೇ ಬೊಬ್ಬೆ ಕಾಡ್ತಿ ಅಂದ ನರಮಾನಿ ಬಂಡ ಅಂಚಿನಿ ಬಂಗ ತುಲೆ ಎಂಚ ಕಟ್ಟುಪಾಡು ಬರ ಕಟ್ಟದ ಪಾಡ್ನ ಆತುಲ ಒಂದು ತೀರ್ಪುನ್ನ ಅಂದೆ ಒಟ್ಟಾರೆ ಪೋಪನ ಒಟ್ಟಾರೆ ಆ ಪಾಪ ಎಂಕಲ ನಮ್ಮ ಊళ్ళೋಳತ್ತ ಎನ್ನ ನಮ್ಮ ಏರು ನಮ್ಮ ಓ ನಮ್ಮಿ ನರ್ಸಿ ಸಿಸ್ಟರ್ ಪೂರ ಇರ್ನ ಎನ್ನ ನಮ್ಮ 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 ಬಟ್ಟ ನಿನ್ನ ಮಾರ್ಲ ಆಂದ್ ನಿನ್ನ ಪೊಪ್ಪಡ ಪಾತಿರ್ದೆ ಆಪುನ ಬಂದಿರಿ ಈಗ ಮುಂಜಾನೆ ಬಗ್ಗೆ ಬಲ್ಲಿದ ಆತ ವಿಷಂಚಿನ ಅವು ಆಕ್ಸಿಡೆಂಟ್ ಆತನ ಮುರಣಿ ಬಂಡದ ಮುರಂದ ಅವೇ ಪೇಷಂಟ್ ಅವು ಗಲಿಗೆ ಅವರ ಬರ್ಪುಣ ಬೊಬ್ಬೆ ಬಾಡ್ನ ಒಟ್ಟಾರೆ ಉಪದ್ರಿ ಉಪದ್ರ ಗೊತ್ತುಂಡೆ ಇತ್ತ ನಾವು ಉಲಾಯ್ ಬೆಡ್ಶೀಟ್ ಪೂರ ಪಡ್ಕೆ ಆಯ್ತು ಇತ್ತೆ ಕರ್ಮದ ತೂನಗ ಪಾಪ ನೀನು ತೋಜು ಇರೋರು ಕುಲ್ಲೆ ಎಂಚಿನ ಪಾಪ ಎಂಕೊತ್ತ ఆయన ಬಂದ ಓ ನೀ ಆರ್ಲ ನಿಕ್ಲೆ ಬಂಜಿ ఆయన ಸರಿ ಮಲ್ಪರ ಆಯ್ಜ ಎಂಚಿನ ಎಂತ ಎಂತ ನಿಕ್ಲೆ ಗಾಯನಂಜಿ ಸರಿ ಮಲ್ಪರ ಆಯ್ಜ they ಇಪ್ಪ ಅದು ನೀನ ಸಾಧಾರಣ ಎಂಚಿನ ಎಂಚಿನ ಪನ್ಪೆನ ಮುರಾಣಿ ಮಲ್ಲ ಮಲ್ಲ ಕಮಲಾಕ್ಷ ಅದು ಕಮಲಾಕ್ಷ ಚೂರು ಚೂರು ಕುಲ್ಲಿ ಕುಲ್ಲು ನಿಕ ನಿಕಲ ಆತಕ್ಕೆ ಬಗಳುಂದಲ್ಲ ಅದು ಎಂಚಿನ ಈ ಪಂಡಾತ ಎನ್ನಲ ಡಾಕ್ಟರ್ ನಲ್ಲಿ ಎಂಗಳ ಡಾಕ್ಟರ್ ಗೊತ್ತಿರತ ಇಲ್ಲ ಉಡೆ ಇಲ್ಲ ಉಡೆ ಓ ಎಂಗಳ ಡಾಕ್ಟರ್ ಉನ್ನತ ನಾನು ಆಕ್ಸಿಡೆಂಟ್ ಮಾತ್ರ ಗೊತ್ತಿರಿ ಆಕ್ಸಿಡೆಂಟ್ ಆದ ದೆತ್ತ ಮಾತ್ರ ಹುಷಾರ್ ಮಲ್ಪುಣ ಬೇ ಹುಷಾರ್ ಅಂಡ ಎನ್ನ ಸಾವು ಮೂರ್ತಿ ಉಡುಪೆ ಮಾರೆ ಬೇ ಹುಷಾರ್ ಅಂಡ ಎನ್ನ ಮಲ್ಲ ಸಾಧನೆ ನಿನ್ನ ಎನ್ನತ್ತು ಆಸ್ಪತ್ರೆದ ಮಲ್ಲ ಸಾಧನೆ ಬೇ ಹುಷಾರಾವಡು ಬೇ ಹುಷಾರಾವಡು ಒಂದು ಬಣ್ಣ ಎನ್ನ ಬುಡತಿ ಏನು ಮಾರೆ ನಿನ್ನ ನಮ್ಮ ಏತ್ ಬಂಗ ಬರ್ಬೋದು ಗಿರ್ನ ಯಾನೊಂದು ಏತ್ ಬಂಗ ಬರ್ಬೇಕು ಗೊತ್ತುಂಡೆ ಏರಿಂದ ಎಂಗ್ಲೆ ಗೊತ್ತುಜಿ ಅದೇ ಇತ್ತೆ ಏರ್ನಾಂಡ ನಮ್ಮ ಗುರ್ತದಾಕಲ್ ದಕ್ಕದ ಪೋಯಿರಂದಾಂಡ ದಕ್ಕದ ಪೋಪುನ ಕೆಂಚಿನ ದಕ್ಕದ ಪೋಯರ್ದ ತತ್ತದ ಪೋಂಡ ತತ್ತದ ಪೋಂಡ ಚಂದ್ರಟ್ಟು ಪೋಯಿ ಇಂದು ಪನ್ಪಿಜಾರ ತೇಮಿಲ್ ಚಂದ್ರಟ್ಟು ಪೋಯಿ ತಪ್ಪಿಟ್ಟು ಪೋಯಿ ಬೇ ಏರೆಗ್ ಓದಿಟ್ಟು ಬಾರೆ ಬಾ ಇರ್ಕವನೆ ಅತಿ ತೇರಣ್ಣ ನಮ್ಮ ಕುಟುಂಬದಾಗ ಮೀನ್ ದಕ್ಕದ ಪೋಯಂಡ ನಮ್ಮ ಒಂಜ ವಾಟ್ಸ್ಆಪ್ ಡಾ ಆತನ ಪೇಪರ್ ಡಾ ಆತನ ದಾಲ ಜನ you plus ಡಾ ಅಂಡಲ ಪಾಡಿಜರ ಮೇಣ ಗುರ್ತನೆ ಇಜ್ಜಿ ಮೇರೆ ಏರಿಂದಲ್ಲ ನೀ ಆರ್ಲ ವರ್ಕ ಚೊಲ್ಲಲ ಬಾವ ಆನಿ ಕೇಳು ಏರ್ಲ ಬತ್ತಿಜೀರ ಏರ್ ಬರ್ಪೇರಿ ಮಾತಾಡ್ತೀನ ಆನ್ ಬೋಂಡಿ ಕೊಡಲೆ ದಾನ ಪುದರಿಂಚಗೆ ದಮಾರೆ ಮಂಡೆ ಸರಿ ಚಂದ ಏರಿಗ್ ಮಂಡೆ ಸರಿ ಚಂದನ ಆಗತ್ತ ನಿಕ್ಲೆ ಮಂಡೆ ಸರಿ ಉಂಡತ್ತ ಬೋ ಒಟ್ಟಾರೆ ಕೆಂಡ ಆಪುಂಡ ಕೇನ್ನ ರೀತಿಲಿ ಕೇನೋಡು ಎಂಚ ಕೇನ್ನ ರೀತಿಲಿ ಕೇನ್ನ ರೀತಿಲಿ ಕೇಳಲಿ ಯಾನ್ ಕೇನ್ ಯಾನ್ ಕೇನ್ ಬೇ ಕೇಳಲಿ ಒಲ ಇರ್ನ ಕುಟುಂಬದ ಯಾದಿತ್ತನ ಗೊತ್ತಾವು ಕುಟುಂಬ ಕುಟುಂಬ ಊರಾಡದ ಕುಟುಂಬಕ್ಕೆ ಸೇರ್ ಭೂತ ರಡಿಯ ಸೇರೊಂದು ದಾದಾಪುರ ಬದಲು ವರ ಮಾಡ they ಓ ಅಣ್ಣ ನಮ್ಮ ಬಾಲೆ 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 ಏರ್ನ ಈಡಾಯ್ತ ಅಮ್ಮೇನ ಬಾಲೆ ಏರ್ನಿ ಏರ ಬಾಲೆ కొంచెం ಪಾತೆರಗು ಪಾತೆರಗು ಬೊಕ ನಮ್ಮ ಬಾಲೆ ಇಂದು ಈರ್ನ ಪುದರೆಂಚ ಮಗ ಈರ್ನ ಪುದರೆಂಚ ದಮಾರೆ ನೀನನ್ನು ಕೆರ್ಪುಣೊಂದಿತ್ತಂದಣ್ಣ ಮೊಕುಲು ರಾಜ್ಯನ ಸೇರ್ತ ರಡ್ಡು ಮಾತ್ರ ಜಾಸ್ತಿ ಬಾರ್ದು ಕೆರ್ತುವೆ ಅಕಲ ಅಂಚಿನ ನರಮನೆ ನರಮನೆ ಅಂತೆ ಎಡ್ಡೆನ ಅಕಲ ಎಡ್ಡೆ ನರಮನೆ ಅವು ಇಪ್ಪಡೆ ನಮ್ಮ ಬಾಲೆ ಮಗಿ ಓಲು ಮಗಿ ಇಲ್ಲೋಲು ಅತ್ಯ ಹಾಗೆ ಸರಿ ಪಾತೆರ ಈ ಜನ ಮಗ್ಗಿ ಹೌದು ಹೌದು ಅಲ್ಲ ಅಲ್ಲ ಆಯನ ಇಲ್ಲೋಲು ಆಯ್ತು ಬಂತೆ ಏರೆ ಮರ್ಲೆ ಅವು ಎಂಚಿನ ಅವು ಗೋಬಿದ ಅಂಗಡಿ ಪಾತೆ ಆ ಇಂಚ ತೋಜ ಒಂದುಲ್ಲೆ ಈ ಜನ ಅವೇ ಬಣೊಂದುಂಡು ಆಯೆ ಸರಿ ಪನ್ಪುನೆ ಅವಸರದ ಕೇಳಿ ನಮ್ಮ ಬಾಲೆ ಅವಳು ಅವಳು ಬಂಡತ ಓಲು ಮಗಿ ಇಲ್ಲಿ ಓಲು ಮಗಿ ಇಕ್ಲೆ ಇಲ್ಲ ಹೌದು ಹೌದು ಮಾರ್ಗದ ಬರೀಟಿ ಮಾರ್ಗದ ಬರಿ ಅವನ ಐವೆ ಅಣ್ಣಗ ದೆಪ್ಪೆ ಏನೇನು ಬೇಕು ಭಾಷೆ ಕೆಟ್ಟ ಎಣ್ಣ ಎಣ್ಣ ಓ ನೀನು ನಮ್ಮ ಎಣ್ಣ ಮುರುಕುದುಂಡೆ ಮುರಣಿಯವರ ಏನರ್ಧ ಅಂದವು ಜನ ಎಂಚೆ ಮಾರ್ಗದ ಬರಿಟಿಗೆ ಎಂಚೆಂಚಿನ ಬಾತಿಗೆ ಏನರ್ಧ ಅಂದು ಇತ್ತ ಇತ್ತೆ ಮಂಡೆ ಸಮಯ ಈರೇಗ ಎಂಕ್ಲೆಗ ಎಂಕ್ಲ ಆತ ದಿನ ಅರ್ಧಕ್ಕ ತೂವೊಂದುಲ್ಲ ಎಂಕ್ಲೆಗೆ ಓಲ್ತಿಲ್ಲಂದು ಗೊತ್ತಾತಜಿ ಇದು ಸಡನ್ ಮಂಡೆ ಬರ್ಪುಣ ಕೋಣ ಮೇರಿ ಆಲ್ರೆಡಿ ಜೋಕ್ಲೆ ಬಂಡ್ಲೆ ಕಂದು ಎಣ್ಣೀರು ಆ ತರ ಸುಲಭಿಲ್ಲ ಬಾವ ತಾರಗೆ ಬರ್ತಿ ಆತು ಹೊರ್ ಹೊರ್ ಹೊರು ಕೊಡು ಓ ಆಜನ ವಾ ಭಾಷೆ ಅಂದು ಆಜನ ಎಂಕ್ಲು ಸುಮಾರು ಭಾಷೆ ಪಾತೆರ್ನ ಒಂಚೂರಾಂಡ ಒಂಜಿ ಭಾಷೆಗೆ ಜೈ ಪಣುವೆತ್ತ. ಓ ಅಂಚ ಅಂಚ ಬೇತೆ ಬೇತೆ ಭಾಷೆ. ಪೋಯ್ ಬಾಬಾ ಉಳಾಯ್ ಪೋಯ್, ಯಾನಿರಿಗೆ ಪೇರ್ ಕೊರ್ಪೆ. ಹೋಗ್ತುಂಟು ಅವು ಒಂದಿತ್ತೆ ಗೇರ್ ಸೆಕೆಂಡ್ ಬಾಡ್ಲೆ, ಆ ಕ್ಲಚ್ ಬಿಡ್ಲೆ. ಅವು ಪುಷ್ಪ ಮಾತನಿತ್ತೆ. ಮರೆ ಪೋಯ ಪೋಯ. ಒಂದು ಪೂರ ಎಂಕ್ಲೆಗ್ ಉಂಡತ್ತ ಒಟ್ಟಾರೆ ಜಾಲಿ ಆಪುಂಡು, ಜಾಲಿ ಒಟ್ಟಾರೆ ಮರ್ಲಲ್ಲ. ನಿಕ್ಕು ಕುಸಾಲ ಆತನ ಮಾರ, ಜಾಲಿ ಜಾಲಿ ಜಾಲಿ, ಕಿಸೆ ಪೂರ ಖಾಲಿ, ಜಾಲಿ ಗೊತ್ತಾ? ಈ ಜಾಸ್ತಿ ಜಾಲಿ ಮಲ್ಪು ಈ ಅಲಕ್ಕ ಖಾಲಿ. ದಾದೆ ಕಮಲಕ್ಷ ಈ ಲಂಚ ಎಂಕ್ ಪನ್ಪುಣ? ನಿಕ್ಕದಲ್ಲ ಪಣುವೆನ್ ಬೊಕ್ಕ ಪಣ್ಣಂಚಿ ಜಾಲಿಂದು ಮಂಡ ಸಮೆಜ್ಜ ಬುಕ್ಕ ಬುಕ್ಕ ವಿಷಯ ನಿಜಾನ ಸೊಮ್ಮೆಜ್ಜಿ ಈ ಮರ್ಲೆಲ್ಲ ಕಾಲ್ಪುಣ ಆಯ್ತು ಪೋಯಿನೆ ಆಯ್ ಪೋಲಿ ಪೋಲಿ ಜಾರ್ನ ಬುಕ್ಕ ವಿಷಯ ಹೋತನ ಅವು. ಎಂಕ್ ದಾಲ ಬಲ್ಲಿ ಮಾರ, ನಿಕ್ಲ್ನ ನಡುಟು ಈ ಜವನ್ಯರ್ನ ನಡುಟು ನಿಕ್ಲೆ ಬೆನ್ಪುನ ತಿನ್ಪುನ ಬುಕ್ಕ ಪೋಲಿ ಲೇಕ ಬಲಿ ಬರ್ಪುನ ಅತಿ. ಬೇರೆ ಪೋಲಿ ಏರಿಯೇ ಬೇರೆ ಪೋಲಿ. ಪೋಲಿ. ಪೋಲಿ ಏನಮ್ಮ? ಪೋಲಿ. ಈ ಆಂಡ ಪೋಲಿ. ದಾದೆ ಕಮಲಕ್ಷ ಈ ಲೈನ್ ಕಂಚ ಪನ್ಪುಣ ಮಾರ? ಪೋಲಿ ಅತ್ತಪ್ಪ. ಆಯ್ ಆಯ್ ಪೋಲಿ ಅತ್ತಪ್ಪ. ಬೊಕ್ಕ? ಈ ಪೋಲಿ ಅತ್ತು ಈ ಮಲ್ಲ ಬೋರಿ ಜಾಸ್ತಿ ರೇಟ್ ಇದ್ರೆ ಎರಗನ ಮಾರಿ. ದಾದೆ? ಬೋರಿ. ಮಕ್ಕರ್ ಮಲ್ಪುನಿಯಾಯಿ. ಹೆಚ್ಚಿನ ಕಮಲಕ್ಷ ಮಕ್ಕರ ಅನ್ಪುಣಿ. ಬೇಡ ಒಂದು ಪುರ ಏನು ತೂನಗ ಒಂಜಿ ಪೊಣ್ಣು ತೂವಲೆತ್ತಿ. ಎಂಚ? ಒಂಜಿ ಪೊಣ್ಣು ತೂವಲೆತ್ತ. ಇಂದೇ ಕಮಲಾಕ್ಷ, ಈ ಪನ್ಪ ಪೊಣ್ಣು ತೂವಲಿ, ಆಪುನಕಲ್ಲ ಉಲ್ಲೇರು ಕೊರ್ಪುನಕಲ್ಲ ಉಲ್ಲೇರು, ಯಾನೆ ಬೊರ್ಚಿ ಇಂದುಲ್ಲೆಯ. ಅದತ್ತು ಹತ್ರ ಬೇಗ ಪೊಣ್ಣು ತೂದ ಮದುವೆ ಅಂಡ ದಾಲ ಪ್ರಾಯ ಆಯ್ತು ಉಂತು ಜತ್ತ. ಬುಕ ಕಮಲಾಕ್ಷ, ಈ ಪನ್ಪ ಆಲೆ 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 ಅಂಡ ತೂಯಿನಕಲ್ ದಾದ ಪನ್ನುವೇರಿಯ? ದಾದ ಪನ್ನುವೇರಿ? ಪ್ರಯಾಗ ಬತ್ತಿನ ಮಗನದೀದು ಅಮ್ಮೆ ಮದಿಮಾಯ ಬಂಡದು ಇಲ್ಲಟ ಮನಯರ ಅಂಚಿನ ಪಾತ್ರ ಕೇಂದ್ರಿಯಾನು ಮರ್ಯಾದೆ ಕೆಟ್ಟೋಡ, ನಾಚಿ ಕೆಟ್ಟೋಡ. ಸಾಹಿತ್ಯ ಬೋತನ ಪರಬ್ಬೆ ಯಾನ್ ಮಗಕ್ಕೆ ಮದುವೆ ಇರಾಗ ನಾನು ಮದುವೆ ಅತ್ತು. ಬುಕ ಪನ್ಪು ಜಾನ್ ಮಾಸ್ಟರ್ ಸೈಯಡಂಚಿ ಯಾನು ಪಣ್ಣ ಇರಾಗತ್ತು ನಿಮ್ಮ ಮಗಕ್ಕೆ ಮದುವೆ ಅಲ್ಪ್ಲೇಂದು ಒಂಜಿ ಎಡ್ಡೆ ಪೊಣ್ಣು ತುದು ಮದುವೆ ಅಲ್ಪ್ಲೇಂದು. They ಕಮಲಾಕ್ಷ, ಓಲಾಂಡಲ ಇಂತಿನ ಪನಿಯ ಎಂಚಿನ? ಪೊಣ್ಣು. They ಪೊಣ್ಣು ಅಂಡ ಉಂತದ ಇತ್ತೆ ಸಂಕೊನ್ನೆ ತುಲೆ, ಸಂಕೊನ್ನೆ ತುಲೆ, ಸಂಕೊನ್ನೆ ಏನೆಗ್ಲ ಗೊತ್ತಿದೆ ಮದುವೆ ಆದ ಬತ್ತಿದ್ದೀರ ಅಂಚನೆ ಇಂಬ್ಯಾಗಲ ಋಣಾಂಡು ಬಂದ ರೂಪೇಣ ಪಶು ಪಸ್ತಿ ತುತಾಲಯ ಇಂಬ್ಯಾಗ ಋಣ ಇತ್ರ ಮದುವೆ ಆಪೆ ಐಕ್ ವೈಕಲ ಭಾಗ್ಯ ಬೋಡಿ. ಅವು ಕರೆಕ್ಟ್ ಬಂಡಿ ಭಾಗ್ಯ ಬೋಡು. ಅಂಚಿನ ಪೊಣ್ಣು ಸಂತುನಂಚಿನ ಪೊಣ್ಣು ತಿಕ್ಕೋಡ ನಂಬ್ಯಾಗ ಭಾಗ್ಯ ಬೋಡು, ಭಾಗ್ಯ ಬೋಡು. ಹೌದೇ? ಬೊಕ್ಕ ಸುರೂಕು ಪೊಣ್ಣು ದುವರ ಬೋಡು, ಪೊಣ್ಣು ದುವರೆ ಪೋಯಿ ಚಿನ್ನ ಪೊಣ್ಣು ತಿಕ್ಕುಣ ತಿಕ್ಕುಂಡ ಅತ್ತ ಮದ್ವೆ ಆಪುಣ ಬಲ್ಲೆ. ಖರ್ಚಿನ ವಾಸನೆ ಆರುಂದು. ಓ ಕುಲಾಯನ್ ಪೇರದಿದು ಬತ್ತೆ ಮಾರೆ ಅವು ಖರ್ಚಿನ ನಿಕ್ಕಲ್ದ ಪುರ ಪಾತಿಗೋ. ಅವು ಖರ್ಚಿನ ದಾದನ್ ತೂಲೆ ಬಪ್ಪ ಪೋಲೆ ಪೋಲೆ ಪೋಲೆ. ನಿಕ್ಕಲ್ದ ಪಾತಿ ಅವು ಖರ್ಚಿನ. ಪೋಲೆ ಪೋಲೆ. ಬರ್ಬೇನ್ ಒಂದು ಅಲೆ ಓಲಾ ಇಂತಿನ ಪಣ್ಣ. ಅವು ಅವು ರಡ್ಡು ಜಾತಿದ ನಾಟಕ ಮೌಲಾಪುಣ ಆಗಿತ್ತೆ ಆರ್ಯ ಬಂತೇರು ಮುರಾಣಿ. ಕಮಲಕ್ಷ ಮೂಲು ಓಲನ ಕೈತಲ್ ಭೂತಗೋಲ ಮೇನಿಂದ ಅವೆಲ್ಲ ಅಂಜಿ ಬತ್ನೇನು ಮಾಡ್ದ ಬುಕ್ಕಾಗೆ ಅಲ್ಪಾಸ ಇಂದಾ ಹುಲು ತೂರ. ಒಂದು ಏಪ ಪೊತ್ತವರೇಪ ಬೆಂಕಿ ಬೆಂಕಿ ಹೊಡ್ಲಿಕ್ಕೆ ಯಾವಾಗ ಅಂತ? ಬೆಂಕಿ ನೆಡ್ಲಿಕ್ಕೆ ಉಂಟು. ಇದಕ್ಕೆ ಯಾರು ಕಾರಣ ಕರ್ತಾರ ಅವರನ್ನು ಒಟ್ಟಿಗೆ ಸೇರಿಸಿ ರಾಶಿ ಹಾಕಿ ಸೂಗೊಡ್ಲಿಕ್ಕೆ ಉಂಟು. ಒಂದು ದಾಯ್ತಾನೆ ಈ ನಮನ ಕಟ್ಟದನ ಏರ್ ಮಾರಿ ಒಂದು ಮಂಡ್ಯ ಸಮಾಜ ಈ ನಮನ ಕಟ್ಟದನ ಅಲ್ಲತ್ತ ಅಲ್ಲ ಅಲ್ಲಿ ಕಂಕಣಿ ಇಂದು ಊರು ಮುರುಕಲೆ ಹಾಕೊಂಡಿರತ್ತ ಆರಣ್ಣ ಆರತ್ತು ಆರು ಪಂಡಿನಣ್ಣ ಆರು ಪಂಡಿನ ಕೊಂಚ ನರ್ಸಿಸಿ ಸುತ್ತೇರಿ ಸುತ್ತೇರಿ ಸುತ್ತೇರಣ್ಣ. ಅಣ್ಣ ಒಂದು ದಾಯ್ತಾತನ ಇರ ಕೈಟಿ ಮನಿ ಗರ್ನಲ್ ಮಿನಿ ಬಿಡ ಅದರ ಪಟಾಕಿಲತ್ತಣ್ಣ. ಪಕ್ಕಂಜಿನ ಬೀದಿ ಪಟಾಕಿಲ. ಪಕ್ಕಂಜಿನ. ಅಲೆ ಅಲೆ ಬಲೆ ಬಲ್ಪಿನ ಬಲ್ಪಿನ ಖಾಲಿ ಒಂಜಿ ಮುಳ್ಳು ಇಲ್ಲ ಮುಳ್ಳು ಪಜಿರಿಗೆ ನಾಚಿಕಿದ ಮುಳ್ಳು ಕಂತ್ರಣ್ಣ ಹೆಂಗ್ ಸರಿ ತೋಜಿ ಬಂದು ದೆಪ್ಪರಾಗಿದೆ ಆಸ್ಪತ್ರೆ ಬರ್ತೀನಿ ಈಡಂತೆ. ಒಂದಿತ್ತೆ ಖಾಲಿ ಖಾಲಿ ಎಲ್ಲೇ ಮುಳ್ಳು ಕಂತದ ಮುಳ್ಳು ಕಂತಿದೆ. ಖಾಲಿ ಒಂಜಿ ಎಲ್ಲೇ ಮುಳ್ಳು ಕಂತದ. ಎಲ್ಲಿ ಈತೆ ಎಲ್ಲಿ ಒಂದು ಖಾಲಿ ಒಂಜಿ ಎಲ್ಲೇ ಯಾವ ಖಾಲಿ ಮುಳ್ಳು ಕಂತನ ಖಾಲಿ ಮುಳ್ಳು ಕಂತನ ನಿಕ್ಕಿತ್ತೆ ಇಡಗ ಆಣಿತು ಕಂತುಂಡ ಕಣ್ಣು ನೀರು ಬರ್ಪುಜಮ್ಮೆ ಬರ್ಪುಜ ಅಂಚನೆ ಅಪನಿಗೆ ಕಣ್ಣು ನೀರಿಜ್ಜಿ ಐಕೆ ಮುಳ್ಳು ಕಾಣ್ತನ ಮುಳ್ಳು ನನ್ನ ಜಾಸ್ತಿ ಅದು ಕುರಿದು ರೇಸಿ ಅದು ಕೈ ದೆಪ್ಪುಡು ಇಲ್ಲಗ ಕೈ ಗುಣಾಪನ ಬಡ್ಚೆ ಓಟು ಮಾಡೋಡ್ಚಲ್ಲ ಐಕ್ ಬ್ಯಾಂಡೇಜ್ ಪಾಡ್ನ ಅತಿ ಈರ್ನ ಬಲತ ಕೈ ಕಾಯನ್ನೆರ್ದಾರ ಎಡ್ಡಾನಿ ಓಲ್ಲ ಎಡತ ಕೈಗೆ ಬೇರೆ ಆತನ ನಾನೊಂಜಿ ಕೆಲಸಗಳ ಬಂಗ ಐತೀನಿ. ಅಣ್ಣ ಆ ಕೆಲಸ ರಡ್ಡು ಕೈ ಬೊಚ್ಚ ಒಂಜಡಿ ನೀರು ಮೈತೋಡು ಒಂಜಡಿ ಬೆಕ್ಕೊನಡು. ಈರಾಗಿಂತ ಕೈ ಕಮ್ಮಿ ಆಪುಂಡ ಒಳ್ಳ ಆಡ್ತದಂತ ಕೈ ಕಣಲಿ ಹೆಚ್ಚಿನ ಯಾನಿದ ಅಣ್ಣ ಏನದ ಮಾರಿನ ವೇಷವಾದ ವಿಧಾನ. ಗುಣ ಹೊಡ್ಚ ಮುಳ್ಳು ಕಂತನ ಮಾರೆ. ನಿಕ್ಕು ಕುಸಾಲ ಆತನ ಮಾರ ಆ ಜನತ ಬಂಗ ಆ ಜನಕ್ಕೆ ಗೊತ್ತು. ಇತ್ತ ಮುಳ್ಳು ಕಂತನ ಮುಳ್ಳು ದೆಪ್ಪೊಡ್ಚ ಮುಳ್ಳು ದೆತ್ತ ದೆಪ್ಪುನ ಇಂಚಿನ ಚೂರು ಕೈ ಚೆಪ್ಪೆನ ಬೋಡು ಚೆಪ್ಪೆನ ಬೋಡು. ಇತ್ತ ಆ ಜನತ ಕೈತ ಮುಳ್ಳು ದೆತ್ತದಾರ ಎಂಕಲ್ ಒವು ಗೊತ್ತಲ್ಲ ಒವೇ ಒವೇ ಗಾಯ ಅವಡು ಒವೇ ಬೇನೆ ಅವಡು ಆಯ್ತ ಚೆಪ್ಪೆನ ಎಂಚ ಒವೇ ಗಾಯ ಅವಡು ಒವೇ ಬೇನೆ ಅವಡು ಸುರುತ್ತಾಯ್ತ ಕೊಡಿತ ಚೆಪ್ಪೆನ ಇತ್ತ ಕುರಿತ ಚೆಪ್ಪೆನ ದೆಪ್ಪುನ ಯಾ ನಿನಕಲ ಆಸ್ಪತ್ರೆಗೆ ಬರಂದ್ರೆ ಎಟ್ಟೆ ನಾಡು ಮಾರ ದಾಯಗೆ ಎಂಚ ದಾಯಗೆ ಬರನ್ನ ಎಂಕ್ ಪಡಿಕೆದ ಸಮಸ್ಯೆ. ಪರಬೋ ಪರಬೋ ಸಾರಿ ಪರಬೋ ಸಾರಿ ಭಾಗ್ಯ ಹೆಚ್ಚಿನೆಯ ಸ್ವಾರಿಯ ಕೋರಿಯ ಅತ್ತು ಮಾರಯ ಈ ಮದ್ಮಹಿಪು ಕಂಡಲ ಪರ್ಪುಣ ಬುಡ್ಪಂದು ಯಾ ನೆನೆದಿತ್ತೆ ಅಂಡ ಈ ಪರ್ಪುಣೇನು ಬುಡ್ಪುಜ ಬದಲ ಪೂಜ ತಾಯಿಗೆ ಪರ್ಪ ಮಾರಯ. ಯಾನ್ ಪರ್ರ ಬಲ್ಲಿಂದಿತ್ತೆ ದೊಡ್ಡ ಯಾನ್ ಪರ್ರ ಬಲ್ಲಿಂದಿತ್ತೆ ಆಂಡ ಸಾದಿರೆ ಪೋಪ್ನೆ ಒರಿ ಏನಾನು ಕೇನರ ಕೇನರ ದಾಂತಿನ ಶಬ್ದೋಡು ಪೂರ ಪಂಡಿ ಎಂಕ ಐನ ಪೂರ ಕೇಂದು ಮಂಡೆ ಬೆಚ್ಚಾನ್ ಆಯ ದಾದ ಪಂಡೆ ಗೊತ್ತಿನ ದೊಡ್ಡ ಯಾನೊರಿ ದರಿದ್ರ ಪಿಂಡೋಗೆ ಭಾರ್ಗದ ಬರಿಟ್ಟು ಕಾಮದ ತೀಟೆಗೆ ಪುಟ್ಟು ನಾಯಿಗೆ ಯಾನೊರಿ ಅಪ್ಪೆಗೆ ಬಡ್ಚನ್ನ ಬೇವರ್ಸಿಗೆ ಕೋಲ ಕಜೌಡು ರಾತ್ರಿ ದಕ್ಕದ ಪಾಣ್ಣೆಗೆ ಪಾಪದ ಪಿಂಡಾದ ಯಾನು ಈ ಭೂಮಿಡಿ ಪುಟ್ಟಿಗೆ ಯಾನರಿ ಭೂಮಿಗೆ ಬಾರಗೆ ದೊಡ್ಡ ಯಾನರಿ ಭೂಮಿಗೆ ಬಾರಗೆ ಯೋಲ ದಕ್ಕದಿತ್ತಿನ ನಾಯಿನರಿ ತಿಂದದು ಪೋತ್ನೆ ಏ ರಾಮಲ್ತಿನ ಪುಣ್ಯೋಟ್ಟಾರ ಯಾನ್ ಬದುಕಿಗೆ ಇಂದೇನು ಪೂರ ಕೇಂದು ದೊಡ್ಡ ಎಂಕ್ ಮಂಡೆ ಪೂರ ಹಾಲಾದು ತಲೆ ಪೂರ ಕಿರ್ಮಿಟಾಡು ಬೇಜಾಡು ಸೀದಾ ಪೋದು ಮೂಜಿ ಕ್ವಾಟ್ರ್ ಬಂದು. ಏನೋ ಉರಿ ಪಂಡೆ ಪಂಡಿದೆ ಈ ನಮೂನೆ ದಾಯಿ ಪರ್ಪ ಮರಯ. ಐಕೆ ಈರುಗಾರನತ್ತೆ ದೊಡ್ಡ ಐಕೆ ಈರುಗಾರನತ್ತೆ ಎಲ್ಲಿ ಪುನಗಡೆ ಕಜೌದ ರಾತ್ರಿ ದಕ್ಕುನೇನು ದಾಯ ಪೆಜೊಂದು ಬಂದು ಸಾಂಖ್ಯರು ದೊಡ್ಡ ದಾಯ ಸಾಂಖ್ಯರು ದೊಡ್ಡ ಆಪಕ ಸಾಂಕು ಜರ್ತ ಯಾನ್ ಇಂಚಮ್ರ ಕೇಂದ್ರ ಪಾಪಗು ಯಾನಿ ಜನ್ಮ ಪಡೆ. ಮಗ ಇಂದ ನೀನ ನಿನ್ನ ಅಂಬುದು ಬತ್ತಿನ ನಿನ್ನ ಬಿಡೋದು ಇಲ್ಲಲು ನಿನ್ನ ಕಷ್ಟ ಇತ್ತಂಡ ಆಲಡ ಪಂಡೋನು ಎನ್ನ ಬುಡೇದಿ ಎನ್ನ ಬುಡೇದಿ ಬೊಚ್ಚಿ ಸೈಯಾಗು ಅತ್ಯ ಈ ದಾಯಿ ತಿಳಿಪುವ ದಾದಾ ಇಂದ ಈ ಇಂಚ ಪೂರ ಮಲ್ತಾಂಡ ಆನ ಮನಸ್ಸಿಗೆ ಏತು ಬೇಜಾರಾಕೊಂಡು ಪೂರಾದ ಆಲೋಚನೆ ಮನಸ್ಸುದಾನ ಕುಲ ಭಾಗ್ಯ ನಿನ್ನ ಪರಿಸ್ಥಿತಿ ಪೂರ ನಿಂಗೆ ಗೊತ್ತಾನಂತ ಯಾನವರು ಗಂದಿದಾಂತಿನ ಅಷ್ಟು ಪರದೇಶ ಗೊತ್ತಾನಂತ ತುಲಿ ಈ ದಯ ಕಂಚ ಪನ್ಪರೆ ಈರ್ದಲ ಅನಾಥೆ ಅತ್ತೆ ದಯಪಂಡ ಇರಿನ ಮೂಕಿಡ್ ತಾಂಕಿನ ಅಚ್ಚಿ ಉಲ್ಲಿರು ಅವತ್ತನೆ ನನದು ಮಗು ಈ ಕಟ್ಟು ಯಾರುಲ್ಲೆ ದೆ ಈರ ನನ ಏ ಪೋಗ್ಲ ಅನಾಥೆ ಆಪುಜರು ದೆ ಬಚ್ಚದ ಬೈದರು ನೀರು ಬೋಡ ಬಲಿ ಕುಲ್ಲುಲೆ ಕುಲ್ಲುಲೆ ಪರ ನೀರು ಪದಾರುಡೆ ಸಂತು ಇಂದ ಆ ಪೊನ್ನನ ಮೋನೆ ತೂಲ ಮಗ ಆಲ್ನ ಮೋನೆ ತೂದಾಂಡಲ ಈ ಪರ್ಪುನ ಬುಟ್ಲ ನಿಜವಾದ್ಲ ಮೋ ನಂಕ್ ಇಂಚಿತ್ರ ಪೊನ್ನು ತಿಕ್ಕೊಡಾಂಡ ಪುಣ್ಯ ಮಲ್ತದ ಮಗ ಇದಕ್ಕೆ ಮಾತ ಉಯ್ಕ್ಲ ಭಾಗ್ಯ ಬೋಡು ಇಂದ ಒಂದು ನಿನ್ನ ಪುಣ್ಯ ಮಗ ಕರೆಕ್ಟ್ ಬಂಡರೆ ಅನ್ನ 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 ಅವು ನಮ್ಮ ಪುಣ್ಯ ಅವೇ ಇದೆ ನಮ್ಮ ಇಲ್ಲಲ್ಲಿರ್ದೆ ಭಜನೆ ಶುರು ಮಲ್ಪುನ ಹೊನ್ನಾಗ ಅವು ನಮ್ಮ ಪುಣ್ಯ ಐಕ್ಲ ಭಾಗ್ಯ ಬೋಡು ಎಂಚ ಏರು ಯಮುನ ಕಡೆ ಯಮುನ ಕಡೆ ಏನು ಎಕಡೆ ಬಂತೆ ಆ ಪೂರ ರೆಡಿ ಮಲ್ತಿದೀತ ಏರು ಸಂತುಡ ಓ ಸಂತುಡ ಒಂಜಿ ಪಂಡ್ರ ಮರತ್ತೆ ಬೋತು ಮಾರ್ರೆ ಮಲ್ಲೇಜಿ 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 ಇಂದು ಎಂಚ ಐತೆ ಬರ್ತಾರ ಬಲಿ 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 ಹಾವು ಅಂದೀಪೆ ಯಮನಕ್ಕ ಓಯಮ್ಮ ಇಂದು ಎಕಡೆ ಪಂಡತಿ ಇಂದು ಭಜನೆ ದಾಖಲೆ ಬರ್ಪೇರು ನಗರ ಭಜನೆ ದಾಖಲೆ ಬರ್ಪೇರು ಪೂರ ರೆಡಿ ಮಾಡ್ತಿದ್ದಾರಾ ದೊಡ್ಡ ಅರಿವಾಣ ಮತ್ತ ದಿಕ್ಕದಿದ್ದು I ಕರಿತಾರೆ ಪಾಡ್ತಿದ್ದೆ ಆ ಅಂಚನೆ ದೀಪನ ದಿಕ್ಕದಿದ್ದೇನೆ ಆ ಅಂದ ಮಗ ಪೂರ ರೆಡಿ ಮಲ್ಪವ ಪೂರ ರೆಡಿ ಮಾಡ್ತಿದ್ದೆ ಸುಬ್ಬಯ್ಯಣ್ಣ ಹಾ ಇಂದೆ ಏನ ಹೊಸ ಪುಳ್ಳಿ ಬತ್ತಿ ಬುಕ್ಕ ಇಂಕ ಮಸ್ತ್ ನೆಮ್ಮದಿ ಇಂಕ ದಾಲ ಬೇಲೆ ಮಲ್ಪರೆ ಬಿಡ್ಪುಜೋಲು ಯಾನ ಮನಿಪಂದ ಕುಲ್ಲೊಂದಿಪ್ಪೋಡು ಪೂರ ನಿನ್ನ ಕಾರ ಕೈ ತಡೆ ಪತ್ತೊಂದು ಬರ್ಪೋಲು ಅತ್ತ ಇಂದೆ ಇಂಚಿತ್ತಿನ ಪೊಣ್ಣು ತಿಕ್ಕೊಡಂಡ ಎಂಕಲು ಭಾಗ್ಯ ಮಂತು ತಿಕ್ಕೊಡು ಇಂದು ಭಾಗ್ಯ ಮೂಲುಲ್ಲಲತ್ತೆ ಕೋಲು ಮೂಲು ಅಂಚ ಅತ್ಯ ನಮ್ಮ ಅದೃಷ್ಟ ಮಂತು ತಿಕ್ಕೊಡು ಒಂದು ಪಂಡಿನ ಬೇನ ಮೋಲು ನಮ್ಮ ಇಲ್ಲದ ನಿಜವಾಗ್ಲ ಭಾಗ್ಯಲಕ್ಷ್ಮಿ ಬೇನ ಹಾ ಈರು ಈರು ಇಂಚ ಮಲ್ಪಾರ್ ನಿಂದಿಜ್ಜಾಂಡಿ ಬೇರೆ ಸಂತು ಈರು ಈತೆಂಕು ಇಂಚ ಪಾತೆರುವರ್ ನಿಂದಿಜ್ಜಾಂಡಿ ಇದು ಯಾನಿಕ್ ಬೇಜಾರಪ್ಪನ ದಾದ ಮಲ್ತೆಯಾ ಈರ್ ಈರ್ ಪನ್ನೆಡೆಂಕ್ ಮಸ್ತ್ ಬೇಜಾರಾತಂದು ಈರ್ ಮಲ್ತೆಡೆಂಕ್ ಮಸ್ತ್ ಬೇಜಾರಾತಂದು ದಾದ ಬೇಜಾರು ಮಾರೆ ಯಾನರಿ ಕುಡ್ಚೆಲೆನ್ನತೆ ಈರ್ ಈ ನಮ್ನೆ ಮಲ್ತಿನಿ ಎಂಕ್ ದಾ ಇಂಚಪುರ ಮಲ್ಪೊಲಿ they Santu ಯಾನ್ ಅಂಚ ದಾಲ ಏನಿದ್ದು ಜಾವ ಹಾ ಈ ಕುರ್ಚಿಲೆಂದು ಯಾನ್ ಈತನೇಟ ಯಾನ್ ಎರಡಲ ಫಂಡ ದಿಪ್ಪನ್ ಬೊಕ್ಕದಾಯಿ ಇಂಚ ಮಲ್ತರಿ ಇದು ಅಂಚಿನ ದಾದ ಮಲ್ತೆ ಮಾರೆ ಯಾನು ಇನಿ ನಗರ ಭಜನೆಗ್ ಮಾತೇರು ನಮ್ಮ ವಟಾರು ಬರ್ಪೇರೆಂದು ಎನಡದಾಯಿ ಪಂಡುಜಾರಿ ಜನನ ಆ ಜನಕ್ಕಲ್ನ ಆ ಭಜನೆ ದಕ್ಕಲ್ನ ಎದುರು ಮರ್ಯಾದೆ ಪೋಪ್ಲೇಕ ಮಲ್ತಾರತ್ತೆ ಅಕ್ಕಲು ಬುಡಿ ಅಕ್ಕಲ ವಿಷಯ ಉಳ್ಪಾಡು ಆ ಎನ್ನ ಮಾಯಾದೇವರನ್ನ ಎದುರು ಆರೆ ನನ್ನ ಕ್ಷಮಿಸವೇರ they ನೊಂಜಿ ನೊಂಜನ್ನ ತಪ್ಪಾಂಡಿಯ ಸಂತು ಇಜ್ಜಿ ಈರಾಗಿ ಈ ವಿಷಯ ಕ್ಷಮೆನೆ ಇಜ್ಜಿ ಅಯ್ಯೋ ಏ ಸಂತು ಈ ಸರ್ತಿಯನ್ನ ನಂಜಿ ಮಾಪು ಮಲ್ಪೊಡು ಮಾರೆ ದಾ ಯಾನಿತ ದಾದ ಮಲ್ಪೊಡು ಬನ್ನಿ ಅಟೇಗೆ ಬಲೆ ಅಟೇಗೆ ಬಲೆ ಅಪ್ಪಗಂಡ ಏನಾನಿ ಈ ಸರ್ತಿ ಭಜನೆ ಲೆಕ್ಕ ತಗೋಡು ಭಜನೆ ನಗರ ಭಜನೆ ಅಂದು ಈ ಅಂದು ಎಂಗ್ಲೊಟ್ಟು ಹಾ ಅದು ಮಾರೆ ಈ ಬ ನಗರ ಭಜನೆ ಬರ್ಪಣ ಮಾರೆ ದಾಯಿ ಬಾರ ಬಲ್ಲಿಯ ಅಂಚತ್ತು ಸತ್ಯ ಈ ಓಡಗೆ ನಗರ ಭಜನೆ ಪಾಪ ಮೂಗು ಮುಟ್ಟ ದಿಂಜ ಒಂದು ಈ ನಗರ ಭಜನೆ ಗೋಡಗ ಪಾಪ ಈ ಪೋಪನ ಬಿಡ್ಚಿ ದೊಡ್ಡ ಆತ ಮನಸ್ಸಿಗೆ ದಯಗಿರಿ ಬೇಜಾರು ಮಲ್ಪರೆ ಅರಿಗೆ ಪೋಡೊಂದು ಮನಸ್ಸಿತ್ತಂಡ ಪೋಡು ಮುಡ್ಲಿ ಆಲೆ. ಭಜನೆಗತ ಆಲ್ ಕರೆಕ್ಟ್ ಬಂಡಲ್ ಭಾಗ್ಯ ಈ ಕರೆಕ್ಟ್ ಬಂಡ ಯಾನೆ ನಿ ಭಜನೆಗೆ ಪೋಪುನ ಪೋಪುನ್ನೆ ದಾ ಪೋಪುನ ಪೋಪುನ ಪನ್ಪ ಈ ಬತ್ತಂಡಲ ದೂರ ಉಂತೋಡು ಮಾರೆ ಎಂಚ ಅಂಕಲ್ ಇಂದೆ ಈಡೊಂಜಿ ಪಾತೆರ ಆರೆ ಇನ್ನೊಟ್ಟಿಗೂ ಭಜನೆ ಬನ್ನಗ ಅರಣದೂರು ಜಾಗ್ರತೆ ಲೆತ್ತೊಂದ್ ಪೋದು ಲೆತ್ತೊಂದ್ ಬಲೆ ಅವಂದ ಆಮ ಆಮ ಅಣ್ಣ ಇರಿಗೆ ಒಂಜಿ ಪಾತೆರ ಕೊರ್ಪೆ ಎಲ್ಲೆಂದು ಬೊಕ್ಕ ಆರೆ ಇನ್ನೊಟ್ಟಿಗೂ ಭಜನೆ ಬನ್ನಗ ಪರಂದೇ ಕಡಪು ನಂಚಿನ ಜವಾಬ್ದಾರಿ ಅವಿನ್ನು ಆಮ ಆಮ ಕಮಲಾಕ್ಷ ಎಲ್ಲ ನಗರ ಭಜನೆ ಬನ್ನಗ ಈ ಪರಿಯರ ಬಲ್ಲಿ ಒಂಜು ವೇಳೆ ಪರಿಯಂಡ ಯಾನ್ ಮಾತ್ರ ನೀನು ಬಿಲ್ಕುಲ್ ಎತ್ತಬಹುದು ಬುಕ್ಕ ಅಕ್ಲಿ ಭಜನೆ ತಕ್ಲಿ ಎಂಕ್ ನೆರ್ಪೀರ್ ಆಯನ ದಾಯ ಮಾರ್ರೆ ಲೆತ್ತಾತ್ ನಂದು ಇನಿ ಬತ್ತನೆಲ್ಲ ದೂರ ಉಂಟು ಎಕಡೆ ಬಂತೆ ಗೊತ್ತಾಡತ್ತ ಹಾ ಇದೆ ಯಮುನಕ್ಕ ತಾಳದ ಶಬ್ದ ಕೇಂದು ಹಾ ಬತ್ತೆರ ಅಂದು ಬತ್ತೆ ಬತ್ತೀರಿ ಇದು ಅವು ಅಲ್ಲಿ ಪೂರ ಪೂರ ಬತ್ತೆ ರಾಮ ಜಯ ಜಯ ರಾಮ ಶ್ರೀರಾಮ ಜಯ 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 ರಾಮ ಜಯ ಜಯ ರಾಮ ರಾಮ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಆಟ ಪೂಜೆ ಮಂತಂದ ನಿಖಿಲ್ದಲ್ಲ ಇಲ್ಲ ದಾಖಲೆ ಎಂಕುಲು ಕೈ ಮುಚ್ಚುವ ಹಾ ಹೌದು ಒಂದು ಇಲ್ಲ ದಾಖಲೆ ಕೊರ್ಪ ತೀರ್ಥ ಕೊಡ್ಲೆ ತೀರ್ಥ ಒಂಜಿ ಇಲ್ಲ ಅವ ಎಂಕ್ಲು ಜೋಕ್ಲೆಟ್ ಬತ್ತಂದತ್ತನ ಎಂಕ್ಲೆಗ್ ತಲ ರಸೀದಿ ಬರ ನಾಡು ಅವು ಯಮುನಕ್ಕ ಕೊರ್ಪೆ ಅವೇ ಅವು ನಿಖಿಲ್ ಮುಂದಾಡ್ತಿಲ್ಲ ಬಂದಿಪ್ಲೆ ಬರ್ಬೆ ಇದು ತೀರ್ಥ ತೀರ್ಥ ಇಜ್ಜಾ ತೀರ್ಥ ತೀರ್ಥ ಇಜ್ಜಿ ಬಂದಿಪ್ಲೆ ಬರ್ಬೆ ಉಂತಿಲೆ ಉಂತಿಲೆ ನಿಖಿಲ ಅಲ್ಲಿ ಬೀರಾಡು ಹೋದುಂತಿಲೆ ನಮ್ಮ ಇತ್ತೊಂಡಕ್ಕ ಏನ ಇಲ್ಲ ತೋಪೆ ಸುರುಕು ನಮ್ಮ ಮುಲ್ಪ ಸಮ್ಯ ಅನ್ನ ಇಲ್ಲಡೆ ಪೋಯ್ ಅಲ್ಪ ಸೀದಾ ಮಾರ್ಗದ ಮಿತ್ತೆ ಸೀದಾ ಮಂಜನೊಟ್ಟಿಗು ಐದು ಬುಕ್ಕ ಅಲ್ಪದ ಮಿತ್ತೆ ಬುಕ್ಕ ಸೀದಾ ಎಂಜಿರಿಗೆ ಐದು ಮಿತ್ತೆ ಗಾಂಧಿನಗರ ಬುಕ್ಕ ಕಣಿಕಿಲ್ ನಡ್ಬೋದು ನಮ್ಮ ಮಂಗಲ ನಡ್ಬೋದು ಯಾನು ಯಾನು ಮೂಲೆ ಮಂಗಲ ಅಲ್ತ ಎಂಚ ಯಾನು ಇಡಕ್ಕೆ ಮಂಗಲ ಅಲ್ತೆ ಬರೋಡು ಅಡೆ ಮುಟ್ಟ ಬರೋಡು ಕಣಿಕಿಲ್ಲ ಬುಕ್ಕ ಅರೆ ಬೇಜಾರವು ಬಡ ಆಯ್ ಉದಾಸೀನದ ಆಯ್ ಪೆಟ್ಟಿದಿನ ಬೆನ್ ಪೋಡಿಗೆ ಇದೆ ನಮ್ಮ ಸಂತುಲ ಬರ್ಪೆಗೆ ಸಂತು ಈ ಬರ್ಪುಣನ ಬಲ್ಲ ಅವು ಚಾರ್ಜರ್ ಲೈಟ್ ಒಂಜಿ ಉಂಡು ಅಲ್ಪ ಜೋಕುಲು ಅಲ್ಪ ಫೋಟೋ ಇರು ಚಾರ್ಜರ್ ಲೈಟ್ ಮಾತ್ರ ಬರೋಡೈ ಚಾರ್ಜರ್ ಲೈಟ್ ಆಯ್ನ ಕೈಟ್ ಕೊರ್ಪುಣ ಬರ್ಚು ಪಪ್ಪ ಬೊಕ್ಕ ಆಯ್ನ ಕೈಟ್ ಕೊರ್ಪುಣ ಬರ್ಚು ಹೌದಾ ಹೌದಾ ಬಂಡ ಆಯ್ ನಡಪುರನೇ ಬಾರಿ ಬಂಗೋಡತ್ತ ನನ್ನ ಚಾರ್ಜರ್ ಲೈಟ್ ಕೊರ್ನ ಆಯ್ಗ ಪತೋನರ ಕಾಪುಣ ಎಂಚ ಚಾರ್ಜರ್ ಲೈಟ್ ಕೊರ್ನ ಆಯ್ನ ಪತೋನರ ಕಾಪುಣ ಕತ್ತ ಮಾರ್ಯಾವು ಹುಚ್ಚು ಪೂರ ಚುಚ್ಚಿನ ಆ ಒಂದು ಆ ಬುಕ್ಕೊಂಜ ಅಲ್ಲಿ ತೋಪನಲ್ಲ ಬಾರಿ ಜಾಗ್ರತೆ ಆವಡಿ ಬುಕ್ಕ ಕತ್ತಲೆಗ್ ಪೋನಾಗ ಉಚ್ಚುಲು ಪೂರ ತಿಕ್ಕೊಂಡು ಸಂತೋ ಬನ್ನಗ ಸಾದಿ ಪೂರ ತೂ ಒಂದು ಬರಡು ಮಗ ಅವ ಉಚ್ಚುಲು ಪೂರ ಇಪ್ಪುವ ಓ ಆಗೋಲ ಹುಚ್ಚು ಚುಚ್ಚುವೆ ಎಂಚ ಆ ಹುಚ್ಚು ಚುಚ್ಚುವ ಹುಚ್ಚು ಚುಚ್ಚಂದ ನಾನೇ ಹುಚ್ಚುಗೆ ಸ್ಟೆಪ್ ಮರಪ್ಪಂದ ನಮಸ್ಕಾರ ಡಾಕ್ಟರ್ ಉಳ್ಳೇರ ಡಾಕ್ಟರ್ ಇಜ್ಜರು ಕಂಪೌಂಡರ್ ಎಂಕ್ ಮರ್ಯಾದೆ ಕೊರ್ನ ನೀರು ಅಣ್ಣ ಸಾಯ್ಪು ಜನರು ಈರಿನ ಡಾಕ್ಟರ್ ಗೊತ್ತ ಪಲ್ಲೆ ಅಹಂಕಾರ ಜಾಸ್ತಿ ಬೊರ್ಚಿಗೆ ತರಕ್ ಅಡರ್ದ್ರೇನೆ ಜಪ್ಡವರ ಎಂಕು ಗೊತ್ತುಂಡು ಈರು ಬಣ್ಣ ಪಾತ್ರನೇ ಆ ಜನ ಕೇಳು ಬುಕ್ಕ ಯಾನು ಬಣ್ಣ ಪಾತ್ರ ಕೇಳುವ ಬುಕ್ಕ ಇಸಾದ್ರೆ ಈರು ಒಟ್ಟಾರೆ ಸುಳ್ಳು ಸುಳ್ಳು ಬಣ್ಣರ ಬಲ್ಲಿ ಆರೆ ಕಂಚಿನ ಪುರ್ತ ಆಲೆ ಯಾರು ಪಾಪ ತಗಲೆ ಮರ್ದು ಕೊಡ್ದು ಎದ್ದ ಬೇಲೆ ಪುರ ಮನ್ಪೇರು ನನ್ನ ಈರು ಇಂಚಿ ಬತ್ತದು ಉಪದ್ರ ಬರ ಕೊರಡು ಚಾವ ಅಣ್ಣ ಉಪದೇಶ ಅಗತ್ಯ ಅಜ್ಜಿ ಉಪದೇಶ ಕೊರ್ರಲ ಪೋರ್ಚಿ ಉಯ್ಯಡ ಸುಧೀರ್ ಸಾಯಿ ಅಡಿಗ ಇಂಚಿತರ ಕಾಂಜಿ ಪಿಂಜಿ ಲಾಟ್ ಪೋಟ್ಲು ಪೂರ ನಂಗೆ ಉಪದೇಶ ಕೊರ ಬರ್ಪುಂಡು ವಿಶ್ವಣ್ಣ ಈ ರಾಯಣ ಬಾತಿರ್ದಲ್ಲ ಪ್ರೇಜರ್ ಇತ್ತು ಇಂದು ಈ ರೆಕಾರ್ಡ್ ಗೊತ್ತು ಬರೆಯಲ್ಲ ಅವೆತ್ತ ಬಗ್ಗೆ ಆಯ್ ಗೊತ್ತಿತ್ತು ಹಿಂದೆ ಆಡ ಕೇಳಿ ಫೋಟೋ ಟಿತ್ನ ಪೊಣ್ಣನ ಗುರ್ತೊಂಡ ತುಲೆ ನಾನೇ ಗುರ್ತ ಇದ್ದಾನೆ ಆ ಪೊಣ್ಣು ಇರ್ನ ಹಾಸ್ಪಿಟಲ್ ಬೈದಾರ ಬತ್ತದಲ್ಲ ಒಂಜಿ ವಿಷಯ ನಿಕ್ಲೆ ಪಲ್ಲೆ ಎಷ್ಟು ಪೊಣ್ಣೆ super fantastic marble tiles granite bonnet tiles ಖಾಲಿ ಬೊಲ್ಲೆಣದ ಪಟ ಕೊಡ್ದು ಪೊಣ್ಣೆ ಪೊಣ್ಣಿ ಅಣ್ಣ ತಿರ್ಗದ ಪತ್ಲನ್ನ ಏ ಈ ಬಣ್ಣ ಅಂದ ಒಂದು ಆಲೆ ಈ ಬಣ್ಣ ಅಂತ ಅಂದೆ ಆಲೆ ಗೊತ್ತಿಜ್ಜಿ ಸೇ ತುಗ ಎಂಚಿ ಪೊಣ್ಣೆ ಹೆಂಗ್ ಗೊತ್ತಿಜ್ಜಿ ಹೆಂಗ್ ಗೊತ್ತಿಜ್ಜಿ ಮಾತ್ರ ಒಂದು ನಿಖಲಕ್ಕೆ ದಾಯಗಣ್ಣ ಆ ಪೊಣ್ಣು ಅವು ಇರಾಗ ಪ್ರಸಂಗ ಬರ್ತಿ ಅಪ್ಪ ಯಾರು ನಿಖಲ್ ಬಣ್ಣಕ್ಕೆ ಬಣ್ಣ ಹೆಂಗ್ ಬರ್ತಾತ ಈರಣ್ಣ ದಾದ ಕೇಂಡ ಅವು ಏರಿಂದು ಅವು ಏರಿ ಆ. ಇರ ಗೊತ್ತುಂಡ ಗೊತ್ತಿಜ್ಜಿ ಅಪ್ಪ ಗಂಡ ಬಿಡ್ಲಿ ಬಿಡಿಯೇ ಬರ್ಪೇಟಿ ಈರು ಮರಳಿ ಇಲ್ಲಡು ಒಂದೇ ಬರ್ಪೇಟಿ ಭಾರಿ ಅಡ್ಡೆ ಬೇರೆ ಆಡ ಬಾತೇರ್ಗ ಇಲ್ಲ ಇಷ್ಟು ಕುಲ್ಲ ಇಲ್ಲಿ ಈ ಪೊಣ್ಣೆ ನಾನು ಗುರ್ತಾನೆ ಇದ್ದೆ ನಾನು ಗುರ್ತೊಂಡ ನೀನ ಬಿಡ ಯಮನಕ್ಕ ಸಂತುಲೇನಾ ಉಲ್ಲಯ್ಯ ಆಡಾರ ಬಿದೇರಪ್ಪಿ ನಾಯಿಗೆ ಆಡ ಚೂರು ಬೇರೆದ ಬಗ್ಗೆ ಪಾತೇರಿ ಆಡಾರ ಬಿದೇರಪ್ಪಿ ಸಂತು ಓ ಸಂತು ನಾನು ಏರಾಕ ಏನೊಂದು ಬರ್ತೇನೆ ಇಂದ ಹೊರ ಬಿದೇವಲ್ಲ ಏರ ಬರ್ತೇನೆ ಆ ಸಂತು ಈ ಉಲಾಯಿಗಳು ದಾದ ಅನ್ಕೊಂಡು ಮಾರೆ ಉಲಾಯಿ ಚೂರು ಬೇರೆ ಇಡ್ತೆ ಬಂದು ಇಂದ ಇಮೇರು ವಿಶ್ವಣ್ಣೆ ಬಂದು ಭಾರಿ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಆನ ಇಲ್ಲ ಒಂಜಿ ತಿಂಗಳ ಬೇಲೆ ಉಂಡಿದೆ ಅಂಚ ಮಲ್ತುಕೋರಲ್ಲಿ ಅದಕ್ಕೆ ಬರ್ತೀನಿ ಆ ಮಲ್ಪಲೆಪ್ಪ ಎಂಕ್ಲ ಐಕ್ಯ ಒಪ್ಪುನತ್ತ ಬಣ್ಣ ಟೈಮ್ ಮಲ್ತುಕೊರಡು ಕೆರುವೆ ರಾಕಲಿ ಬೇಲೆ ಮುಟ್ನೆಡ್ದು ಬುಕ್ಕ ಬೇಲೆ ಮುಗಿನೆಟ್ಟ ಉಂತವರೆಜ್ಜಿ ಅಲ್ಲೇ ಅಂತ ಬಣ್ಣ ಕಾಸುದ ಪುರ ಮಂಟ ವೆಚ್ಚ ಮಲ್ಪೊಡ್ಚಿ ಐಕ್ಯ ಅಂದ್ಲೆ ಆದ್ರೆ ಕೊಡ್ತೀನಿ ಈ ಬೇರೆ ಮಲ್ತುಕೊರ್ಪಾತ ಸರಿ ಸರಿ ಮಲ್ಕೊ ಬುಕ್ಕ ಕಾಸ ವಿಷಯ ಪೂರ ಟೆನ್ಷನ್ ಮಲ್ಕೊಡ್ಚಿ ಕಾಸು ಪೂರಾರು ತುಂಬೆ ಬರ್ಪೆ ಸತ್ಯ ಉಮ್ರಾಣಿ ಬುಕ್ಕ ಈ ಅಡ್ವಾನ್ಸ್ ಪೂರ ಕೊರಡು ಇಜ್ಜಲ್ಲ ಈ ಅಡ್ವಾನ್ಸ್ ಕೊರಡು ಇಜ್ಜಿ ಆ ಬೇಲೆ ಶುರು ಮಲ್ತಾ ಇರ್ಬೇಕ ಕೊರ್ನಾಡಿ ಆ ಇಡೀ ಮುಟ್ಟ ಕಾಸು ತಂದಿಪ್ಪನ್ ಓಕೆ ಈ ಬೇಲೆ ಬರ್ಪಾತ ಮಾರ ಬೇಲೆಗೆ ಏಪ ಬರ್ಪಾರೆ ಸರ್ ಒಂಜಿ ಬೇಲೆ ಪತ್ತೊಂದು ಒಂಜಿ ಅರ್ಧ ಉಂಟು ಅವು ಮುಗಿ ಗುಡ್ಲಿ ಬರ್ಬೋದು. ಸರಿ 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 ನಮ್ಮ ಈ ಬಣ್ಣಗ ಬನ್ನಿ ಆ ಬೇಲೆ ಬೇಗ ಮುಗಿತು ಇದು ಒಂಜಿ ತಿಂಗಳದ ಬೇಲೆ ನನ್ನ ಕುಶಾಲ್ ಮಾಡ್ಕೊಡ್ತಿ ಈಗ ಬಣ್ಣಗೆ ಫೋನ್ ಮಾಡ್ಕೊ ನನ್ನ ಬರ್ತಲೇ ಹೋಗ್ತೆ ಬರ್ಬೇಕು ಮುಲ್ಪ ಉಲ್ಲ ಕ್ಯಾಂಟೀನ್ ಉಂಟು ನಮ್ಮ ಕಾಫಿ ಮೀನ್ ಇದಲ್ಲ ಒಂಜಿ ಪರಂತೊಡಿ ಅಲ್ಪ ಎದುರು ಒಂಜಿ ಕ್ಯಾಂಟೀನ್ ಉಂಟು ಬಲೆ ಪೋಯ್ ಪೋಯ್ ಅಲ್ಪಾಡ ಧರ್ಮಗಳು ಬರ್ತೆ ಅಂದ ಉಂತಲೆ ಭಾಗ್ಯ ಎರಡು ಗ್ಲಾಸ್ ಚಾ ಕಣಲ್ಲ ಭಾಗ್ಯ ಚಾ ಕಣಲ್ಲ ತುಕ ಹೊಣ್ಣು ಹೊಣ್ಣು ತುಕ ಹೊಣ್ಣು ತುಕ ಅಟ್ಟತ್ತ ಅವು ಯಾನು ಓಲ ಗುರ್ತೊಂಡ ಚಾದಿ ತಂದೆ ಚಾ ಕೊಡ್ಚಿ ಚಾ ಎಂತ ಪರ್ಪನ ಅಭ್ಯಾಸ ಹೆಚ್ಚಿ ಸಂತು ನಿಕ್ಕೆ ಸುಧೀರ್ ಬೆರಗೆ ಅಡ್ವಾನ್ಸ್ ಮಿನಿ ಕೊರಡಾವ ಕೊಚ್ಚಪ್ಪ ಅಡ್ವಾನ್ಸ್ ದಾಲ ಕೊಚ್ಚಿ ಆ ಅಡ್ವಾನ್ಸ್ ಮುಟ್ಟಿಗೆ ಬಣ್ಣ ಫಸ್ಟ್ ಬೇರೆ ಶುರು ಮಾಡ್ಬಾರ್ದು ಪಕ್ಕ ಕಾಸು ನಮ್ಮ ಏತು ಬೋಡ ಹತ್ತು ಕೊರ್ಕ ಸುರುಕಾಯಿ ನಮ್ಮ ಬೇಲೆ ಬಂತು ಬರ ಸರಿ ಎಂತಲ್ಲ ಬರ್ಪ ಅವಂದ ಸರಿ ಇರು ಬೇಲಿ ಪಿದಾಡಿ ಅರತ ಗುತ್ತಿಡು ಕಜಿಪ್ಪು ಬೊಕ 10 ಗಂಟೆ ಬೋಡಿಸಿನ ತಿಂಡಿ ಮಧ್ಯಾಹ್ನದ ಮನಸ್ಸು ಮಾತ್ರ ದೀತೆ ಐನ್ ನನ್ನ ಮಧ್ಯಾಹ್ನ ಮನಸ್ಸು ಮಲ್ಪ್ಲಿ ದಕ್ಕುನತ್ತು ಬಯ್ಯ ಗೊತ್ತಿ ಬೇಗ ಬಲ್ಲೆ ಭಜನೆಗೆ ಪೋರುಂಡು ಅಂದು ಮಗ ಬೇಗ ಪೋದು ಬಲ್ಲ ಜಾಗ್ರತೆ ಅವ್ ಬರಬು ಬಾಯ್ ಬೇಗ ಬಲ್ಲೆ ಬರ್ತಾ ಇರು ಸುಬ್ಬಣ್ಣ ದೂರ ಪೋತೀರ ಇಪ್ಪಡು ಎಪ್ಪುಲೆ ಬಣ್ಣ ಅಲೆ ಈ ಬತ್ತಿ ಬುಕ್ಕನೆ ಸಂತು ಉಂಡತ ಸರಿಕಟ್ಟಿ ಎರಡ ಪಾತೇರ್ ನಮಗ ದುಂಬು ಪರ್ದು ಬತ್ತಿಂಗಂಡ ಇತ್ತಿನ ಕರಬಿಸಲೆ ಪೂರ ಒಯ್ತು ದಕ್ಕಿದೆ ಮಗ. ಜೋರು ಪರ್ದು ಬತ್ತಿಂಡ ಏನನ್ಲ ಬಿದೈ ಪಾಡಿದೆ ಮಗ. ಆಂಡ ಇತ್ತ ದುಂಬುದಲ್ಲ ಕತ್ತು ಪರಿಯಂಡಲ್ಲ ಏನಡ ಭಾರಿ ಶೋಕು ಪಾತಿರುವೆ ಮಗ. ದೊಡ್ಡ ನನ ದುಂಬುಗು ಅಂಚ ಪೂರ ಮಲ್ಪಾಯರು ದಯಪಂಡ ನನ ದುಂಬುಗಾರ ಅಂಚ ಮಲ್ಪಾಯರೆ ಪನ್ಪಿನ ವಿಶ್ವಾಸ ಅವು ಎಂಕುಂಡು ಅಂದ ಮಗ. ಕಮಲಕ್ಷ ಓ ಕಮಲಕ್ಷ ಈ ಜನ ಲೈನ್ ತಂದು ಪೋಯ ಆಯನ್ ತೂದು ಎನ್ನ ಪುಲ್ಲಿ ಪೋಡ್ತೊಂಡೋಲಿಯಾ ಈ ಬಿದೈ ಬರೊಡ್ಚಿ ಮಾರೆ ಡಾಕ್ಟರ್ ನೆರ್ಪೆರಂಕ್ ಹೌಲೈ ஒரு ಚೌಟು ஒரு ಆಟಿ ஒரு ಕುತ್ತು ನಿಕ್ಕಿಪ್ಪ ಹೋ ಆಯ್ತು ಕಲಿಗರ್ ಬತ್ರ ಪೀಟ್ ನೋಡು ನಿಕ್ಕೆ ದಾಯಿ ಇದೆ ಮೊಬೈಲ್ ದಾಯಿಗೆ ಮಾರೆ ಆ ಜನ ಗುಡ್ಪಾರೆ ಎಂಕ್ಲೆಗ್ ಪೋಡ್ದು ಲೋಕಿಜ್ಜಿ ಎಂಕ್ಲೆಗ್ ಉಲಾಯಿ ಬಂದು ಪೋಡಿ ಆಪನು ಯಮುನಕ್ಕ ಎಂಜಿನ ಗೊತ್ತಲ್ಲ ಆಯ್ ಹುಷಾರಾವಡಿ ಆಯ್ ಬಾರಿ ಉಲಾಯಿ ಬಂಗ ಕೊರ್ಪಣ ಬುಕ್ ಏರ್ಲ ತೂಪುನಕ್ಲಿಜ್ಜಿ ನಮ್ಮ ಡಾಕ್ಟರ್ ಬಜಿ ಪಾಪಾಯ್ ನರಮಾಣಿ ತೂಳೆ ಇನಿ ಸಾಯ್ಪು ಇನಿ ಪುಟ್ಟು ಬೇರೆ ಎಲ್ಲ ಸಾಯ್ಪೇರಿ ಆತೆ ಪಾಪೆ ಆಯ್ ಅವಸ್ಥೆ ತೂಣ ಮಂಡೆ ಚಾಪು ನರಮನನ ಕತೆ ಆತಿ ದಾಯಿ ಪಂಡ ಸರಿ ಇತ್ತಂಡ ಮಾತಿರ್ಲ ಉಳ್ಳೇರಿ ಅಂಡ ಆಯ್ ಸೋತೆಂದು ಪಂಡಂದಾಂಡ ನಾಯಿಲ ಮೂಸುಜಿ ಮಗ. ಅಂಡ ನರಮನೆಗೆ ಗೊತ್ತಾಪನ ಸೋತಿನಪ್ಪಗ ಮಾತ್ರ ಒಂದು ತುಲೆ ಕರೆಕ್ಟ್ ಪಂಡಾರು ಮುರಾಣಿ ಕೊರೋನಾ ಪನ್ಪಿನೊಂಜಿ ರಕ್ಕಸೆ ಬಣ್ಣಗ ಏರು ಇಟ್ಟನ ಏರು ಆಲ್ದ ಇದು ಅಪ್ಪಗೂ ಗೊತ್ತಾಗ್ತದೆ ದಾಯ ಪಂಡ ಮಾತೆರ್ಲ ಇಲ್ಲದೊಲೆ ಕುಳ್ಳುದು ಇಲ್ಲದೊಲೆ ಕುಲಾಯರಿ ಕೊರೋನಾ ಪನ್ಪನ ಸೀಕ್ರೆಟ್ ಮಾತ್ರ ಇಲ್ಲಾಂಡು ಕೆಲವರಿಗೆ ಆಸ್ತಿ ಇತ್ತಂಡು ಬದುಕಿತ್ತಂಡು ಆಂಡ ತಿಮರಜ ಚಟ್ನಿ ಇಟ್ಲ ಉಂಟೇರಿ ಅಪ್ಪಗ ಗೊತ್ತಾಗ್ತದೆ ಜೀವನ ಪಂಡದಾದ ಈ ಜೀವನದ ಮೌಲ್ಯ ಪಂಡದಾದ ಅಂಚೆನೆ ಎಂಗಳ ಡಾಕ್ಟರ್ ಪಾಪ ಈ ನರಮಾಣಿನ ಇವೇನು ದೆತ್ತ ಬರ್ತದೆ ಆಸ್ಪತ್ರೆಗೆ ಬದುಕ ಒಂದಿಲ್ಲ ಬೊಕ್ಕ ನಮ್ಮ ಪಣ್ಪುಣ ಈ ಆಸ್ತಿ ಅಂತಸ್ತು ಶ್ರೀಮಂತಿಗೆ ಬಡತನ ಒಂದು ಪೂರ ಓಲ ಬರ್ಪುಜಿ ಸೈನಾಗ ಬರ್ಪುಣ ನಮ್ಮೊಟ್ಟಿಗೆ ಏತು ಜನ ಪಿರೋಡು ಗುಬ್ಬೆ ಬಾಡುದು ಗುಳ್ತೊಂದು ಬರ್ಪಿರ ಅವು ಮಾತ್ರ ಅದು ಬಿಟ್ಟು ದಾರಕ್ಕೆ ನರಮಾಣಿ ಲೆಕ್ಕ ಬದುಕೊಡು ನಮ್ಮ ಸತ್ಯ ಪಂಡರಣ್ಣ ಇತ್ತರಿ ಆಧುನಿಕ ಜಗತ್ತಿಡು ಸ್ವಾರ್ಥಗೋಸ್ಕರನೇ ಬದುಕು ನಕಲು ಮಸ್ತ್ ಜನ ಉಲ್ಲೇರು ಅಂಚನೆ ಅಂಚನೆ ಎನ್ನ ಜೀವನಡ್ಲ ಎನ್ನ ಜೀವನಡು ಯಾನು ಮದಪ್ಪ ರಾವಂದ ನಿಸ್ನ ಘಟನೆ ನಡೆದು ಹೋದುಡು ಎನ್ನ ಪೊಪ್ಪ ಅಮ್ಮನು ಅಣ್ಣನು ಆ ರೌಡಿ ನಕಲು ಮಹಾತಿರ್ಲ ಕಿರಿದು ಪಾಡಿಯರು ಅನಾಥೆ ಮಲ್ತು ಬಿಡಿಯರು ಅನಾಥೆ ಮಲ್ತು ಬಿಡಿಯರು ಶಂಕ ದಿಕ್ಕ ದಿಸೆ ದಾಸಲೆಗೆ ಮಲ್ತು ಬಿಡಿಯರು ಅಸಲು ಈ ಅನಾಥೆ ಅತ್ತ ಮಗ ನಿಕ್ ಯಾನುಲ್ಲ ಸಂತು ಉಲ್ಲೆ ಒಕ್ಕ ಈ ಒಟ್ಟಾರೆದಾಗ್ಲೂ ಮಾತಿರ್ಲಿಲ್ಲ ಈ ಅನಾಥೆ ಅತ್ತ ಮಗ. ಹಾಗೆಮ್ಮ ಇದೀಗ ಅನ್ಯ ಅದು ಯಾನುಳ್ಳೆ ಇರು ಪೋಪಡ್ಚಿ ದಯಪಂಡ ಈ ಒಟ್ಟಾರಗ್ ಈರೊಂಜಿ ಮಹಾಲಕ್ಷ್ಮಿ ಈ ಒಟ್ಟಾರಡಿ ಇರು ಗುರ್ತಾರ್ಲ ಅವು ಎಂಗ್ಲಿಗೆ ಎಡ್ಡತ್ತು ಇರು ಉಡಾಯ್ಕೋಲಿ ಎಂಗ್ಲ ಮಾತ ಉಲ್ಲ ಓಡೋಡ್ಚಿ ಅಂದ ಮಗ ಎನ್ನ ಜೀವನಡು ಜೀವನನೇ ಬೊಡ್ಚಿ ಪಂಡದೆ ಕೇವಿಡ ನಟ್ಟೊಂದಿದ್ದ ಮಗ ಎನ್ನೋರ ಕೊನುಲೆ ಪಂಡದು ತಾಯಿ ಪಂಡ ಸಂತಿನ ಅವಸ್ಥೆಯನ್ನು ತೂದು ಯಾನ್ ಸೋತು ಪೋದಿತ್ತೆ ಅಂಡ ಎನ್ನ ಪುಳ್ಳಿ ಬತ್ತಿ ಬುಕ್ಕ ಇಂಕ ಏತು ನೆಮ್ಮದಿ ಉಂಡು ಪಂಡದು ಇತ್ತ ಗೊತ್ತಾಡ ಅಂಡ ಒಯ್ಕಲ ಭಾಗ್ಯ ಬೋಡು ದೊಡ್ಡ ಈತ ಗಂಚ ಪನ್ಪಾರು ಸೈಪುನ ಪೂರ ಪಾತೆರ ಈರ್ ಪಾತೆರ ಬಲ್ಲಿ ದಾಯಪಂಡ ಎಂಕೊಂಜಿ ಆಶ್ರಯ ಕೊರ್ನ ದೇವಿರೀರು ಅಪ್ಪತ್ತತೆ ಯಾಲ ಎನ್ನ ಬದುಕಡೆ ನೆಮ್ಮದಿನ ಕಳೆವನ್ನಗ ಯಾನ್ ಅರೆಡು ಮಾತ್ನಾದು ಈ ಇಲ್ಲಡಿತ್ತದು ಮಸ್ತ್ ನೆಮ್ಮದಿಡುಲ್ಲೆ ಮಸ್ತ್ ಖುಷಿ ಇಟ್ಟುಲ್ಲೆ ಈರ್ ತಾಯಿ ಹಂಚಿನ ಪೂರ ಪಾತೆರ ಪನ್ಪರ ಪಲ್ಲೆ ಅಂದು ಮಗ ಈ ಸಂತುಲು ಎಂಚೆ ಮತ್ಮಯ ಈ ಆ ಕುರ್ಚೆಲಾನೆ ಎಂಚೆ ಒತ್ತಂಡ ಮಗ ದೊಡ್ಡ ಈರ್ಲ ಆರೇನ ಕುರ್ಚೆಲೆ ಪನ್ಪುನ್ನ ತೋಲೆ ತೋಲೆ ಅಲ್ಲ ಕಂಡನಾಗ ನೆರ್ನಾಗ ಕೋಪ ಬರ್ತದೆ ಅತ್ತ ಪೊನ್ನಾಗ ಅವೇ ಅವು ತುಳುನಾಡದ ಸಂಸ್ಕೃತಿ ತನ್ನ ಕಂಡನನ್ನು ಓಪ್ಪನ ಎಲ್ಯ ಮಲ್ಪುಜಳು ಮುಂದೆ ಕೂಸಿ ಅವು ಸೈಯರ್ ಭಾಗ್ಯಕ್ಕ ಯಾಕೆ ಸುರುಕೇಣುವೆ ಸಂತೋಣ ನೀರು ಸುರುಕು ಓಲ್ ಮೀಟಾಯಿನಿ ಅವು ಮಾತಾ ಯಾ ನಿಕ್ಲೆಡೆ ಮಾತಾ ವಿಷಯಲ ಪನ್ಪೆ ತುಕ ಪಣ್ಲೆ ಅಂಡ ಇತ್ತೆತ್ತು ತುಕ ಕಾಲ ಕೂಡ್ದು ಬಂದಾಗ ಪರುಗುದಾಯಿಗಿರುಪಾ ಬದುಕುಡೇತು ಪುಣೆಪಾ ದಿನ ಪರುಗುದಾಯಿಗಿರುಪಾ. ಓಯ್ ಅಂಬಿಕಾ ಚಳಿತಾಳೆನು ಅಂಬಿಕಾ ಅಂಬಿಕಾ ಬಿಸಿ ಮಾಡೆಯ ಅಂಬಿಕಾ. ನೀನು ಭಲೆ ಭಲೆ ಡೇಂಜರ್ ಕಣ, ನಾನು ಥಳ ಥಳ ಕಂಡರ್ ಕಣ, ಆಸೆ ಅರಳಿಸು ವಂಡರ್ ಕಣ, ನಂದು ಹೊಸ ಥರ ಚಳಿ ಇದು. ಅಂಬಿಕಾ ಅಂಬಿಕಾ. ವಸಂತ ಕಾಲ ಬಂದಾಗ ಮಾವು ಚಿಗುರಲೇಬೇಕು, ಕೋಗಿಲೆ ಆಡಲೇಬೇಕು, ಕಂಕಣ ಕೂಡಿ ಬಂದಾಗ ಗಣೇಶನಿಗೆ ಮದುವೆ ಆಗಬೇಕು. ನಂಬೆ ಓ. ಆಯ್ತು ಆಯ್ತು, ಅದನ್ನ ಕರೆಂಟ್ ಶಾಕ್ ಹಾಕ್ಲಿಕ್ಕೆ ಕುಲ. ಕರೆಂಟ್ ಶಾಕ್ ಹಾಕಿನತ್ತು ಅದು ತೆಟ್ಲಾಕಿದಿಪ್ಪು ಇತ್ತಿನ ಒಂಜಾ ಯಾಣ ತೂಣಗ ಓವೋ ಒಂಜಿ ಪೊಣ್ಣು ಕೈ ಕೊಡ್ತೋಳು. ಈ ಜಿಂಡ ಬೆಟ್ಟಿಂಗ್ ಕಾಸು ಬೋತನು. ನಂಬೆ ಬೆಟ್ಟಿಂಗ್ ಕಾಸು ಬೋಂಡ. ಬೆಟ್ಟಿಂಗ್ ಕಾಸು ವಾರ ಮರಲು ಬತ್ತೋಡು. ಅದಾನೆ. ಯಾನ್ ಗೋಡೆ ರಾಧನ ಕೇಂದ್ರ ಕಟ್ಟಿನ ಆಯ್ತು ಜೋಶಿ ಸೆವೆನ್ ಪಿ. ದಾದ ಬಂಡಿ. 50,000 ದಿಕ್ಕನ 50,000. 50,000? ಅಯ್ಯೋ. 50,000? ನಮ್ಮ 50,000 ದಿಕ್ಕಂಡ ಬೆಟ್ಟಿಂಗ್. ಅವು ಧರ್ಮ ಹುಲ್ಲಿನ ಅಡಗಿಯ ಧರ್ಮಗವು ತಿಕ್ಕಿನ ಕಾಸು. ಹುಲ್ಲಿನಡೆ ಕಾಸು 50,000. ಒಂಜಿ ವೇಳೆ ಕಟ್ಟದು ತಿಕ್ಕಂಡ ಕಾಸು ಇದಿನ ಅಲಕ್ಕ ಲಾಸ್, ಇದಿನ ಮೇ ಅಲಕ್ಕ ಪೋಪೆ ಬಲ್ಲೆ ಗತಿ. ಪಾಪೇ ಆಂಡಲ 50,000 ತಿಕ್ಕಣ. ಅತ್ತನೆ ಈ ಕುಸಿಟ್ಟು ಒಲ್ಲಂಡ ಕುಲ್ಲುದು ಪಾತ್ರೆ ಕಣ, ಕುಲ್ಲುದು ಪಾತ್ರೆ ಕಣ. ಕುಲ್ಲುದು ಪಾತ್ರೆ ಇಂದು 50,000 ಖರ್ಚು ಮಾಡ್ಬಿಡಂತ. ಅತ್ತಿ ಇಲ್ಲೇ ಮರಲ ಅಲ್ಲು ಪುರ ಕುಲ್ಲು ನಂಬುಕ ಒಂದು ದಾಯಿ ಸೀಟ್ ಔಟ್ ಮೂಲ ಕುಲ್ಲು. ಮೂಲ ಕುಲ್ಲುಗ ಅವನ ಮೂಲ ಕುಲ್ಲುಗ. ಕಣ್ಣಚ ಬೇರೆ ಬೇರೆ ಪಲ್ಸ್ ಪೋಲಿಯೋ. ನಿಮ್ಮ ಹೆಣ್ಣು ಮಕ್ಕಳು ಎಂತ ಕುಡಿಯುದು? ಹೆಣ್ಣು ಮಕ್ಕಳು ಎಂಕಲೆ ಬರ್ಪ. ಬರ್ಪ ಜ್ಯೂಸ್ ಬರ್ಪ. ಒಂದು ನಿಮಿಷ ನಮಿತಾ ನಮ್ಮ ನಮ್ಮ ಯಾರು ನಮ್ಮ ದೀಪತ್ತೆ ಬಕ ಈ ಲೆಪ್ಪು ಯಾನ್ ಎನ್ನ ಅಮ್ಮೇರ ನಮ್ಮೇರ ಒಂದು ಲೆಪ್ಪ ಲೆಪ್ಪಾಣ ಬೋದು ಲೆಪ್ಪಾಣ. ಸೈತ್ಯ ನಮ್ಮೇರ. ನಮ್ಮ ಒಂದು ಲೆಪ್ಪು ಆ ನಮ್ಮ ಲೆಪ್ಪು ದೀಪ ನಿಕ್ಕ ಹಾಕೋಡು ನಮ್ಮ ಮಣ್ಣು. ನಮಿತಾ. ನಮಿತಕ್ಕ ಬಣ್ಣು ಸಿಸ್ಟರ್ ಇಂದ ಬಣ್ಣು. ನಿಕ್ಕತೆ ಎಂಕ ಸಿಸ್ಟರ್ ಅತ್ತ ಬಕ್ಕ ಮಾತಾರಾತ್ರ ಮೇ ಅಮ್ಮೇಲೆ ಕೊರ್ಪೆ ಅಂತಾರೆ ರಟಾವಣಾಣಿ ರಟಾವಣಾಣಿ. ಅವು ಸಯ್ಯಾಡೆ ಇತ್ತ ನಮ್ಮ ದಾಗಿ ನಮ್ಮ ಚರ್ಚೆ ಮಲ್ಪುಣ ನಮ್ಮ ಇತ್ತ ಕುಸಿಟಿ ಪುನತ ನಮ್ಮ ಕುಸಿಟಿ ಕುಳ್ಳುದು ಅಲ್ಲ ಕುಳ್ಳುದು ಬಾಡ್ಗ ಗಮ್ಮತ್ ಮಲ್ಪುಗ. ಗಮ್ಮತ್ ಮಲ್ಪುಗ ಅಂದ್ರೆ ಪಣ್ಣ ಐದನೇ ಕೋಣೆ ಗಮ್ಮತ್ ಮಲ್ಪುಗ. ನಿಕ್ಕದಾದ ಬೋರ್ಡು ಆಗ ಪಿಂಟ್ ಎಂಕೊಂಜಿ ಓಡ್ತಾ ಈ ಕಂಟ್ರಿ ಬರ್ ದಾದೆಯ ಆಯ್ತ ಒಟ್ಟುಗು ನಿಕ್ಕ ಬರ್ಲ. ಒಂದು ನಿಮಿಷ ಒಂದು ನಿಮಿಷ ಐತೊಟ್ಟಿಗೆ ಪನ್ಪೇನ್ ಐತೊಟ್ಟಿಗೆ ರಡ್ಡು ಕ್ವಾಟ್ರ್ ಮಿಕ್ಸ್ ಮಲ್ಪರ ವಾಟ್ರ್ ರಡ್ಡು ಚಿಕನ್ ಸುಕ್ಕ ಒಂದಿನ ಪೂರ ಬುಕ್ಕ ಬಾರಿ ಬೈದೆ ನನ್ನ ಮಾರ ದಾಲ ಬೇತ ದಾಲ ಬಲ್ಲೆ ನಿಗ್ಲೆ ಪೂರ ಪನ್ಪುನ ತಿನ್ಪುನ ಬಣ್ಣ ನಿಗ್ಲೆ ಉಂಟೆ ಅವಡ. ಜ್ಯೂಸು ಜ್ಯೂಸು ಪಿಜ್ಜಾ ಅವು ಇಂಚ ಒಯ್ಪುಣಗညೋಳಿညೋಳಿ ಬರ್ಪುಣ ಬೊಕ್ಕ ಎಂಕ್ ಒಂದು ಚಾಟ್ಸ್ ಬಟ್ಸ್ ಬರ್ತಾ ಚಾಟ್ಸ್ ಪೂರ. ಬೇ ಅವು ಚಾಟ್ಸ್ ಅತ್ತೆ ಜ್ಯೂಸ್. ಚುಕ್ಕು ಜ್ಯೂಸು. ಚುಕ್ಕು ಮೂಸುಂಬೆ ದಾಳಿಂಬೆ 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 ಬೊಕ್ಕ ಪೋಡಿ ಆ ಮುಂಡೆ ಆ ಮುಂಡೆ ಬಾರದತ್ತು ಆ ಉಂಡೆ ಬಾರದ ಆ ಉಂಡೆ ಬಾರದ ಪೋಡಿ ಅವ್ರ ಅವ್ರ ಆಗ ಆಲೆಗ್ ಪೂರ ಅವು ಪೂರ. ಅತ್ತ ಇಂಚಿದನ ಪುದಾರಿಗೆ ನಾ ಈ ಹೋಟೆಲ್ ಶೈತ್ಯ ಬೋವಿ. ಆಲೆಗೆ ಬರ್ಪಣದ ಮುಳ್ಳು ಮುಳ್ಳುಂದ ಪರಂಗಿ ಬೆಳಕೈದ ಅವು ಕೊರೋನಾ ಅವು ಪರಂಗಿ ಬೆಳಕಾಯಿ ಪರಂಗಿ ಬೆಳಕಾಯಿ ಜ್ಯೂಸು ಅವು ಪೂರ ಆಲೆಗ್ ಆವಡು ಪೊನ್ನುಳ ತುಲ ಅವು ಡೀಸೆಂಟ್ ಮೇ ಎಂಚಿನ ಪೊನ್ನುಳ ಅವು ಇತ್ತೆದ ಪೊನ್ನುಲಗೆ ಪೂರ ಅವು ಪೂರ ಆಪುಜಿ ಅವು ಪೂರ ಓಲ್ಡ್ ಸ್ಟೈಲ್ ಇತ್ತೆದ ಪೊನ್ನುಲಗೆ ಪರ್ರಗೆ ಮಲ್ಲ ಒಯ್ಪೇರ ಸಿಗರೆಟ್ ಆವಡು. ಮಾತ ಪೊನ್ನುಲು ಮಾತ ಪೊನ್ನುಲು. ಕೆಲವು ಪೊನ್ನುಲು ಎಡ್ಡೆನ್ನ ಕಲಿತಾರೆ ಇತ್ತ ತೂಲ ನೀನಂತ ತೂಣಾಗ ಗೊತ್ತಾಪುಂಡು ಏರೆಗಂಡ ಎಂಚಿನ ಮರ್ಲೇಂದು ಇದು ಏನಂತ ತೂಣಾಗ ತೂಲ ಮಸ್ತ್ ಡೀಸೆಂಟ್ ಮಸ್ತ್ ಬಜಿ ಫ್ಯಾಂಟಾಸ್ಟಿಕ್ ಬೆಸ್ಟ್ ಬೆಸ್ಟ್ ಹುಡುಗಿ ಮೇನ್ ತೂಣಾಗ ಏರನ ಪಣುವೆ ನಮ್ಮ ಎರಡು 50,000 ಉಂಡ ಅವು 50,000 ಉಂಡು ಅತ್ತಂಬೆ ಇತ್ತ ಈ ದೂರ ಬಿದ್ದಾಡ್ನ ಯಾನ್ ಯಾನ್ ಕಂಬ್ಲೋ ಕಮಲ ಬಾಪು ನಾನ ಕಂಬ್ಲ ನಮ್ಮ ಕಮಲ ನೋಡಿದ್ಯಾ? ಕಂಬ್ಲ ಈ ದೂರ ಈ ದೂರ ಗೋಣನ್ ಮುಟ್ರ ಗೋಣೆ ಉಂಡು ಒಂದು ದಾ ನಮೋ ಇತ್ತೆ ನಮ್ಮ ಏತು ಕಾಮಿಡಿ ಮಲ್ಪಾಡು ಕುಸಾಲ್ ಮಲ್ಪಾಡು ಒಂಜಿ ಆಣಗ ನಮ್ಮ ಏಪಲ ಬೋರಿಯ ಒಂದು ಪರ ಪಣ್ಣರ ಬಲ್ಲಿ ಆಯ್ ಸತ್ಯ ಬೇಜಾರಾವ್ ಆಯ್ ಎರುವ ಎರುವತ್ತ ಎರುವಾಯ್ ಬುಕ್ಕ ನಾಯಿಂಡೆ ಮಗಿ ಎಲ್ಲೆ ಮಲ್ಪು ದಾದೆ ಆತ ಎಲ್ಲೆ ಮಲ್ಪು ಅವ್ ಮತ್ತೆ ಸೈ ಹೇಳಿ ಈ ಕಮಲ ಬರ್ಪಣ ಬನ್ನಿ ಕಮಲ ಬರ್ಪಣ ಈ ಕಮಲ ಎಂಕ ಅವು ಎಂಚ ಅವು ಎಂಚ ಯಾ ಈ ತೂ ಯಾನ್ ತೂತೆ ಆ ಗಿಡಪ್ಪಣ ಎರು ಗಿಡಪ್ಪಣ ಉಷ್ಟ್ರ ಉಷ್ಟ್ರ ಬಾಕ್ಸಿ ಕಟ್ಟದೆ ಎರ್ಲು ಎರ್ಲು ಎರು ಎರು ಕಂಬಳ ಈ ಯು ಪ್ಲಸ್ ತೂತಿ ಜನ ಈ ಎ ಲೈವ್ ಯಾನ್ ತೂತೆ ಮೆಸೇಜ್ ಮಲ್ಪಣ ತಾಟನ ಕಳಿಸಿ ಅದು ಕೋಣನ ಕಳಿಸಿ ಅದು ಇದು ತಿರುಗಿಸ್ತಿದೆ ಓಡಿಸಿ ಅವು ಬರೇ ಒಂದಿಪ್ಪ ಕಮಲ ಅವು ಕಮಲಕ್ಷ ಅಲ್ಲಿ ಕಮಲ ತೂತಿ ಜಾಲ್ ಆಲ್ ಈ ಮುರಾಣಿ ಉಲಾಯಿಕೊಳ್ಳೊಂದು ಪದ್ಯ ಬಣ್ಣ ಕಮಲದ ಎರು ಗಿಡ ಪುಡ ಪುಡ ಅದೇ ಈ ಮೊಬೈಲ್ ದಾತ ತೂತನ ಈ ಲೈವ್ ತೂತಾನ ಎದುರುಬೋದು ತೂತಾನ ಇತ್ತ ತೂಲ ಏನು ಕಮಲದ ಏನೋ ನಿಕ್ಕ ಕಮಲದ ಗೊತ್ತುಂಡ ಗೊತ್ತುಂಡು ನಿಂಡ ಬಡು ಉಂಡ ಬಡು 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 ತಾಯಿ ಬಡು ಎರು ಗಿಡ ಪುಡ ಎಂಕದಾಗಿ ಕಮಲ ದೂರ ಕಮಲ ದೂರ ಕಮಲದ ಅನೌನ್ಸ್ ಮಾಡಿ ಇತ್ತ ಕಮಲದ ಅನೌನ್ಸ್ಮೆಂಟ್ ಬಂತು ಅನ್ಪ ಪಣಿ ಪಣಿ ಚೂರು ಗಂಟಲಲ್ಲಿ ಕಿಚ್ ಕಿಚ್ ಮಾಡಿ ಅದಕ್ಕೆ ದೊಡ್ಡಣ್ಣೆ ಗುಡಿ ದೊಡ್ಡಣ್ಣೆ ಗುಡಿ ಸರಿ ಆಗ್ತದೆ ಬಗಲಿ ಏನಾದ್ರು ದಾಪುಜಿ ಕಮಲ ಸಿಹಿ ಬಂಪನ ಮೋಲ್ ಬಂದ್ಕೊಳ್ಳು ಅದು ಮೋಲು ಟಿವಿ ತೂಯಿನ ವೈನೆ ತೂವಾಡು ರಪ್ಪ ಮಿಮಿಕ್ರಿ ಇತ್ತಾಲ ಕಮಲ ದೂರ ಬೋದಿಜಿನಲ್ಲ ಟಿವಿ ತೂನಾಡು ದಿನೇಶನ ಲೆಕ್ಕ ಬಾತಿರೊಂದು you plus ಫೋನ್ಡು ಅಂಚಿನ ಅಂಚಿನ ಒಂಜಿ ಜನ ಕಮಲದ ಪಣ್ ಅದೇ ಕಮಲದ ಅನೌನ್ಸ್ಮೆಂಟ್ ಅವೇ ಕೈಕಾರಿ ಜನ ರಡ್ಡೆ ಎರ್ಲು ಒಂಜಿ ಗಂಟೆ ಅವು ಐದು ಸೋಪ್ ಪಣ್ ಕೈಕಾರಿ ಜನ ಯಾಂತಂತೆ ಹೋಗೋಯ್ ಪಂಡ ಅವ್ವ ಪಣೆ ಅವು ಸುಲಾಭ ಪಣೆ ದುಂಬು ದುಂಬು ಪಣೆ ಬರ್ತಾರೆ ಜಯಕರಡಿ ಇದು ಮಕ್ಕಳ ಸಂಕ ಕುಮಾರ್ ಜೈನರ ವಿಜಯಕರಡಿ ಅಲ್ಪಾಡಿ ಮುನ್ನೋಟು ಸತೀಶ್ ಕಟ್ಟಿ ಆಳ್ರಣ ಕೂಟೋಡು ಬಾಲ್ಕೊಂಡಿಚ್ಚು ಎಲ್ಪತ್ತೆರಡು ಆಟ ಬಲಾಜರುಗಳ ಫೈನಲ್ ಪ್ರವೇಶ ಮಾಡಿದೆ ಆರು ಉಳ್ಳಾರಾ ನಾನು ಉಡುಪಿ ಕಮಲ ಒಂಜಿ ಪೊಣ್ಣು ಟಿವಿ ತೂದು ಪಾಂಡೋಲತ ಒಂದು ಕಮಲಮೆ ಪೊಣ್ಣೇರಿ ಅವರು ರಂಗಚಿಲ ಇತ್ತ ಕಮಲ ಕೇಂಡತ್ತ ಒಂದು ಕಮಲ ಅಂಡ ಈ ಮಂತೊಂದುಲತ್ತ ವಸಂತ ಏನು ಪನ್ಪೆ ಕಂಬಳ ಪನ್ಪುನ ಒಂಜಿ ತುಳುನಾಡದ ಕ್ರೀಡೆ ಆ ಕಂಬಳದ ಬೋಡಾದ ಏತೋ ಜನ ಹೋರಾಟ ಮಲ್ತೊಂದುಲೇರಿ ಆ ಕಂಬಳದ ಕಲನು ಜಿಗಾರದ ಕಲ ಮಲ್ಪೊಡ್ಚಿ ಕಂಬಳದ ಬೋಡಾದ ಹೋರಾಟ ಮಲ್ತದ ಇನಿ ಕಂಬಳನು ಅಲ್ಪ ಅಲ್ಪ ಗೊಬ್ಬೊಂದುಲೇರಿ ಐಕ್ ಬೋಡ ಐನ್ ಉಂತಾವಡು ಪಂಡದು ಏತೋ ಬುದ್ಧಿಜೀವಿ ನಕಲು ನನಲ ಕಾತೊಂದು ಸುಪ್ರೀಂ ಕೋರ್ಟ್ ಕೋರ್ಟ್ಗೆ ಪೊಂದುಲೇರಿ ಅಕ್ಕಲೆಗೆ ಎಂತಿನ ಗೊತ್ತಿಯಾ ಏರುನು ತನ್ನ ಜೋಕು ಲೆಕ್ಕ ಸಾಂಕ ಬೇರೆ ಕ್ರೀಡೆ ಒಂದು ತುಳುನಾಡದ ಕ್ರೀಡೆಗೆ ನಮ್ಮ ಏಪಡ ಸಪೋರ್ಟ್ ಮಲ್ಕೊಡು ಸಪೋರ್ಟ್ ಮಲ್ಪಡ ಮಾತಾಡ್ತಾನೆ ನಮ್ಮ ಪೂರ ಬೆಂಬಲ ಕೊರಡು ನಮಕ್ಲ ಎರ್ಲೆ ಸಾಂಕರ ಆಪುಂಡು ನಮಲ ತೋಜ ಉಡುಮೆ ಅತ್ತ ನಮ್ಮ ಐಡಿಯಾ ಮಾಡ್ಬೇಕನ ನಮ್ಮ ಚಾರ್ ಮಾಡಿದ ರಡ್ಡಿ ಎರುಕ್ಲೇನ್ ಪಾಡ್ಗ ಪಾಡ್ಗ. ನಿನ್ನ ಅಮ್ಮೆರಡು ಪಿರಾವಡು ಗಿಡ್ಪುಗಣ ನಿನ್ನ ಅಮ್ಮೆರ್ ಪಿರಾವಡು ಬಲಿಪಡು ನಮಕ್ಕ ವರ್ಷ ಮೆಡಲ್ ಹಾಕೊಡು ಆ ವರ್ಷ ನಮಕ್ ಮೆಡ್ಲ್ ಹಾಕೊಡು ಕಣ್ಕಿಲ ಅಡಂಬಿಯಾಗ ತೆಡ್ಲ ಹಾಕೊಡು ಬದುಕುಡೇತು ಪುಣಿಪ ದಿನ ಪರುಗು ದಾಯಗಿರಿಪ ಬದುಕುಡೇತು ಪುಣಿಪ ಬಾಲೆ ಭಾಗ್ಯ ಸಂತು ಬತ್ತೆ ನಮಗ ಇಜ್ಜಿ ಬತ್ತಿಜ್ಜೆನ? ಬಂತೀರಿ ನಲ್ಲ ಬೈಚೇರಿ ಇರೇಗ ಪೊರ್ತಾಂಡೆ ದಮಗ ಗಂಟೆ ಆ ಗಂಟೆ ಆಚಂಟು ಅವಳು ಆಚೆ ಗಂಟೆಗೆ ಕರೆಕ್ಟ್ ದೇವಸ್ಥಾನದ ಬಲಿ ಅಲ್ಪರ್ದೆ ನಮ್ಮ ಪೋಯಿಂದ ಬಂತೀರ ಮಗ ಅಂದೆ ಆಯ್ನತ್ ಬತ್ತಿ ಕೂಡ್ಲೆ ಕೊಂಚ ನೋಡು ಅವ ಖಂಡಿತ ಏನು ಚೂರು ಲೈ ಬೇಲೆ ಅವ ಭಾಗ್ಯ ಯಾನ್ ಬರ್ಪು ಲೇಟ್ ಆಂಡ್ ಯಾನ್ ಸೈಟ್ ದಲ್ಪನೆ ಮೀದ್ ಬತ್ತೆ ಅಲ್ಲಿ ಬತ್ತೆ ಸುಬ್ರ ನಿಂತ ಬರ್ಪೇನೆ ಅವ ಅವ ಡ್ರೆಸ್ ಕೊಡು ಬರ್ಪೆ ಇಲ್ಲ ಡ್ರೆಸ್ ಮಾತ ಟೇಪಲ್ ಮಂತಿದ್ದೆ ಪಾಡದ್ ಬಲೆ ಅಂಕಲ್ ಆರ್ ಪಂಡೇರಿ ಈ ಉಂತೋಡಿಗೆ ಡ್ರೆಸ್ ಪಾಡನ್ ಬರ್ಪೇರಿ ಅವ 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 ಮೂಲೆ ಉತ್ತಡ ಅವ ಅವ ಅಡಿಗೆ ಪೂರ ರೆಡಿ ಆಗ್ತದೆ ಅಡಿಗೆ ಮಾತ್ರ ರೆಡಿ ಆಗ್ತದೆ ಇದು ನಮ್ಮ ಸಂತು ಇನಿಮೇನಿ ತೀರ್ಥವೇನಿದೆ ತೊಂದೇನಾ ಇಜ್ಜಂಕಲ್ ಅಂಚದಲ್ಲ ಗೊತ್ತಾಪುಜಿ ಆರು ಕರಂಡ ಮಾಲೊಂದು ಬರ್ಪುನಂತೆ ಅಂಚ ಪೂರ ತಾಳ ಇಜ್ಜಿ ತೋಜುಡು ತಾಳ ಈರೆ ಪತ್ತೊಂದರಂತೆ ಅವು ಪೂರ ರೆಡಿ ಉಂಟು ಆ ಪೂರ ರೆಡಿ ಉಂಟು they ಓದರ ಬರ್ತಿದ್ದಾರಾ ಅಂಕಲ್ ಬರ್ತೀರಿ ಅವು ಚೀಲ ಚೀಲ ಬಾಕಿ ಬಲ ಪೋಯ್ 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 ಸರಿ ಬೇಗ ಬಲ್ಲೆ ನಾನ ಆವ ಆವ ಮಗ ಆವ ಮಗ ಸರಿ ಬರ್ಪ ಬಾಕಿ ಬರ್ಪ ಇಲ್ಲ ನಂಚಿ ಜಾಗ್ರತೆ ಮಗ ಆವ ಆವ ದೇವಿರೇ ಅರೆನ್ ಈರೇ ಕಾಪುಡು. ಡಾಕ್ಟ್ರೆ, ಡಾಕ್ಟ್ರೆ, ಒಂಚೂರು ಉಂತಲೆ, ಎರಡೊಂಚೂರು ಪಾತೆರ್ರಿತ್ತೀನಿ. ನಿಕಲ್ಲ ಉಂತುದು ಪಾತೆರ ನಾನು ಎಂಕ್ ಪುರ್ಸೊತ್ತಿಜ್ಜಿ. ಎಂಕ್ ಉಲಾಯಿ ಪೇಷಂಟ್ ಕಾತೊಂದುಲ್ಲೆ. ಈರೆಗಿ ಉಲಾಯಿ ಪೇಷಂಟ್ ಕಾತೊಂದುಲ್ಲೇರಿ. ಅಪ್ಪ ಗಂಡ ಎಂಕುಲು ಎಕ್ಕಾಡ್ದು ಬುಕ್ಕ ಜಾತು ದೂರೋಡು ಕಾರು ಉಂತಾದ ಕಾತೊಂದಿತ್ನ ಎಂಕ್ಲೆಗಂಚಂಡ ಬಿಲಡೆ ಇಜ್ಜ ಡಾಕ್ಟ್ರೆ. ನಿಕಲೆಗ್ ಕಾಪುನದ ಬೇಲೆ ಇತ್ತದು. ನಿಕಲೆ ಫೋನ್ ಡೇ ಮಾತಾಡ್ದೊಲೆತ್ತ. ಇಂದು ಫೋನ್ಡು ಪಾತೆರ್ನ ವಿಷಯ ಅತ್ತು ಡಾಕ್ಟ್ರೆ. ಇರಿಡ ಮುಖತ್ತವಾದ ಪಾತೆರಡುಂದೇ ಕಾತುಕುಲ್ನ ಆಂಡ ಈರು ದಿಕ್ಕಿಜಾರು. ಹಾ ಇದ್ದೆ ದಿಕ್ಕಿಯತ್ತ ಪಾತೆರ್ಲೆ. ದಾದಾ ಪಾತೆರ್ಲೆ. ಇರೆಗಿದ್ದ ಲೇಟ್ ಆಂಡತ್ತ. ಅಂದು ಎಂಕ್ ಲೇಟ್ ಆಪುಂಡು. ಎಂಕ್ ಪೇಷಂಟ್ ಉಲಾಯಿ ಕಾತೊಂದುಲ್ಲೇರು. ಈರೆಗಿ ಲೇಟ್ ಆಂಡ್ ಪಂಡಿದ್ದು ಎಂಕ್ಲಿ ದಾಲ ಮಲ್ಪರ ಆಪುಜಿ. ಡಾಕ್ಟ್ರೆ, ಇರೇಗ್ ಬೋಡಾದಿಂಕ್ಲು ಹೊಸತ್ತು ಆಡಿಯೋ ಕಾರು ಕೊನತು ಉಂತದ. ಪಾಪ ಇರು ಎಪ್ಪಾಲ ನಡತು ಪೋಪುನೇನು ಎಂಕ್ಲೆಗ್ ತುಯ್ಯರ ಆಪುಜಿ. ದಾಯ ಪಕ್ಕನೆ ನರಕ ಬರ್ಪರು ಡಾಕ್ಟ್ರೆ. ಏರ್ ಪನ್ನೆ ಯಾನ್ ನರಕ ಬರೋದಿಲ್ಲ ಬಣ್ಣ ಏರ್ ಪನ್ನ ಅತ್ತಿ. ನಿಖಲ ಆಡಿ ಕಾರನ್ನು ಕೊರ್ದು ಎರಡು ಮೋಡಿ ಮಲ್ಪೊಳಿ ಪಂಡಿದ್ದು ಎಣ್ಣೀರತ್ತ ಅತ್ತೀಚಿ. ಏ ಎಂಕ್ ಎನ್ನ രണ്ട് ದೇವರು ಕೊಡ್ತಾನೆ രണ്ട് ಕಾರುಂಡಿಯೇ. ಯಾನ್ ಕೊರ್ಲು ನಡತೊಂದು ಪೋಂದು ನಡತೊಂದು ಬರ್ಪೆ ಹೆಂಗೆ ಹಿಂಗೆ ಮಂಡೆ ಬೆಚ್ಚನೆ ಇಜ್ಜಿ. ವೆಹಿಕಲ್ ತೊನ್ನಕ್ಲೆಗತ್ತ ಡೀಸೆಲ್ಗೆ ಪೆಟ್ರೋಲ್ಗೆ ರೇಟ್ ಜಾಸ್ತಿ ಆಂಡ್ ಪಂಡಿದ್ದು ಮಂಡೆ ವೆಚ್ಚ. ಎಂಕ್ ಆ ಮಂಡೆ ವೆಚ್ಚ ನಿಚ್ಚಿ. ಏಯ್ ದಾದಾ, ಇನ್ನ ಆಂಕರ ತರಕ್ ಬರ್ತಿದ್ರೇನೆ ಜಂಬುಡವರ ಎಂಕು ಗೊತ್ತುಂಡು. ಭಾರಿ ಆಂಕರ ಮಾತಾಡುವ ತಾಯಿ. ಆಂಕರ ಮಾತಾಡ್ಲ, ಆಂಕರ ಮಾತಾಡ್ಬೇನೆ. ನಿಖಲೆ ದಾಲ ಮಲ್ಪರ ಸಾಧ್ಯ ಇಚ್ಚಿ ಆಂಕರ ಮಾತಾಡ್ತ. ನಿಖಲ ಆಂಕರ ನಿಖಲಾಗ ಗೊಡ್ಡು ಬೆದರಿಕೆ ಯಾನ್ ಬೋಡಿಯೆಲ್ಲ ತಯಾರಿಚ್ಚಿ. ಯಾನ್ ಸೈಕಲ್ ಯಾನ್ ಬದಲಾಪುಜಿ. ಈರೇನು ಸಯ್ಯರ ಬಿಡ್ಪುಜ, ಸಯ್ಯರ ಬಿಡ್ಪುಜ. ಆಂಡ ಈರೇನು ನೆರಳು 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 ಲೆಕ್ಕ ಎಂಕುಲು ಮಲ್ಪ. ಈರ್ನ ರಟ್ಟು ಕಾರ್ಲ ಇಬ್ಬರವಲ್ಲಿ ಅಚ್ಚ ಅಚ್ಚ ಮಲ್ತು ಮಾಡುವ. ನಾಳೆ ಬೋಡಿಗೆ ನಿಖಲ ಬೋಡಿಗೆ ಯಾನ್ ಬಗ್ಗುಚಿ. ದಾದಾ, ಜಂಕಲ ಬೋಡಿಗೆ ಬಗ್ಗುಜಾರ. ನಿನ್ನ ಅಹಂಕಾರ ಪೂರ ಇತ್ತಿನ ಈ ದೀವನು ಜಪ್ಪಾಡು ಎಂಕಲ ಗೊತ್ತುಂಡು. ಅತ್ತೆ ನಿಖಲೆ ಒಂಜಿ ಕೆಲಸ ಮಲ್ಪಲೆ. ಈ ಈತ ಮಲ್ಲ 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 ಪಾತೆರ್ನದಲ್ಲ ಬೊಡ್ಚಿ ದಾಲಾನ್ಲ ಇವಿನಿ ನಿಖಲೆಗ್ ಉಲ ಪಾತೆರ್ ಇತ್ತನ ಉಲಾಯಿ ಬತ್ತು ಪಾತೆರ್ಲೆ. ಆ ಬುಕ್ಕ ಕರೆಬೇನೆ ಆಪುಂಡು ನಂಡ ಬಲೆ ಉಲಾಯಿ ಬಲೆ ಮಾತ್ರೆ ಕೊರ್ಪೆ. ಹೌದಾ? ಕಾಸು ಕೊರೊಡ್ಚಿ, ಕಾಸು ಗೆತ್ತೊಂದನೆ ಇಜ್ಜಿ. ಮಾತ್ರೆ ಮಾತ್ರೆ ನಿನ್ನ ಸಿಗಲಾಗಿದ್ದೀವಲ್ಲ. ಮಾತ್ರೆಗೆ ಮಾತ್ರೆ ಡ್ಯಾಡಿ ಈತಿ ಸಾಪ್ಟಾದ ಪಾತೆರ್ಗ ಎಂಜೆ ಬೆಗೆ ತಕ್ಕಾಯಿನ ಪಾಠ ಕಲ್ಪಾಡು. ವಿಶ್ವ ಅವಸರ ಮಲ್ಪಡ್ಚಿ ಸಿಲ್ಲಿ ಕೇಸತ್ತು ಸೀರಿಯಸ್ ಆದ ಯೋಚನೆ ಬಂತು. ಡಾಕ್ಟ್ರು ಡಾಕ್ಟ್ರು ಡಾಕ್ಟರ್ ಇದ್ದೇರು ತೀರಿಯರು. ನಿಜನಾ ಡಾಕ್ಟರ್ ಪೇರೇರ ಮೂಲೆಯಲ್ಲ ಜನದೋಚರು ಪೂರ ಉಲಾಯಿಲ್ಲೇರು ಪುನಃ ತೋದು. ಡಾಕ್ಟರ್ ನಿಜ ವೀರ ಅಂದು ಭಾರಿ ಅಡ್ಡ ಡಾಕ್ಟರ್. ಅವು ಅಕ್ಕಲೆ ಅಕ್ಕಲೆ ಕರ್ನೆ ಪೋಡು ಅಕ್ಕಲು ಎಲ್ಲ ಮಿನಿ ಕೈకి ತಿಕ್ಕೋಡು ಅಕ್ಕಲು ಕಾಡುಂದೆ ಇರುಂಕುದು ಕರ್ಪೆ ಡಾಕ್ಟರ್ ಭಾರಿ ಬೇಜಾರ್ ಕೆತ್ತಿನಿಗೆ ಇನಿ ಕೆರ್ಪೆ ಎಲ್ಲ ಕೆರ್ಪೆ ಬಂದಿತ್ತು ಕಡೆಕ್ಲ ಕೆರ್ದೇ ಬಿಡಿ ತಿನಿಕಲು ದಾನೆ ಆತ ಅರ್ಜೆಂಟ್ ಬಿದ್ದಾನೆ ಪುನಃ ಬಿದ್ದ ಪ್ರೇಡ ಉಂಟು ಜನ ಈ ಬತ್ತತ್ತ ಎಂಕುಲ ಎಲ್ಲಂಜಿ ಆವ್ದ ಒಣಸಿಗೆ ಬರ್ಪ ಪಳಂಬೆ ಪೋಯ್ ಅಣ್ಣ ಮುಲು ಡಾಕ್ಟ್ರ್ ಮುಲ್ತ ತೀರಿ ಗೇತಾ ತೀರ್ಲಾತ್ ಅಗಲ್ ಕೆರ್ನ ಜಾನೆ ಕಡೆ ಬಂಡಲ್ಲ ಅಗಲ ಕೇರ್ನಾನೆ ಕೇರ್ನಾನೆ ಎಂಕೆ ಕಡೆ ಗೊತ್ತಾತೀನಿ ಆ ಮೂಜಿ ಕಾಸ್ತು ಬರ್ಕದ ಆಪುಜರಲ್ಲ ಆ ದೇವರ ನಂಚಿನ ಡಾಕ್ಟರ್ ಕೆರಿಯರತ್ತೆ ಅಕ್ಕಲಿ ಜಮಾಡು ಬರ್ಕದ ಆಪುಜ ಅದಂತೆ ಯಾನಚೂರು ಅರ್ಜೆಂಟ್ ಬತ್ತೆ ನಾನು ಓಡಿ ಬಣ್ಣ ಗೊತ್ತಾ ನೀಕು ಅರ್ತಿ ಡಾಕ್ಟರ್ ತೀರಿ ಹೂ ಆಡು ಒಂದು ಕುಂಟು ಅರ್ಧ ಆಲಗೊಂಚ ಆಯ್ತು ಒಂಜಿ ಎಲ್ಲ ತುಂಡು ಡಾಕ್ಟ್ರೆ ಉಲಾಯಿ ಬಲಿ ಅಲೆ ಓಯ್ ಓಯ್ ಡಾಕ್ಟರ್ ಪುನ ಡಾಕ್ಟರ್ ಪುನ ಡಾಕ್ಟರ್ ಪುನ they ಒಟ್ಟಾರೆ ಮಾತಾಡ್ತಿ ಆ ಜನ ಡಾಕ್ಟ್ರಿ ಈರಿ ಮಾಡಿ ಡಾಕ್ಟರ್ ಮಾಡಿ ಇಂದ ಡಾಕ್ಟ್ರೆ ಬಲೆ ಬಲೆ ಈರಿ ಡಾಕ್ಟರ್ ಆ ಜನ ಏನು ಏಪ ಈರಿ ಮಾಡಿ ಡಾಕ್ಟರ್ ಮಾಡಿ ಯಾನ್ ಬಂತಿಜಿ ಏನು ಮಾಡಿದೆ ನಾನು ಮುಳ್ಳು ತುಚ್ಚಿ ನಾನು ಒಂದು ಕೈ ಮುಳ್ಳು ತುಚ್ಚಿದ ಬ್ಯಾಂಡೇಜ್ ವಾಟರ್ ಮನೆ ಯಾನ್ ಯಾನ್ ಬಂತಿಜಿ ಇರು ಒಟ್ಟಾರೆ ಮರಳ ಮಾತಾಡಿ ಈರಿ they ಮಾಡಿ ಬಂದಿ ಒಟ್ಟಾರೆ ಮಾತಾಡಿ ಯಾನ್ ಕಂಪೌಂಡ್ ಇಲ್ಲೇ ಡಾಕ್ಟರ್ ಈ ಡಾಕ್ಟರ್ ಅದು ಪಟ್ಟೆ ಈ ಜನ ಡಾಕ್ಟರ್ ಯಾನ್ ಕಂಪೌಂಡರ್ ನೀ ಹೆಚ್ಚಿನ ಮರ ಯಾನ್ ಕಂಪೌಂಡರ್ ಈರಿ ಮನೆ ಬಣ್ಣದ ಸುತ್ತಿನ ಈ ಸುತ್ತಿನ ಈ ಬಂತಾನೆ ಈ ಡಾಕ್ಟರ್ ಬಂತಾನೆ ದೇವರಾಜ ಇರ್ತಕಂತೇಳಿ ಮಣ್ಣಿಂದು ಪವರ್ ಮರ್ಯಾದೆ ಕೊಡ್ದು ಮಾತಿರ್ಲಿ ಮರ್ಯಾದೆ ಕೊಡ್ದು ಮಾತಿರ್ಲಿ ಇದ್ರೆ ಮರ್ಯಾದೆ ಕೊಟ್ಟು ಮಾತಿರ್ಲಿ ಡಾಕ್ಟರ್ ಮರ್ಯಾದೆ ಈ ಎಂಚಿನ ಮರ್ಯಾದೆ ಮೂಲ ಉಲ್ಲೇರಿಂದ ಮನೆ ಬೆದ್ದುಗಳು ಕೇಪ್ತಾನೆ ದೀದ ಕಟ್ಟುವ ಮಂಡೆ ಸಮಾಜ ನಿಜನ ಮರ್ಯಾದೆ ಅಲಕ್ಕದೆ ಅಂದ್ರೆ ಯಾರು ಪಂತ ಜನ ನಾವು ಇದು ಒಟ್ಟಾರೆ ಪಾತ್ರ ಇದೆಲ್ಲ ಅಲ್ಲಿ ಎಲ್ಲ ಅಲ್ಲಿ ಎಲ್ಲ ಅಲ್ಲಿ ಎಲ್ಲ ಅಲ್ಲಿ ಪೇಷಂಟ್ ಪೇಷಂಟ್ ಏರ್ ಏರ್ ಪೇಷಂಟ್ ಏರ್ ಆ ಪೇಷಂಟ್ ಏ ಮುರಣಿ ದೊಂದಿ ಮತ್ತೊಂದು ಹೋಗಿ ನೀರೇನಾ ಈತಿ ಗುದ್ದಿ ಆತ್ರ ಈತಿ ಗುದ್ದಿತ್ತು ಎತ್ತನ ಲಗಾಡ್ದೆ ಎತ್ತನ ಮಂಡೆ ಸಮಾಜ ಇದು ಎಲ್ಲ ಬಲ ಬಲ ಉಲೇ ಬಲ ಎಲ್ಲ ಅಲ್ಲಿ ಆಯ್ತಾ ಇಲ್ಲ ಕರೆಂಟ್ ಹಾಕೋಣ ಸೆಟ್ಲ್ ಸೆಟ್ಲ್ ಹಾಕೋಣ ನಿಕ್ಲೆ ಮಾಡ ಆ ಜನ ಬಲ್ತಲ್ ಸೈಕೋ ಫ್ರೆಂಡ್ ತಾದೆಯ ತಾನು ಶಬ್ದ అయినా ಶಬ್ದ ಹಂಚಿನ ಎಂಬ್ರೆ ಕೋಡಿಗೇಡು ದಾಲವಲ್ಲಿ ಆಯ್ ಪರ್ಮನೆಂಟ್ ಪೇಷಂಟ್ ಇದ್ದತ ಹಾಯ್ ಹಾಯ್ ಎಂಚಿನ ಕವಟ್ಟದ ಬಿತ್ತಲಾಗಿದೆ ಅವು ಎಂಚಿನ ಬೂರ್ನಾಗೆ ಮಂದೆಗೆ ಅವು ಟಾಪ್ ಊರ ನಾಡೊಂದುಲ್ಲಿ ಅಂತ ಒಟ್ಟಾರೆ ಪೆಟ್ಟಾಗ್ತದೆ ಆನ್ ಕಟ್ಟದು ಬಾರ್ದು ಕುಲ್ಲಾದು ಜಪಡದು ಬಂತಿದೆ ಮಂಡ್ಯ ಸಮಯ ಜಮ ಆ ಜನ ನಾನು ಚೂರು ಜಾಗ್ರತೆ ತೂಂಡ್ರಾಪ ಜಮ ಜಾಗ್ರತೆ ತೂಯಿನ ಇಟ್ಟಂಗ್ಲೆ ಡಾಕ್ಟರ್ ಸಂಬಳ ಬರ್ಪುಣ ನಿಕ್ಕಲ ನಿಕ್ಕಲ ಅವಸರ ಆ ನಮನ ಬೊಬ್ಬೆಗೆ ಏನೊಂದಿತ್ತು ಮಾರ್ರೆ ಆನ್ ಉಲಾಯ್ ಕುಲ್ಲದು ಜಪಡದು ಹತ್ರ ಹುಷಾರ್ಲಿ ಆ ಇಂಚ ಬೂರ್ನ ಆ ಇಂಚ ಬೂರ್ನ ಎಂತೋ ಜವಡತ್ರಿ ಈ ಕೊಂಜವನ ರಾಜಕೀಯ ಪ್ರಸಂಗ ಡೇ ಓ ಬಂಜವೆ ಕವಾಟ್ ಕವಾಟ್ ಬರ್ತೀನ ಇದಕ್ಕೆ ಅಂಡಿಯಾ ಪೆಟ್ಟಿಗೆ ಬೂರ್ನ ಪೂರ್ದು ಬೂರ್ನನ ಸ್ವಲ್ಪ ఆయన ಮೇಲದ ಬೂರ್ದು ಪಾವನಿಲ ಕಾತಿ ಮಂಡೆಗೆ ಪೆಟ್ಟಾತಂದು ಬಾಲೆಗೆ ದಾಯ್ತಾತಿಂಡಿಯಾ ಬಾಲಿಜ್ಜಿ ಆಯ್ ಆಯ್ ಪೇಷಂಟ್ ಅಂದ ಈ ಪುಂಜ ಇಂದೆ ಯಮುನಕ್ಕ ಇದು ಏರೇರ್ನ ಜೋಕ್ಲೆನ್ ಸಾಂಕ್ ಬಾರಿಗೆ ಇಂದೆ ಆಯನೊಂಜಿ ಪೆರ್ಗುಡಿನ ಪುಣ ಸಾಂಕ್ಲಿ ಅಲ್ಲ ಪೆರ್ಗುಡೆ ಒಂಜೆಯಾವಿಯಾ ಒಂದೊಂಜಿ ಪಾಡು ರಡ್ಡೆನಿ ಆ ಹುಷಾರ್ಲಿ can ಇದ್ರೆ ಪಾತ್ರ ಕುಲ್ಲ ಅಂದು ಆ ಪೇಷಂಟ್ ತೋಡಿ ಬರ್ಪೆ ನಿಕ್ ನೆರ್ಪುಣದ ನಿಕ್ ತೊರ್ಪೋಡಿ ಮಾರಿ. ನಿನ್ನ ಅವಸ್ಥೆ ಮಾರೆ ಮುಳು ಪ್ಯಾಂಟ್ ಬರೋದು ಸೀದಾ ಬೈತೀನಿ ಮಾರೆ ಕಲ್ಲು ಅಜ್ಜಿಗಟ್ಟೇನ ಬರ್ಪೆ ಭಾಗ್ಯ ಓ ಭಾಗ್ಯ ಇದಾಂಡ ಸಂತು ಹೊರ್ತು ಸುಮಾರು ದೇವಸ್ಥಾನ ಕೋರಂಡು ಬೇಗ ಬಲ್ಲೆ ದೇವಸ್ಥಾನಕ್ಕೆ ಹೋದ್ ಬರ್ಪ ಎಂಕ್ಲಿಗೆ ಆಶೀರ್ವಾದ ಬರ್ಲಿ ಆವಡ್ ಮಗ ದೇವರ ಎಡ್ಡೆ ಮಲ್ಪಡು ಇಂದ ದೇವಸ್ಥಾನಕ್ಕೆ ಹೋಣ ಹೋನಾಗ ಅಲ್ಪ ಹಣ್ಣು ಕಾಯಿ ತಂದು ಪೋಲಿ ಅವ ಹೌದು ಹೌದು ಎಂಕ್ಲಿಗೆ ಹೋದ್ ಬರ್ಪ. ಯಮನಕ್ಕ ಇಂದು ಭಾಗ್ಯಲ ಸಂಕಲ ದೇವಸ್ಥಾನ ಪೋಯರ ಪೋಯರು ಅದು ಏಕಡ ಕೊಲ್ಪು ಬಂಡರತ್ತ ಅಂದು ಪೋಯರ ಪೋಯರು ಪೋಯರು ಸುಬ್ಬಯ್ಯನ ಓ ಕಡೆ ಕಾಂಡಲ ಎನ್ನ ಪುಳ್ಳಿಗೆ ಎಡ್ಡೆ ಬುದ್ಧಿ ಬರ್ತನೆ ಸುಬ್ಬಯ್ಯನ ನಗರ ಭಜನೆಗೆ ಹೋಯ್ನ ಹಿಡ್ದವರ I ಪರ್ಪುನ ಬುಡಿಯೇ ಅಂದ ಅಂದ ಬುಕ ಬುಕ ದಾದ ಪನ್ಲೆ ನಮ್ಮ ದಾದ ನಮ್ಮ ದಾಲಜ್ಜಿ ಅಮ್ಮನಕ್ಕ ಊರಾಲೆ ಆರ್ನ ಮಹಾದೇವ ದೇವೇರ್ನ ಆರೇನು ಏರು ಭಕ್ತಿ ಶ್ರದ್ಧೆಡ ನಂಬುವೆರ ಅಕ್ಲೆನಾರು ಏಪಲ ಕೈ ಬಿಡ್ತು ಜೇರಿ ಸರಿ ಬಂದಾರೆ ಸುಬ್ಬಯ್ಯ ಆತೆತ್ತು ಯಮನಕ್ಕ they ನಮ್ಮ ಭಜನ ಸಂಗಡ ಬೆಂದಿನ ಜವನಿಯರುಲೇರದ್ದೆ ಇನಿ ಮಲ ಮಲ್ಲ ಬೇಲಿಡಲೇರು ಅವು ಆರ್ನ ವರಪ್ರಸಾದ ಭಜನೆಗಿಂತ ಬತ್ತಿನಕ್ಲೇನು ಆರು ಎಡ್ಡೆಡು ಕಾಪುವೆ ಗೊತ್ತಾನತ್ತೆ ಬುಕ್ಕ ನಮ್ಮ ಧರ್ಮಸ್ಥಳದ ಪರಮ ಪೂಜ್ಯ ಕಾವಂದಿರಂಜು ಪಾತೆರ ಬಂತೀರಿ ಭಜನೆ ಇತ್ತಿನಲ್ಪ ವಿಭಜನೆ ಇಜ್ಜಿ ಎಂದು ಅವು ಪಾತೆರ ನೂದೆಕ್ ನೂದು ಸತ್ಯ ಯಮನಕ್ಕ ಸರಿ ಪಂಡಾರ ಸುಬ್ಬಯ್ಯಣ್ಣ ಎನ್ನ ಪುಳ್ಳಿ ಭಜನೆಗೆ ಪೋಯಿನ ಅವರನ್ನೇ ఆయన ಜೀವನಲ ಸರಿ ಸಾತಿಗೆ ಬರೋನುಂಟು ಒನ್ ಸೇ ದಾದಾಂಡ್ಯ ಕತೆ ಕೆಟ್ಟನತ್ತ ದಾದಾ ಬಾರಿ ಗಡಿ ಬಿಟ್ಟಿಟ್ಟುಲ್ಲ ದಾದಾ ಗಡಿ ಬಿಡ್ದ ಆಯ್ತಾ ಎಂಗ್ಲ ಪರ್ಮನೆಂಟ್ ಪೇಷಂಟ್ ಇತ್ತ ಅಂದು ಆಯ್ತು ಅಜ್ಜಿ ಹಾಯ್ ಬಾಯ್ ಹಾಯ್ ಬಾಯ್ ಅಂದು ದೊಡ್ಡ ಹತ್ಯ ಆ ಜನಕ್ಕೆ ಪಂಡಿತು ಪೋವರ ಆಯ್ತು ಮಂಡೆ ಸರಿ ಉಂಡಯ್ಯ ಆಗ ಮಂಡೆ ಸರಿ ಆತನ ದೊಡ್ಡ ಮಂಡೆ ಇಚ್ಚುಂಚು ಗೊತ್ತು ಮಂಡೆ ಸರಿ ಆತನ ಯಾನ್ ಎಕಡ ಪೋನಾಗ ತೀರ್ಥಪುರ ಒಂದು ಪುಡೇರ ಒಂದು ಇತ್ತೆ ಯಾನಂಚ ಪೋದ ಯಾನ್ ಲಕ್ಕನಗ ಯಾನ್ ದಾಯಿ ಮೂಲುಲ್ಲೆ ಯಾನ್ ದಾಯಿ ಇಂಚಾಯೆ ಏನ ಏರು ಮೂಲು ಕೊನದು ಬಿಟ್ಟು ನಿಂದು ಪನೊಂದುಲ್ಲೆ ಯಾನ್ ನನ್ನ ದಾದನಾಯ ಜೆಪ್ಪೆ ಪಂಡದು ಅಡೇಗೆ ಜೆತ್ತೆ ಯಾನಂಚ ನನ್ನಂತೆ ಜೆಪ್ಪಡ ಪಂಡದು ಅಂಚ ಒಂಜಿ ರೌಂಡ್ಸ್ ಪೋದು ಬನ್ನಗ ಆ ಎಲ್ಪ ಇಜ್ಜೆ ಕಡೆ ಕಂಡಲ್ಲ ದೇವೇರಿ ఆయన ಮಂಡೆ ಸರಿ ಮಲ್ತೇರತ ఆయన ಮಂಡೆ ಸರಿ ಮಲ್ತೇರೆ ಮೂಲು ಮಾತ್ರ ಡಾಕ್ಟರ್ ಏನು ಬೊಂಡಗೆತ್ತಲಗೆ ಕೆತ್ತ ಬೇರೆ ಸುಬ್ಬಣ್ಣ ಎಂಕ್ ಬಾರಿ ಬೇಜಾರಿ ಆಯ್ ಉತ್ತರ ಎಂಕ್ ದಾಲ ಬೇಜಾರಿಜ್ಜಿ ಅಣ್ಣ ಪಂಡದ ಪೋತ್ವೆ ಆಯ ಮಣ್ಣು ಪಂಡದ ಹೋವೆ ಓಲಂಡದ ಪಂಡದ ಪೋಪುಂಡ ಆಯ ನಮ್ಮ ಬುಕ್ಕ ಮೂಲು ಇತ್ತನೇತ ಪೂರ ಫೀಸ್ ಕೊರಡ್ಚ ಐಕಾಯ ಕಲ್ವೆ ಉಸಾರನಗ ರಪ್ಪ ಬರ್ತಂದು ಪೋಯೆ ಪೂಲೆ ಸುಬ್ಬಣ್ಣ ನರಮಾಣಿಗೆ ಏಪಲ ಎಲ್ಪ್ ಮಲ್ಪರೆ ಅಲ್ಲಿ ಪನ್ಪುಣ ಅವಕ್ಕೆ ಒಂಜಿ ಪೋನಗ ಒಂಜಿ thanks ಬರ್ತವೆ ಒಂಜಿ thanks ಅತ್ತ ಯಾನ ಯಾನ ದೆತ್ತನೆ ತಾವು ನೆತ್ತೇರು ಪೂರ ಇದೆ ನಿಕ್ ಒಂಜಿ thanks ಒಂಜಿ thanks ಬೋಡ ಆಯೆ ಏತ್ ದಿನ ನೊಟ್ಟುಕು ಜೊತೊಂದಿತ್ತೆ ಪಾಪ ಆಯೆ ಅಪ್ಪ ಬೋಡು ಬಣ್ಣಕ್ಕೆ ಇಮ್ಮೇನ್ ಜೆಪ್ಪ ಒಂದಿತ್ತೆ ಅಪ್ಪ ಅಪ್ಪ ಅನ್ನೋದು ಇದೆ ಅಜ್ಜ ಇದೆ ನಿಕ್ thanks ಬೋಡ ಒಂಜಿ thanks ಪಂತು ಆಯೆ ಬಾರಿ ಬೇಜಾರಿ ಯಾನ್ ಪನ್ಪೆ thanks ಈರಾಯಣ ಅಮ್ಮೇನಾ thanks ಕಮಲಾಕ್ಷ ಇಂದ ನಂಕುಂಡತ್ತ ಈ ಸಮಾಜಡ್ ಮಾತಿರಲ್ಲ ನಮ್ಮ ಮಕ್ಕಳಿಂದ ಎನ್ನಿಯೋಡು ಗೊತ್ತಾಣತ್ತ ಇತ್ತೆ ಬುಕ್ಕ ಅವೇನ್ ಪೂರ ನೀನಡ ಪಂಡದ ಪ್ರಯೋಜನ ಬುಕ್ಕ ಒಂಜಿ ಪನ್ಪೆ ಕಮಲಾಕ್ಷ ನಮ್ಮ thanks ದೆತೊನೋಡು ಅಂಡ ದೆತೊನೋಡು ಅಂಡ ಭಾಗ್ಯ ಬೋಡು ದೇವಸ್ಥಾನಕ್ಕೊಂದು ಪೋಯಿನಕ್ಲು ನನ್ನೆಲ್ಲ ತೋಜುಜೇರು ತಾನೆ ಓ ದೊಡ್ಡ ನಾನೇ ಬಾರಿ ಬೇಜಾರುಲ್ಲಾರು ಅಂಚತ್ಯ ಸಂತುಲ ಭಾಗ್ಯಲ ದೇವಸ್ಥಾನಕ್ಕೊಂದು ಪೋಯರು ನನ್ನೆಲ್ಲ ತೋಜುಜೇರು ಗಂಟೆ 7 ಕರೀಡಿಯ ಬೇಗ ಪೋದು ಬರ್ಕ ಬಂದೇರಿ ನಿಕ್ಕ ಮಿನಿ ತಿಕ್ಕಿಯರ ಅದೇ ದೊಡ್ಡ ಇತ್ತ ಗಂಟೆ 7 ಆತನಾತತಿ ನಾನೆಲ್ಲ ಮೊಲ್ಲ ಮಲ್ಲ ಗಂಟೆ ಬರ್ರೋಂಡು ಹೆಚ್ಚಿನೇ ಚಾಲು ಎಂಕ್ ಜೋಕ್ಲು ಬತ್ತಿಜಿರಂದು ಮಂಡೆ ವೆಚ್ಚ ಒಂದುಂಡು ನಿಕ್ ಮಿನಿ ಸಾದಿಗೆ ಸಿಕ್ಕಿರ ಬನ್ನಾಗ ಸಾದರ್ ದಿಕ್ಕೆ ರಕದಾನೆ ದಕ್ಕದು ಬಾತಾರ ದೊಡ್ಡ ಈ ಅಂಚಿನೇ ಮರಲ ಬಾತೇರು ಬರ್ವೇರು ಇರ್ ದಾಯ ಕಟ್ಟಿ ಅನ್ಪುಣ ಸಾದಿನ ಮಿನಿ ತಿಕ್ಕಿಯರ ಅನ್ಕೇಂದಿ ನಾತಿ ಎಂಕ್ ದಿಕ್ಕೀಜೇರು ಇಂದತೆ ಸಂತು ಲೇಟ್ ಆದ ಬರ್ಪುಣ ಉಂದು ಸುರುವ ಏ ಬಲಂಚನತ್ತ ಬರ್ವೆ ಕಾಪ್ಲೆ ಅಂಚತ್ಯ ಸಂತು ಗುಂದು ಸುರು ಅತ್ತು ಅಂಡ ಆಯನೊಟ್ಟುಗು ಆಯನ ಬುಡಿದಿ ಬಾಕಿ ಉಲ್ಲುಲತ ಅಲ್ಲಿಗೆ ಒಂದು ಮಾತ ಸುರು ಫಸ್ಟ್ ಅಂಡ ಒಂದು ಪೊಂಜನ ಮಕ್ಳಿನ ಎತ್ತೊಂದು ಪೋನಗ ಬೇಗ ಬರಡು ಪಣದು ಆಯ್ ಗಂಡಲ ಅಕಲ್ ಬೋಡಿಯ ಆಂಡ ನನ್ನಲ್ಲ ತೂರ್ತಿಚ್ಚಿ ಬರುವೆ ಬರುವೆ ತುಪ್ಪ ದಾದಯ ಸಂತನ ಬಗ್ಗೆ ಪಾತಿರುಂದಿಲ್ಲ ಅತ್ಯ ವಸಂತ ನಮ್ಮ ಬುಕ್ಕೂರಿನ ಬಗ್ಗೆ ಪನ್ನಾಗ ನಮ್ಮ ಸರಿ ಇಲ್ಲ ಅಂದು ತೂವನು ಗೊತ್ತಾಂಡತ್ತ ಆ ಇಚ್ಚಿನೆಲ್ಲ ಸರಿ ಇಜ್ಜತ್ತ ಪಪ್ಪ ಎಂಚ ಆಯ್ ಸರಿ ಇದ್ದೇನೆ ಇಂಚನ ಅವೇ ಮನ್ಯಾನು ಆಯೇ ಆಯನ ಬಗ್ಗೆ ಪಾತೇನೆ ತುಂಬು ನಮ್ಮಂಚೂರು ಯೋಚನೆ ಮಲ್ಪೋಡು ನಮ್ಮ ಸರಿ ಇಲ್ಲ ನಾನು ತೂಡು ಅಂದು ಸುಬ್ಬ ಸುಬ್ಬಯ್ಯನಂದೆ ಈರ್ ನಮ್ಮ ಅಲ್ಲ ಮನಸ್ಸು ಸಂತುಲ ಭಾಗ್ಯಲ ದೇವಸ್ಥಾನ ಪೋತೀರಿ ನನ್ನಲ್ಲ ಬತ್ತಿಜೇರು ಸುಮಾರು ಕೊಡ್ತಾಂಡು ಇದಕ್ಕೆ ನನ್ನಲ್ಲ ಬತ್ತೀಜೀರ ಇಜ್ಜಿ ಓ ರಾಮ ಅಕ್ಕಲ್ ಬರುವೇರು ಪಪ್ಪ ಈರಕ್ಕೆ ಮಂಡೆ ಬೆಚ್ಚ ಅಂಚತ್ತು ದೇವಸ್ಥಾನ ಹೋಯಿನಕ್ಲು ಬರೋಡಿತ್ತಿನಕ್ಕ ಹೊರ್ತು ಸುಮಾರಾಂಡು ಅಂಚೆ ದೊಡ್ಡ ಎಂಕೊಂಜಿ ಬಾರಿ ಡೌಟ್ ಬಾರಿ ಕನ್ಫ್ಯೂಷನ್ ಇಂದು ಇಂಚನತ ಮಗೆ ಯಾನಾತ್ ಸಂತು ಅಂದ್ರೆ ಬಾರಿ ಕನ್ಫ್ಯೂಷನ್ ಕನ್ಫ್ಯೂಷನ್ ಆವು ಮಗ ಆವು ಅವ ದಾನೆ ಕನ್ಫ್ಯೂಷನ್ ಅಂದೆ ದಾ ಇನ್ನ ಲೆಕ್ಕನೆ ಆಯೆ ಇಂಕ ಮಗೆ ಇಚ್ಚಿ ಲೆಕ್ಕನೆ ನಿಕ್ಕೆಂಚ ಯಾನ್ ಎಡ್ಡೆಪ್ಪುನು ಬಯಕುವೆನ ಆಯಗಲೇ ನಂಚನ ಎಡ್ಡೆಪ್ಪು ಬಯಕುವೆ ಆತಿ ಅವ ಆಯ್ತು ಪಿತಾಸಿ ಪಿತಾಶ್ರೀ ನಾನು ನಿಮ್ಮ ಆಜ್ಞೆಯನ್ನು ಪಾಲಿಸುತ್ತೇನೆ ನಾನು ಬರುತ್ತೇನೆ ನೆಕ್ಕದಾಲ ಕಮ್ಮಿಚ್ಚಿ ಹೋಯ್ ನಾನು ಅಲ್ಲಿ ಕುಟ್ಟೊಂದು ಕುಲ್ಲುವೆ ಅಲ್ಲಿ ಮೊಬೈಲ್ ಮಲ್ಪುಣ ಆತಿ ಯಮನಕ್ಕ ಇಂದೇ ಪಂಡದ ಸುಖಜ್ಜಿ ಆಯತು ಪುಲ್ಲರ ರಾಶಿ ಉಂಡಲ್ಲ ಏತು ಬರ್ತೀನಿ ಕುಂಟು ಇಂದೇ ಪೊಲ್ವೇನ ಉಮ್ಮೆ ಮೊಬೈಲ್ ಒತ್ತೊಂದು ಕುಲ್ಲುನ ಪಂಡ ನಂಬರ್ ಯಮುನಕ್ಕ ಬೈಯಾಗ ಒತ್ತರ ಪುಲ್ಲರ ಒತ್ತರ ಶುರು ಮಲ್ತೆಂಡ ಮೀಯರ ಪನೋಡು ಓನಸ್ಸಿಗೆ ಲೆಪ್ಪೋಡು ಕೂಡ చెప్పారలా పనుడు చెప్పులా అంది మధ్యరాత్రి ముట్ట మొబైల్ వస్తుంది కుల్లున యమునక్క పొల్పుకుండా జన్మ అంటే అల్లక్కుజే ఇతర జవన్యర్న విషయ పండిత ಪ್ರಯೋಜನ ಚಾಯ್ತಾಂಡ ಮಲ್ಪುನ ఆయన ಕಥೆಂದ ಅತ್ತಿ ನಾ ಬರೀತಿಲ್ಲದ ಜಲಜಕ್ಕೊಲ್ಲರುತ್ತೆ ಆರ್ನ ಮಗಲ್ಲ ಆರ್ನ ಜೋಸಿನಕ್ಲ ಅಂತ ಊರನಿ ಶಾಲೆ ಬುಡ್ದು ಬರ್ಪುನಕ್ಲಿಯೇ ಮಾರ್ಗೋಡು ನಡತೊಂದು ಪೋಂದಿತ್ತೀರಿ ಯಾನಂಚ ಮಕ್ಳಿಡ ಪಾತೇರಿಗೆ ಅಂದು ಪೋಯೆ ಯಾನು ಮಾರ್ಗೋಡು ಪಾತೇರೋ ಒಂದು ಬತ್ತಿ ಅಂದು ಪಾತೇರ್ದು ನಾನು ಒರ್ತಿ ಮಾತ್ರ ಮೊಕ್ಕಲು ಸುದ್ದಿಲ್ಲ ಹೌದೇ ಯಾ ನಿಂಚ ತರದೇರ್ತು ತೂಪೇನೆ ಕೆಬಿಟಿ ರಡ್ಡು ಬಲ್ಲ ಕೈ ಇಟ್ಟು ಒಂಜಿ ಮೊಬೈಲ್ ಇಲ್ಲ ಇಂಚ ಮಂಡಾಡ ಒಂದು ಉಲ್ಲೇರಿ ಅವು ಇಯರ್ ಕೋನಿ ಐಕೆ ಅನ್ಕೇಂಡೆ ಒಂದು ದಾದ ಮಗ ಕೈ ಭಾಷೆ ಅಡಿಕೆ ನಾವ್ಲ ಅಂತ I ಕಾಯ್ ಬಂಡೆ ಸಾಂಗ್ ಸಾಂಗ್ ಕೇನ್ನಗೆ ಸಾಂಗ್ ಅಂದು ಮಗಳ ಸಾಂಗ್ ಊರು ಮುರ್ಕೊಂಡಲ್ಲ ಗೊತ್ತಾಪುಜಿ ಅವನ್ ಅವು ಕರೆಕ್ಟ್ ಬಂದೇ ಬುಕ್ ಇಂಚಿನ ಗೊತ್ತುಂಡಿ ಇತ್ತೆದ ಜೋಕುಲಿಗೆ ಸಂಸ್ಕಾರ ಇಜ್ಜಿ ಇತ್ತೆ ಈ ಟಿವಿ ಮೊಬೈಲ್ ಬತ್ತಿ ಬಿಕ್ಕೊಂಡತ್ತಿ ಇಲ್ಲಲ್ಲಿ ಭಜನೆ ಪೂರ ಉಂತುದುಂಡು ಏರ್ನೆ ಇಲ್ಲಲ್ಲಿ ಭಜನೆ ಮಲ್ಪೇರ ಆ ಇಲ್ಲಲ್ಲಿ ನೆಮ್ಮದಿ ಉಂಟು ಅಂದಿ ಹಾ ನಿತ್ಯಲ ನಮ್ಮ ಇಲ್ಲಲ್ಲಿ ಭಜನೆ ಮಲ್ತಂದಾಂಡ ನಂಗೆ ವಾ ರಕ್ಷೆಲ ಬೊರ್ಚಿಯಮ್ಮನಕ್ಕ ಹಾ ದುಷ್ಟ ಶಕ್ತಿಲು ಪೂರ ದೂರ ಹಾಕೊಂಡು ಉಪದ್ರ ಪೂರ ಗೊತ್ತಾಂಡತ್ತೆ ಬುಕ್ಕ ಎಂಚಿನ ಮಂಡ ನಮ್ಮ ಜೋಕುಲಿ ಗುಂಡತ್ತಿ ಎಲ್ಲಿ ಭಜನೆದ ಬಗ್ಗೆ ಒಂಜಿ ಕಾಳಜಿ ಆಸಕ್ತಿ ಉಲೆಪ್ಪಾವಡು ಯಮನಕ್ಕ ಇಜ್ಜಿನಾಟ ಜೋಕುಲೆಗ್ ಸಂಸ್ಕಾರ ಬರ್ಪುಜಿ ಸಂಸ್ಕಾರ ಇಜ್ಜಿನಾಡ ವಿದ್ಯೆಲ ಮಂಡೆ ಕೂಡ ಅತ್ತುಜಿ ಹಾ ಈ ಮಣ್ಣಾಗ ಎಂಕ ಅಪ್ಪ ನೆಂಪಾಡು ಇತ್ತೆದ ಈ ಕಾಲೇಜ್ ಹೋಗುನ ಜೋಕುಲ್ಡ ಪ್ರತಿಯೊರಿ ಅಡಲ ಮೊಬೈಲ್ ಏಪತ್ತುಂಡಲ ಕೆಬಿಟ್ಟೆ ಮೊಬೈಲ್ ಆ ಪಾತೇರ್ನ ದಾನೆ ತೆಲಿಪುನ ದಾನೆ ಏರ್ದ ಪಾತೇರ್ ಬೇರೆ ದೇವರಿಗೆ ಗೊತ್ತು ಬುಕ ಯಮುನಕ್ಕ ಅಪ್ಪೆಮ್ಮೆಲ ಒಂಚೂರು ಯೋಚನೆ ಮಲ್ಪೋಡು ಜೋಕ್ಲಿಗೆ ಮೊಬೈಲ್ ತೆತ್ತು ಕೊರ್ನಾಗ ಚೂರು ಯೋಚನೆ ಮಲ್ತು ಚಿನ್ನಾಗ ಕಡೆಗೆ ಅಸಲು ಜೋಕ್ಲೇನೆ ಕಳೆಯನ್ನ ಪರಿಸ್ಥಿತಿ ಬರು ಎಂಕ್ ಕೊಡ್ತಾಂಡು ಜೋಕುಲು ಬನ್ನಾಗ ಮೀಯರ ಕಂದು ನೀರ್ ರೆಡಿ ಮಲ್ತೋದಿತ್ತೆ ಅಂದ ಬೆಂಗ್ಳೂರು ಸೂಪಾಡಿ ಆತನ ಬತ್ತೆ ಬೆಚ್ಚ ನೀರು ಸರಿ ನಾನು ಮುಂದೆ ಅಲ್ಲಿ ಹೋದು ದಾದ ಮಲ್ತೋದಿಲ್ಲ ಏನದಾನ ಸರಿ ಯಾನ್ ಯಾನ್ ಒನಸ್ ರೆಡಿ ಮಲ್ತು ಸರಿ ಆವ ಆವು ಯಮನಕ್ಕ ಒಂದು ಬತ್ತೆ ನಿಂತುಲು ನೀ ಪಲ್ಲೆ ಹಾ ಸರಿ ಆವ ಆವ ಆವು ಆವು ನಿನ್ನ ಬೊಲ್ಲದ ಆತನ ಮಾರಾಯ ಈ ದಾಯ ಗಮಸರ ಪೈ ನಿನ್ನ ಬೊಲ್ಲದ ಆತನ ಯಾಕಂದ್ರೆ ಬೊಲ್ಲದ ದೀತಾನೆ ದಂಡೆ ಚಾಲ್ ಕೊಡ್ತಿ ಮಾರಾಯ. ಕೊಲ್ಲುದೆ ಕಡೆ ಬೇಗನೆ ಕೊಲ್ಲುದು ಆತನೇ ಅಂದಪ್ಪ. ಒಂಜಿ ಕುಪ್ಪಿ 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 ಒಂಜಿ ಪಾಡ ಉಂಡು ಮಾರ. ಖಾಲಿ ಒಂಜಿ ಕುಪ್ಪಿ ಪಾಡ್ರ ಕಾತಿ ಅಂದ್ಯಾ. ಖಾಲಿ ಒಂಜಿ ಕುಪ್ಪಿ ಕಾಲ್ ಖಾಲಿ. ಓ ಮೂಲೊಂಜಿ ಖಾಲಿ ಆತನ ಅಂದು. ನಿಂಡತ್ತು ಮಾರಾಯ, ನಿಂಡದು ನಿಂಡದು. ನೀನೊಂಜಿ ಗುಬ್ಬಿ ಮಾತ್ರ ಪಾಡ್ರೆ ಪುನಃ ಇಂದು ಯಾ ನಿಕ್ ಬುಕ್ಕ ಕಾಲ್ ಮಲ್ಪೆ. ಮೂಲೊಂಜಿ ಪೋತುಂಡು. ಕೊಡ್ಪೆ ಕೊಡ್ಪೆ. ದೊಡ್ಡ ದೊಡ್ಡ ಒಪ್ಪ ಓ ಒಪ್ಪ ದೊಡ್ಡ ಓ ದೊಡ್ಡ ದಾದ ಮೂಲು ತುಲಿ ಸಂತು ಪರ್ಸ ಟೈಕ ಅದು ಜಗ್ಗಿನ ಪೊರ್ಲು ತುಲೆ ಬಪ್ಪ. ಸಂತು ಸಂತು ಭಾಗ್ಯ ಒಲ್ಲೋನು ಬಾ. ಸಂತು ದಾದಾ ದಾದಾ ಬಾ ದಾದಾ ದಾದಾ. ನೀರು ಜಪ್ಪ ಜಪ್ಪು ಜಪ್ಪು. ಬಿಡ್ಲಿ ಬಿಡ್ಲಿ. ಬಿಡ್ತಾ ಬಿಡ್ತಾ ಬಿಡ್ತಾ. ದಮಗ ಭಾಗ್ಯ ಒಲ್ಲೋನು ಮಗ. ದಾದಾ ಮಗ. ಏನು ಪುಲ್ಲಿ ಭಾಗ್ಯ ಒಲ್ಲೋಲ್ ಬಾ. ಏನು ಪುಲ್ಲಿ ಭಾಗ್ಯ ಒಲ್ಲೋಲು ಇಂಜವರ ತೀರ್ದಂಡೆ ನಿಂಗೆ ಬಗಲಿಡು ನನ್ನ ಸನ್ನೆಯ ಯಮುನಕ್ಕ ಗಡಿಬಿಡಿ ಮಲ್ಪರ್ಚಿ ಸತ್ಯ ವಿಷಯ ಯಾನ್ ಪನ್ಪೆ. ಸುಧೀರ್ ಏನು ಭಾಗ್ಯ ಒಲ್ಲೋಲು ಕಾದ ವಿಷಯ ಅಂದು ಪನ್ನು. ಈರ್ನ ಪುಳ್ಳಿ ಭಾಗ್ಯ ಸಂತುಮಾರಿ. ಇಜ್ಜಿ ಎನ್ನ ಸಂತು ಅಂಚ ಮಲ್ಪುನ ಅತ್ತೆ. ದಾದಾ ಅಂಚ ಮಲ್ಪುನ ಅತ್ತ ಬೊಕ್ಕ ದಾದ ಯಾನ್ ಸುಳ್ಳು ಬನ್ನೊಂದಿಲ್ಲ. ಏ ಸುಳ್ಳು ಬನ್ನರ್ಸಿ ಸತ್ಯ ದಾದ ಅಂದ ಪನೆ. ಸುಳ್ಳು ಬಣ್ಣ ದೇವರ ಮೆಚ್ಚಾಯರು. ಸುಳ್ಳು ಬಣ್ಣದ ಎಂಕಲ ದಾಲಾಯರಿಜ್ಜಿ. ಯಾನು ಸತ್ಯನೇ ಬನ್ನೊಂದಿಲ್ಲ. ಬೋಡ ನಾನು ಕಿಸೆ ಜಾಕ್ ಮನ್ಕುಲಿ. ವಸಂತ ಅಂದ ತುಯ್ಯಾರ ಯಾನ್ ಬಣ್ಣ ಅಂದ. ಇಜ್ಜಿ ನಿಂಗೆ ನಿನ್ನ ಮಿತ್ತ ನಂಬಿಕೆ ಇಜ್ಜಿ. ನಿನ್ನ ಸಂತು ఆయన ಬುಡಿದೀನಿ ತಿಕ್ಕಿಲ್ನೊಟ್ಟಿಗೆ ಕಡಪುಣ್ಣ ಎತ್ತು. ಯಾ ನಂಬುಜಿ ಯಾ ನಂಬುಜಿ. ಓ ಯಮುನಕ್ಕ ಇಮ್ಯಾನ ಪರ್ಪುಣ ಚಟರ್ದಾತ್ರ ಒಂಜಿ ಪಾಪದ ಪೊಣ್ಣನು ಖಾಲಿ 10,000 ರೂಪಾಯಿ ಅವಳ 10,000 ರೂಪಾಯಿಗೆ ಮಾರ್ದ ಬಿಕ್ಕಿನ ಕೇಳಲೆ ಕೇಳಲಿ. ಛೇ ಆಯ್ ಮಣಿಪುಜೆ ಮಣಿಪುನನೇ ಯಾನು ಹೋಟೆಲ್ ಚಾಪರೊಂದು ಪುನಕ ವಿಶ್ವನ್ನೆಲ್ಲ ಧರ್ಮರಾಜ ಇರಲ್ಲ ಭಾಗ್ಯ ಅನ್ಸಿಯದು ಅಲ್ಲೇನು ತೂದು ಇಂಗ್ಲೆನ್ನ ಫಲಿನ ಮಗನ್ ಅಲ್ಲೇ ನಿಂಕಲೊಟ್ಟು ಕಡುಪುಡು ಒಂದು ಇಂಬೆಡ ಕೇಂಡರಿ ಅಪಗ ಇಂಬಿ ಎಂತ ಕಾಸು ಕೊಂಡ ಕಡುಪುಡು ಅಂದು ಇಂಬೆಲ್ಲ ಬಂಡೆ ತಪ್ಪ 10,000 ಕಾಸು ಅಂತ ಟೇಬಲ್ ದಿಯರಿ ಇಂಬೆಲ್ಲ ಖುಷಿ ಇಟ್ಟು ಭಾಗ್ಯ ನಕಲೊಟ್ಟು ಕಡಪುಡಿಯೇ ಎಟ್ಟೆ ಜನಕುಲೊಟ್ಟು ಕಡಪುಡ್ತೇಂಡ. ಛೇ అవుల ಆ ಕಟ್ಟು ಕೇರ್ಲೊಟ್ಟುಗು ಅಂಕಲನೇನ ಬಲಿ ಕೊರಂದೆ ಬುಡುವೆರೆಯ ಮುಖದಾದ ಬಂಡಾರು ಬುಡಿದಿ ಸಂತುನ ಬುಡಿದಿ ಸಂತುನ ಬುಡಿದಿ ಭಾಗ್ಯ ಅಂದಾರೆ ಸಂತುಗು ನಲ್ಲ ಮದಿಮೇನೆ ಆತಿಜಿ. ಸತ್ಯನೇ ಬನ್ನೊಂದುಲ್ಲೆ ಯಮುನಕ್ಕ ಸತ್ಯನೇ ಬನ್ನೊಂದುಲ್ಲೆ. ಇಂದೇ ಇಂಬೇಡ ಬೊಡ್ಡ ಕೇನ್ಲೆ ಇಂಬೆ ಪನ್ಪುಜೆ ಇಂಬೆ ಬೇಲೆ ಬುಡ್ತು ಬನ್ನಗ ಆನಿ ಭಾಗ್ಯ ಸೈಯರ್ ಪಿತಾಡ್ಬಿತ್ತೋಲು ಅಲ್ಲೇನು ತೂಯಿನ ಇಂಬಿ ಪಾತೆರಡೇಲೇನು ಮರಳು ಮಲ್ತೆ ಎಡ ಇಲ್ಲ ಬರ್ಕ ಅಂದು ಬನ್ನಗ ಸಾದಿಡು ಅಂಗಡಿಡು ರಡ್ಡು ಮಾಲೆಂದೆ ತೋಲು ಅಗ್ಲಗ್ಲೆ ಬಾಡೊಂಡೇರು ಸಂತೆದ ಕರಿಮಣಿನು ಆಲೆ ಆಲು ನಾಲಿ ಕಟ್ಟೊಂಡರು ಇಲ್ಲದು ಬತ್ತೆ ಎಂಕು ಬದಿ ಮೇಂಡದು ಬಂಡೆ ಇಲ್ಲದು ಕೆನಸು ಕುಲ್ಲಯೇ ನಿಕ್ಲೆಗ್ ಮಾತ ಮೋಸ ಮಲ್ತ್ರ ಮೋಸಗಾರೆಂಗೆ ಅಕ್ಕೆ ಈತ ನೆಟ ಇಲ್ಲಡದಿ ಒಂದು ಇತ್ತೆ ಕಾಸುಗೆ ಮಾರ್ದ ದರಿದ್ರ ಪಿಂಡೆ. ಕಾಸು ಹೆಚ್ಚದೆ ತೊಂದು ಯಮುನಕ್ಕ ನಾಯಿ ಬಣ್ಣ ನಿಕ್ಲೇನ ನೆರೆ ಕರೆ ಮಾತೆಲ್ಲ ಎಡ್ಡೆ ಉಂದು ಈತ ನೆಡ್ಡೆ ಪಣ್ಣೊಂದಿತ್ತೆ ಆಜೆ ಎಡ್ಡೆ ಬುದ್ಧಿ ಪಂಡ್ಲೆ ಎಡ್ಡೆ ಬುದ್ಧಿ ಪಂಡ್ಲೆ ಎಂದು ಅಪ್ಪೆ ಅಮ್ಮೆ ಬುದ್ಧಿ ಪಂಡನೆ ಕಲ್ಪುಜೇನು ನನ್ನ ಈರು ಪಂಡ ಕೇಳುವೆ అవులా పర్పుజి పర్పుజి ಬಂದು ಬದಲಾಪೆ ಬಂಡೆ ಬದಲಾಪಣೆ ಕೂಡ ಪರ್ಪೆನೆ ಮೇನಲ ಒಂಜಿ ಜನ್ಮನ ಎಂಕೆ ಆನಿ ಮದಿ ಮೇಣಂದು ಬಂದಾಗ ಯಾರ್ಲ ನಮ್ಗೆ ಯಮುನಕ್ಕ ಸತ್ಯನೆ ನಮ್ಗೆ ಎಂಕುಲ ಖುಷಿ ಅಂಡು ಆಂಡ ಯಾನು ಕಣ್ಣಾರೆ ತೂದು ಎಂಕು ಗೊತ್ತಾಯ್ನ ಹಿಡಿದು ಹುಟ್ಟೆ ಯಾನ ನಂಬಿದಿ ಎಂಕಿನಿಕ್ಲೆ ಮತ್ತ ಸುಳ್ಳು ಬಂಡದು ದಾಲ ಆಯರ್ ಯಮುನಕ್ಕ ಸತ್ಯ ವಿಷಯ ಎಂಕು ಗೊತ್ತಿತ್ತು నేను ನಿಕ್ಲ ಬಂಡೆ ಅತ್ತೆ ಯಮುನಕ್ಕ ಆಲೋಚನೆ ಮನ್ಪುಲೆ ಈರು ನಂಬುಲೆ ನಂಬುಲೆ ಅತ್ತು ಈರು ನಂಬೋಡೆ ಕಣ್ಣಾರೆ ತೂಯಿನೇನು ನಂಬೋಡೆ ಅದು ನಿಕ್ಲ ಪನ್ಪುನ ಮಾತ್ರ ಎಲ್ಲ ಕರ್ತವ್ಯ ಆದಿತ್ತು ಅವೇ ನಾನು ಮಲ್ತೆ ಸರಿ ಯಮುನಕ್ಕ ಬರ್ಪೆ. ಏ ಮೂಜಿ ಕಾಕ್ತಾಯ ಎನ್ನ ಪುಲಿ ಭಾಗ್ಯನು ಬಲಿ ಕೊರಿಯನ ನಾನು ಯಾನ್ ಹಿಂಚನೆ ಬುಡ್ಪುಜಿ ಈ ಬದುಕರ ಬಲ್ಲಿ ಈ ಸೈಯೋಡು ಕನಪುರ ಮಾಜಿದ ಪೋಂಡು ಮಾಜಿದ ಪೋಂಡು ಎನ್ನಂಚಿನ ಭರಪಗು ಮೋಸ ಬಂತೆ ಈ ಮೂಜಿ ಕಷ್ಟ ಭಾಗ್ಯ ಬಂಗಾರಲ ಕಂತಿನ ಪೊಣ್ಣು ಏತು ಗುಣತ ಪೊಣ್ಣು ಹಂಚಿನ ಸಂಸಾರನ ಹಾಲು ಮಲ್ತು ಪಾಡಿಯಲ್ಲ ಹಾಲು ಮಲ್ತು ಪಾಡಿ. ಅಯ್ಯೋ ದೇವಿರೇ ದಾಯಿಗಿಂಚಿನ ತಿದ್ದಿನ ಕೊರಿಯಾರೆ ನನ್ನ ಮಾತ ತುವರೆಗೋಸ್ಕರ ಏನನ್ನು ಬದುಕಾಯರ ದೇವರೇ ಏನನ್ನು ಬದುಕಾಯರ ಗಡಿಬಿಡಿ ಮಲ್ಕೊರ್ಚಿ ಸಮಾಧಾನ ಮಲ್ತಲ್ಲಿ ದಾದ ಸಮಾಧಾನಯ ನನ್ನ ದಾದ ಸಮಾಧಾನ ಅವರುಂಡು ಕಚೌಡು ತಿಕ್ಕಿನ ಪಾಲನೆ ಕೊನತ್ತದೆ ಮಲ್ಲ ಮಲ್ತದೆ ಸಾಂಕರ ಯಾನೇತು ಭಂಗ ಬಂದೆ ಕಮಲಕ್ಕ ಏತು ಭಂಗ ಬಂದೆ ಈ ಮಾರಿಯನ್ನು ಬಂಜಿಗೆ ಬಿಸತ್ತಿ ಪಾಡಿಯೇ ಈ ಮನೆ ಸಾಂಕು ನಡೆದು ಒಂಜಿ ನಾಯಿದಕ್ಕೆ ಇನ್ನಿನ ಸಾಂಕುದು ಬೇಡ ಅವ್ವಾಂಡಲೆಯನ್ನು ಗುರ್ತದೀತು ನಾಯಿ ಕಡೆಯಾದು ಪೋಯೆ ನಾಯಿ ಕಡೆಯಾದು ಪೋಯೆ. ಅಯ್ಯೋ ದೇವರೇ ದಾಯಿಗಿಂಚಿನ ಸ್ಥಿತಿನ ಕೊರಿಯಾರ ಎಂಕೆ ಇನ್ನೆಲ್ಲ ಎನ್ನಲ ಸಂಬಂಧ ಇನ್ನೀಗ ಕಡಿದು ಪೋಡು ಸಾಂಕದ ಮಲ್ಲ ಮಲ್ತಿನ ಅವು ಎನ್ನ ತಪ್ಪು ಎನ್ನ ತಪ್ಪು ಈ ಇಲ್ಲದ ಮೊಟ್ಟಿ ಕಲ್ಲೆ ನನ್ನ ಮೆತ್ತಿಗೆ ಬರ್ತಾರೆ ಬಲ್ಲೆ ಈ ಹಾಳಾದ ಕೋಪ ಈ ಎಣ್ಣೆ ಇಬ್ಬರ ಬಲ್ಲೆ ಕೋಲು ಬೋಡ ನಳಪೋದು ತೈಲ ಕಡೆತ ನಿರ್ಧಾರ ಉಂದುವೆ, ಎನ್ನ ಕಡೆತ ನಿರ್ಧಾರ ಉಂದುವೆ. ಎನ್ನ ಪುಳ್ಳಿ ಭಾಗ್ಯ ಹೋಲುಲ್ಲಲ್ಲ. ಅಯ್ಯೋ ದೇವರೇ, ಕಟುಕೆರೆ ಅಲ್ಲಿ ಕೆರಿಯರ ದಾನ್ನ ಇದಕ್ಕೆ ಪೂರ ಕಾರಣ ಈ ದರಿದ್ರ ಪತ್ತಿನಯೇ, ದರಿದ್ರ ಪತ್ತಿನಯೇ. ಊರ್ದಕ್ಕಲು ಮಾತಿರ್ಲ ಪನಂದಿತ್ತೇರೆ ದೇವರಿ ದರಿದ್ರ ಪಿಂಡ ಅಂಡ ಪೆದ್ದಿನ ಅಪ್ಪೆನೆ ಕಜವುಡು ದಕ್ಕದು ಪೋಯಿನ ದರಿದ್ರ ಪಿಂಡ. ಈ ಇಲ್ಲ ಸಿಕ್ಕರವಲ್ಲಿ ಈ ನಳಪು ಮುಲ್ತು. ದೊಡ್ಡ ಬಿದಾಯ ಬಲ್ಲೆ, ಬಿದಾಯ ಬಲ್ಲೆ. ಸಂತೋಣ ದಾದ ಅವಸ್ಥೆ ಒಂದು ಇಚ್ಚಿ ಕಮಲಕ್ಷ ಯಾನು ಪರ್ರ ಬಲ್ಲಿಂದ ಏನಿರುತ್ತೆ ಆಂಡ ಎಂಕ್ ಕೆಲವು ಶಬ್ದ ಪುರ ಕಿವಿకి ಕೇಳಿನಾಗ ಎಂಕ್ ಪರಂದೆ ಬೇತೆ ಸಾಧ್ಯ ಹೆಚ್ಚಿ ಸುಬ್ಬಯ್ಯನಲ್ಲಿ ಸುಬ್ಬಯ್ಯಣ್ಣ ಎಂಕ್ ಈ ಪರ್ಚಿಂಡ ಬೇತೆ ಆ ಶಬ್ದ ಕೇಂದ್ರ ಕರೆಯರ ತೀರಿ ಏನು ಮನಸ್ಸು ಇದ್ರೆ ಮನೋಳೆ ಸರ್. ದಾದ ಪನ್ಪುಣಿಯ ದಾದ ಪನ್ಪುಣ ಸಾದಿ ಪೋಯ ಕೂಡ ಮಾತೆಲ್ಲ ಸಾರು ಸಾರು ಪನ್ನೊಂದಿದ್ದೇರೆ ಆಯರಿ ದರಿದ್ರ ಪಿಂಡ ಆದರನ್ನು ಪುಟ್ಟಾಂಡಿ ಎಂಕ ಅವೇನು ಕೇಂಡು ಕೇಂಡುದು ಅಭ್ಯಾಸ ಆದ ಬೋದಿತ್ತಿನ್ಯಾ. ಆಡ ಎನ್ನ ಎನ್ನ ಈತಲ್ಲಿ ಗಜ ಹೊಡೆದುಕೊಳತು ಸಾಂಕಿನ ಎನ್ನ ದೊಡ್ಡ ಇನಿ ಏನನ್ನು ಪಂಡರಿ ದರಿದ್ರ ಪಿಂಡ. ಬಾಕಿ ದಾಖಲೆ ಬಂತಕ್ಕೆ ಬೇಜಾರೆಂಜಕ್ಕ ಆನಿ ಗಜವದ ರಾಸಿರು ಎನ್ನ ಅಪ್ಪೆ ದಕ್ಕದೆ ಪೋನಾಗ ನಾಯಿನ ತಿನ್ನದು ಬೋದಿತ್ತು ಐನು ಕೊಣತ್ತದು ತನ್ನ ಬಾಲದ ಲೆಕ್ಕ ಸಾಂಕಿಯರಿ ಎಂಗೆ ಅಪ್ಪೆ ಅನ್ನ ಬಂದ ಏರಿದೆ ಗೊತ್ತಿದ್ಯಾ ಎಂಗೆ ಅಪ್ಪೆ ನಮೋನೆ ತೂತಿನಲ್ಲ ಗೊತ್ತಿದ್ಯಾ. ಎನ್ನ ಜೀವನ ಪೂರ ಎನ್ನ ದೊಡ್ಡನೇ ಆದಿತ್ತೇರಿ. ತಂದು ಲೆಕ್ಕ ಬೇಜಾರಿಚ್ಚಂಡ್ಯ ಬಾಕಿ ದಾಖಲಿ ಏರು ಹೆಚ್ಚಿನ ಬರ್ತಿರ್ಲ ಬೇಜಾರಿಚ್ಚ. ಕಮಲಕ್ಷ ಎಲ್ಲಿ ಎಪ್ಪಣಗ ಬಾಕಿದ ಅಪ್ಪೆ ಅಮ್ಮನಕ್ಲೆ ಜೋಕ್ಲೆ ಓಕೆ ಮಲ್ಪನಾಗ ಎಂಕಿಲ ಆಸೆ ಓದಿಸಿದ್ಯಾ ಎಂಕಿಲ ಅಪ್ಪೆ ಅಮ್ಮೆ ಬೋಡು ಎನ್ನ ಮನಸ್ಸದ ಬೇನೇನು ಏಡ ಪನುಡಿಯ ಏಡ ಪನುಡು ಇದು ಪೂರ ಅದು ಎನ್ನ ದೊಡ್ಡನೆ ಏನದು ಈ ನಮ್ನೆ ಅಂಡೆ ರತ್ತ ಇಲ್ಲಿಗೆ ಪೋಕರ ಬಲ್ಲಿ ತಮ್ಮಂದನೆ ಇಜ್ಜೀನ್ ಎಂಕಿ ಬೇತೆ ಏರುಂಡಿಯ ಎಂಕಿ ಸಮಾಜೋಡು ಏರುಂಡಿಯ ಯಾರೊಲಿ ಅನಾಥೆ ಯಾರೊಲಿ ಅನಾಥೆ ಅದೇ ಎಂಕಿ ದಾದ ಮಲ್ಪುಣಂದು ಗೊತ್ತಾಜಿಯ ನನ್ನ ಈ ಸಮಾಜಕ್ಕೂ ಯಾನು ಭೂಮಿಗೆ ಭಾರ ಪುಜಿ ಎನ್ನ ಸಾಧನೆ ಅತ್ವೆ ಸುಬೇನ ಯಾನು ನನ್ನ ದೇವರ ಪಾದಕ್ಕೂ ಸೇರುವೆ. ಅಜ್ಜ ನಿಖಿಲ ಪೂರ ಪಂಡದು ಎನ್ನ ಸಾದಿ ಪತ್ತರ ಪಿದಣ್ಣ ನನ್ನ ಬದುಕು ಕೊಚ್ಚಿ ಸಂತು ಅಚ್ಚ ಮಲ್ಕೊಚ್ಚಿ ಸಂತು ಅವ್ನು ಏರ್ ಬರ್ಬಿಡೋದಿಲ್ಲ. ಭಾಗ್ಯ ಅಂದೆ ಭಾಗ್ಯ ಯಾನೇ ಭಾಗ್ಯ ಏನು ದಾದ ಪಾತಿರ ದಿತ್ತೀನಿ ಈರು ಪಾತಿರನು ಅಡಿ ಮುಟ್ಟಕ್ಕೆ ಏನು ದಿತ್ತಿನಿ ದಾದ ಈರ ಸೈಪರ ಅತಿ ಈರು ಸೈತಂಡ ಎಂಕೇರುಂಡು ಪಲ್ಲೆ ಎಂಕೇರುಂಡು ಭಾಗ್ಯ ಈ ದಾದ ಪಾತಿರನಿಲ್ಲ ಮಗ ఆయన ಕಡೆಗೆ ಪಾತಿರನಿಲ್ಲತ್ತ ಆಯೇ నీకు మంది అన్నయ్య సావు బుడ్చి మగ ఆయో ఓలన్న పోదు సయ్యాడు ದೊಡ್ಡ ಯಾನ್ ತಾಂಕುವೆ ಮಗ ಯಾನ್ ತಾಂಕುವೆ ಪುಡಿತಿ అయినాలు ಕಂಡನಿ ఏ ಪಗ್ಲ ಸಯ್ಯಡೋ ಪಂದು ಭಯ ಕುಜಲು ದೊಡ್ಡ ಭಯ ಕುಜಲು ಅವು ಸರಿಲ್ಲ ಅತ್ತು ಬಾಲ ಎಂಕ್ಲೆಗ್ ಪೂರ ವಿಷಯ ಗೊತ್ತಾಂಡ ಮಗ ಬೇ ನಿನ್ನ ಮದಿಮೆನೆ ಆತ ಜಗತ್ತ ದೊಡ್ಡ ಪೂರ ವಿಷಯದ ಗೊತ್ತಾಡ ನೀರು ಪನ್ಪರದ ಆಂಡ ಆಂಡ ಸತ್ಯ ವಿಷಯ ದಾದ ಪಂಡು ಇರಿಗೆ ನನಲ ತಿಳಿದಿಸಿ ದೊಡ್ಡ ನನಲ ತಿಳಿದಿಸಿ ತಾತ ದೊಡ್ಡ ಇರು ಇರು ಮೋಕೆಡು ತಾಕಿನ ಇರ್ನ ಪುಲ್ಲಿನ ಮಿತ್ತಿರಿಗೆ ನಂಬಿಕೆ ಇಜ್ಜ ಬೇರೆ ಒರಿ ಮೂಚಿನ ಈ ಪಾತ್ರೆ ಪಂಡೆ ಪಂಡು ಅಸ್ಲ ಪಾತ್ರೆ ನಮ್ಮೊಂದುಲ್ಲರತ್ತ ದಾದ ದೊಡ್ಡ ಇರು ದಾದ ಇರ್ನ ಅವಸ್ಥೆ పిచ్చి ಮಗ ಕೇರಿನ ನಂಬುನ ಕೇರಿನ ಬುಡುಪುನ ಬಂದಿದೆ ಎಂಕೆ ಗೊತ್ತಾ ಒಂದಿಚ್ಚಿ ಅವೊಂದು ಮಗ ಈ ಈತ ದಿನ ದೂರ ಪೋದಿತ್ತ ನಾನು ಏರ್ಲೆ ತಂದು ಪೋಯಿನ ಭಾಗ್ಯಕ್ಕ ಇರು ಕೋಡೆ ದೇವಸ್ಥಾನಕ್ಕೆ ಓದಿತ್ತಾರಂತೆ ಅವಳು ರೌಡಿನಕ್ಲಿ ಪನ್ಪೆ ಯಾನೇ ಪನ್ಪೆ ದೊಡ್ಡ ದೇವಸ್ಥಾನಕ್ಕೆ ಪೋಯಿನ ಏನನು ವಿಶ್ವೇ ಬೊಕ್ಕ ಧರ್ಮರಾಜರು ಅಲ್ಲಿ ಬರ್ದಲ್ಲಿ ಎತ್ತೊಂದು ಪೋಯಿರು ಎತ್ತೊಂದು ಪೋಯಿನಕ್ಕಲು ಏನೋ ಬಂಧನ ಪಾಡಿಯರು ಆಂಡ ಆ ಬಂಧನ ಹಿಡ್ದು ಏನನ್ನು ಬುಡ್ಪೋನ್ ಬತ್ತನೆ ಬೇಟೆ ಇರ್ಲತ್ತು ಏರ್ ಮಗ ಅಲೆ ಆರೆ ಇದು ನಮ್ಮ ಪರ್ಮನೆಂಟ್ ಪೇಷಂಟ್ ಅತಿ ಒಂದು ಕಮಲಾಕ್ಷ ಏರ್ ಮಗಂದು ಅಂದು ಬೇರೆ ಎನ್ನ ಅಣ್ಣೆ ಭರತ್ ಅಪ್ಪ ಅಮ್ಮನ ಕಳೆದು ಬೊಕ್ಕ ಎನ್ನ ಅಣ್ಣಲ್ಲ ಆಕ್ಸಿಡೆಂಟ್ ಕಳೆವನಿಯೇ ಪಂಡು ಎನ್ನಿದಿತ್ತೆ ಆಂಡ ದೇವಿ ಲೆಕ್ಕಂತಿನ ಡಾಕ್ಟ್ರ್ ಎನ್ನ ಅಣ್ಣನು ಬದುಕಾಯಿರು ಆಂಡ ಒಂಜಿ ದಿನ ಮೂಲ ಅರಿಪುನಗ ಅರೆ ಏನ ಯಾನ್ ತುಯ್ಯೆ ಅಪ್ಪಗ ಗೊತ್ತಾಂಡು ಮುಂದೆನ ಅಣ್ಣೆ ಪಂಡದು ಒಂಜಿ ವೇಳೆ ಈ ವಟಾರದಕ್ಲಿಗೆ ಅದನ್ನ ಇಡೀ ಬರ್ಪುನ ಪೋಪ್ನಕ್ಲಿಗೆ ಮಾತ ಇಮಿರೇನ ಅಣ್ಣೆ ಪಂದು ಗೊತ್ತಾಗ ಪಂದಾಂಡ ಇಮಿರೆಲ್ಲ ನನ್ನ ಬುಡ್ಪುಜರು ಇಮಿರೆಲ್ಲ ಕಿರ್ಪೆರೆ ಪಂಡದು ಕೋಡಿಗಿಡ ಆ ವಿಷಯ ಏರಿಡಲ ಪಂಡಿ ಜಂಕಲ್ ಅಂಡ ಅಂಡ ಒಂಜಿ ವಿಷಯ ಮಾತ್ರ ಒಂಜಿ ಜನತೆ ಪಂಡಿತ್ತೆ ಅಂದ ಮಗ ಹರಿ ಹರಿ ಎನ್ನ ಅಣ್ಣನು ಅಲ್ಪದ್ದು ದೇವಸ್ಥಾನ ಮುಟ್ಟ ಲೇತೊಂದು ಪೋಯಿರು ಅವು ಬೇತೆ ಏರ್ಲತ್ತು ಎನ್ನ ಅಣ್ಣೆ ಆದಿತ್ತನ ಕಮಲಾಕ್ಷರು ಆರೆ ಈ ವಿಷಯ ಮಾತ್ರ ತೆರಿಪಾಯಿನಿ. ಎಂಗ ಮಾತ ವಿಷಯ ಗೊತ್ತಿತ್ತು ಆ ವಿಶ್ವನ ಪಾತ್ರಕ್ಕೆ ಬೇರೆ ದಾಯ್ತಪುರ ನಿರ್ಧಾರ ಮಾಡ್ತೇನೆ. ಆನ ಎಂಕ ಮಾತ ವಿಷಯ ಗೊತ್ತಿತ್ತಲ್ಲ ಪಣ್ಪುಣ ಸ್ಥಿತಿ ಆನ್ ಇಜ್ಜಾಂಡು ಇನಿ ಎಂಕಲ ಡಾಕ್ಟರ್ ಆಯನ ಬದುಕಾಯರು ಬೊಕ್ಕ ನಾನು ಆಯನೆ ಪಣ್ಪೆ ಐದು ಬೊಕ್ಕ ಭಾಗ್ಯಗ ಆಮೇಲೆ ಆಮೇಲೆ ಏರಿ ಬೊಕ್ಕ ರಡ್ಡು ಜನ ರೌಡಿ ನಕ್ಲಿ ಒಂಜಿ ಒಂಟಿ ಇಲ್ಲಾಡಿ ಲೆತ್ತೊಂದು ಬೋದು ಉಲ್ಲ ಏರಿ ರಡ್ಡು ಜನ ರೌಡಿ ನಕ್ಲಿ ಪಿದೇರಿ ಕಾತೊಂದು ಇಪ್ಪುನಗ ಅಕ್ಕನ ಮಂಡೆಗೆ ಹಾಕದು ಎಂಕ್ಲಿ ಉಡ್ಪ ಒಂದು ಬರ್ತ ಐದು ಬೊಕ್ಕ ಕಮಲಾಕ್ಷರನ ಫ್ರೆಂಡ್ ಇಲ್ಲಾಡಿ ಒಂಜಿ ರಾತ್ರಿ ಉಂಟುದು ಆಲೆ ಲೆತ್ತೊಂದು ಬರ್ತ ಎಕ್ಕು ಪೂರ ಕಾರಣ ಕಮಲಾಕ್ಷೇರಿ ಎನ್ನ ತಂಗಡಿನ ಗುಡ್ಬಾರ ಕಾರಣ ಕಮಲಾಕ್ಷೇರಿ ನೆಟ್ಟಿ ಸಂತು ಸಾರನ ದಾಲ ತಪ್ಪಿ ಪೂರ ಮಲ್ತನ ಸುಧೀರ್. ಆಂಡ ಆಂಡ ಸತ್ಯ ವಿಷಯ ಎಲ್ಲ ಒಂಜಿ ಪರಡು ದೊಡ್ಡ ನಿಖಿಲ್ ಮಾತ ಎನಿ ಲೆಕ್ಕ ಸಂತು ಏನನು ಸುರುಕು ಮದ್ಮೆ ನಿಜ್ಜಾಂಡು ಆಂಡ ಆಂಡ ಇತ್ತೇನನ್ನು ದೇವಸ್ಥಾನಕ್ಕೆ ಹೋದು ಅಗ್ನಿ ಸಾಕ್ಷಿಯ ತೆಗೆ ತಾಳಿ ಕಟ್ಟದೇರಿ ದೊಡ್ಡ ಮದ್ಮೆ ಅದು ಮದ್ಮೆ ಆಯ್ತು ಕೂಡ್ಲೆ ಏನನ್ನು ರೌಡಿ ನಕ್ಲು ಫಾಲೋ ಮಲ್ತೊಂದಿತ್ತೇರು ಏನನ್ನು ರೌಡಿ ನಕ್ಲು ಫಾಲೋ ಮಲ್ತೊಂದಿತ್ತೇನೇನು ಎನ್ನ ಅಣ್ಣೆ ತುಯ್ಯರು ಅಣ್ಣೆ ತೂದು ಅಣ್ಣೆಲು ಅಕ್ಲಿ ಫಾಲೋ ಮಲ್ತೊಂದು ಬತ್ತೀರು ಒಂಜಿ ಹೋಟೆಲ್ ಎಂಕ್ಲು ಜ್ಯೂಸ್ ಬರೋದಿಪ್ಪನಾಗ ಆ ರೌಡಿ ನಕ್ಲು ಎಂಕ್ಲಿ ಗೊತ್ತಿಚ್ಚಂದೆ ಆ ಜ್ಯೂಸುಡು ಅಮದ ಅಮಲು ಪಾಡೀರು ಆ ಜ್ಯೂಸ್ ಬರಿಬೊಕ್ಕ ಎಂಕ್ಲಿಗೆ ದಾದಾಡಿದ ಗೊತ್ತುಜ್ಜಿ ಅಂಡ ಐದು ಬುಕ್ಕ ದಾದಾಡಿ ಪಂಡದು ಎನ್ನ ಅಣ್ಣನೇ ನಿಕ್ಲಿಗಿದ್ದೆ ಬಾಯಿ ಬಿಡ್ತು ಪಂಡ್ಯರತ್ತ. ಯಮುನಕ್ಕ ಅಲೆ ಇತ್ತೆ ಗೊತ್ತಾಂಡ ಸತ್ಯ ವಿಷಯ ದಾದ ಇತ್ತಂಡೆಲ್ಲ ಸಮಾಧಾನ ఆయన ಪಾತೆರಕ್ಕೆ ಎನ್ನ ಬಾಲೆಗೆ ಬಾಯಿ ಬತ್ತಿನ ನಿರಿಯ ಸಂತು ಎನ್ನ ಮಾಪು ಮಲ್ಪು ಮಗ ಎನ್ನ ಮಾಪು ಮಲ್ಪು ಮಾಪು ಮಾಪು ಎಂಕ್ಲೇ ಮಲ್ಪುಲೆ ಯಮುನಕ್ಕ ಪೂರ ನೆಕ್ ಪೂರ ಕಾರಣ ಎಂಕಲು ಭಾಗ್ಯ ಭರತ್ ಎಂಕ್ಲೆನ ಮಾಪು ಮಲ್ಪಲೆ ಪಂಡಿದು ನಮ್ಮ ಸೈತ್ರನ ಮಲ್ಲೇಜಿ ಮಾತ್ರ ಅನ್ಯಾಯ ಅನಾಚಾರ ಪೂರ ಐಟುಂಡು ಭಾಗ್ಯ నేను ಪೂರ ಪೊಲೀಸ್ ಅಗ್ಲೆ ಒಪ್ಪಿಸಾದಿ ಅಗ್ಲೆ ತಕ್ಕ ಶಿಕ್ಷೆ ಬಿಡು. ಮರ್ಯಾದೆ ಪಲ್ಲ ನಿನ್ನ ಸಂಕಟ ಆ ಪೆಟ್ರಾಯನ ಎಂಕ್ಲೋಡು ಇಚ್ಚಿಂದಾಂಡ ಇಜ್ಜಿ ಇಜ್ಜಿ ಬರ್ಪುಜಿ ದಾದಾ ಭಾಗ್ಯ ಭಾಗ್ಯ ಅವಿನ ಕೊರಪನ್ನು ಭಾಗ್ಯ ಈ ಕಟ್ಟುತ್ತಿಲ್ಲ ಸವಸ ನಂಕು ಬೊಡ್ಚಿ ನಮಕ್ ದಾಯಿಗೆ ಶಿಕ್ಷೆ ಕೊರ್ಪವಾತ ಶಿಕ್ಷೆ ಕೊರ್ಪಾರ ನಿನ್ನ ಜನ್ಮೋರ್ದ್ರ ಸಾಧ್ಯ ಜಿಯಾ ಅವು ನಿನ್ನ ಅಪ್ಪೆ ಮಾಡಿದ್ರ ಸಾಧ್ಯ ಆನಿ ನಿನ್ನ ಅಪ್ಪೆಮ್ಮೆ ಶಿಕ್ಷೆ ಕೊರ್ಪೆ ಅಂತ ಪಣ್ಣ ದೇವರ ಪದ ಸೇರಿ ಇದ್ದ ನಿಕ್ಕಲು ನಿನ್ನ ಅಪ್ಪಮ್ಮನೆ ದೇವರನ ಪಾದ ಕಡಪುಟ್ಟದ ಎಂಕಿಲೇ ಇಜ್ಜಿ ಮಲ್ಲೇಜಿ ಎಂಕು ಸೈತ್ರ ಆನಿ ಎಂಕಲಿಕ್ಕೆ ನಿನ್ನ ಆಸ್ಪತ್ರೆಯನ್ನು ಕೊಟ್ಟರೆ ಆಸ್ಪತ್ರೆ ಎಂಕಲ್ ಅಪ್ಪುತ್ತಾರಿಗೆ ಆಯ್ಬುಕ್ಕ ನಿನ್ನ ಅಪ್ಪಮ್ಮನ್ನ ಮುಗಿತು ಬಿಡಿಯಾ ನಿಕ್ಕಲು ಆ ದೇವರನ ಪಾದ ಕಡಪುಟ್ಟಕ್ಕೆ ಎಂಕಲಿಗೆ ತಾಳ ಮಲ್ಲೇಜಿ ಮಲ್ಲೇಜಿ ನಿಕ್ಲೆ ಮಾತ್ರ ಶಿಕ್ಷೆ ಗ್ಯಾರಂಟಿ. ಶಿಕ್ಷೆ ತುಳಾ ಈ ಪರಪಗಿತ್ತಿನ ಮರ್ಯಾದೆ ನಿಕ್ಲಾಗುಂಟೆಯ ಆ ಪರಪು ಪಂಡೆ ನಿಕ್ಕಿಲ್ಲ ಕೈ ಕಿತ್ನೆ ಅನ್ಕೊಂಡ್ರೆ ನಿನ್ನ ತಂಗಡ್ಡ ಕೊರ್ರ ಪಣ್ಯ ಕೊರ್ರ ಪಣೆ. ಐನು ಮಾತ್ರ ಕೊರಡಿ ಭಾಗ್ಯ ಮೊಕ್ಕನ ಅನ್ಯಾಯ ಅನಾಚಾರ ಪೂರ ಈ ಜಗತ್ತಿಗೆ ಗೊತ್ತಾವಡು ಪೂರ ಮಕ್ಕಳನ್ನ ಕಲ್ಲಿನ ಕೇಳೋಡು ಸೈತಿಂಡಲ ಮಲ್ಲೇಜಿ ಅತ್ತ ಮಕ್ಕಳು ಇಂಚಿನ ಕಟ್ಟು ಪಂಡದೆ ನಾನು ಎನ್ನಿದ್ದಿಜ್ಜಿ ಆ ದೇವರನ್ನ ದಯಟು ನಮ್ಮ ಜೋಕ್ಲೆ ದಾಲ ತೊಂದರೆ ಆಯ್ಚಿ. ದೊಡ್ಡ ಡಾಕ್ಟರ್ ಎಂಕಲ ಪ್ರಾಣ ವರಿಪಾಯರು ಆರಿಗೆ ಏತು thanks ಬಂಡಲ ಕಮ್ಮಿ ಆರು ಎಂಕಲ ಪಾಲದ ದೇವೇರಿ ಕಮಲಾಕ್ಷೇರಿ ಮಾತ ರಿಸ್ಕ್ ಇದೆ ತಂದು ಎಂಕ್ಲಿಗೆ ಸಹಾಯ ಮಾಡ್ತೇನೆ. ಕಮಲಾಕ್ಷೇರಿ ಇರಿಗೆ ಮಸ್ತ್ thanks. ನಮ್ಮ ಏಪಲ ಒಟ್ಟಿಗೆ ನಮ್ಮ ಏಪಲ ಒಟ್ಟಿಗೆ ಅನ್ಯಾಯ ಏಪಲ ಹೋರಾಟ ಮಾಡ್ತಾರೆ. ಬುಕ್ಕೊಂಜಿ ಪಾತ್ರ ಅಂತ ಎಂಜಿನ ಗೊತ್ತು ನಮಕ್ಕೆ ಏರಂಡಲ ಸಹಾಯ ಮಲ್ತೇರಂಡ ನಮ್ಮ ಜೀವನೋಡಿ ಏಪಲ ಮರಪರ ಬಲ್ಲಿ ಸಂತು ಇಡಬಲ್ಲ ಬಲೆ ನಿಕ್ಕೊಂಜಿ ಪಾತ್ರ ಬಂದ್ಬೇಕು ಏನು ಸಂತು ನಮ್ಮ ಏಪಲ ಯೋಚನೆ ಮಲ್ಪುವ ಯಾನು ಬಡವಾದ ಪುಟ್ರ ಬಲ್ಲಿತ್ತೀನಿ, ಯಾನು ಅನಾಥೆಯಾದ ಪುಟ್ರ ಬಲ್ಲಿತ್ತೀನಿ, ಯಾನು ಆ ಜಾತಿರ ಪುಟ್ರ ಬಲ್ಲಿತ್ತೀನಿ, ಈ ಜಾತಿರ ಪುಟ್ರ ಬಲ್ಲಿತ್ತೀನಿ ಅಂದು ಅಂಡ ನಮ್ಮ ಏಪಲ ನೆನಪದಿ ಓಡು ಈ ಭೂಮಿದ ಬಿತ್ತು ನರಮನಿಯಾದ ಮನುಷ್ಯಾದ ಪುಟ್ಟೋಡು ಅಂಡ ಭಾಗ್ಯ ಬೋಡು ಐಕ್ಯ ಐಕ್ಯ ದಾಸರು ಬಂತೀರಿ. ಮಾನವ ಜನ್ಮ ದೊಡ್ಡದು ಅದ ಹಾನಿ ಮಾಡಿಕೊಳ್ಳದಿರಿ ಹುಚ್ಚಪ್ಪಗಳಿರ ಬಂದು ಆ ಪುರಂದರ ದಾಸರು ಬಂತೀರ ಅಂಚನೆ ನಮ್ಮ ಜೀವನ ಅಂತ ಪಂಡಿಬುಕ್ಕ ಕಷ್ಟ ಸುಖ ನೋವು ನಲಿವು ಅತ ಮೋಸ ಮಾನ ಅಪಮಾನ ಒಂದು ಪೂರ ಇದ್ದಿನವೇ ಅಂಚಂದು ನಮ್ಮ ಏಪಲೈತು ಓಡಿದು ನಮ್ಮ ಜೀವನ ಹಾಳು ಮಲ್ಕೊಂಡ್ರ ಬಲ್ಲಿ ಈ ತನಿಕ್ ಎರಾ ಮುಜನಾಯಿ ಎಂಚಿನ ಬಂಡೆ ಬಂಡದು ಈ ಟೆನ್ಷನ್ ಮಲ್ತೊಂದು ತುಚ್ಚತಕ್ಕೆ ಬಲಿಯಾಯ ಅತ ನಂಕ್ ನಂಕ್ ತುಲ ಒಂಜಿ ಟೆನ್ಷನ್ ಆನಂದ ನಮ್ಮ ಪರ್ರಾಗ ಅತ ನನ್ನ ಸಿಗರೇಟ್ ಹೋಗಿ ಪೊಡುಂದಾಲ ಇಜ್ಜಿಯ ನಂಕ್ ಟೆನ್ಷನ್ ಆಯಿ ಕೂಡ್ಲೆ ದೇವರನ್ನ ನಾಮಸ್ಮರಣೆ ಮಲ್ಕೊಡು ನಮ್ಮ ಟೆನ್ಷನ್ ಪೂರ ದೂರ ಆಪುಂಡು. ನನ್ನ ಮಿತ್ತಿಗೆ ಈ ಪರ್ರ ಬಲ್ಲಿ ಎಡ್ಡೆ ನರಮನಿಯಾದ ಬದುಕೊಡು ಈ ಭೂಮಿದ ಮಿತ್ತು ನಮ್ಮ ಮನುಷ್ಯಾದ ಪುಟ್ಟಿ ಬುಕ್ಕ ಮನುಷ್ಯದೇ ಬದುಕೊಡು ರಕ್ತ ಸೆರ್ಲೆಕ ಬದುಕರ ಬಲ್ಲಿಯ ದಾ ನಿನ್ನ ಜೀವನ ನನ್ನ ಮಿತ್ತಿಗೆ ಕೊಲ್ಲುಡು ನಡಪೊಡು ನಾಂಡ ನಿನ್ನೊಟ್ಟಿಗೂ ಈ ಭಾಗ್ಯ ಬೋಡು. ಆತ ಮಾತ್ರ ಆತ ಮಾತ್ರ ಸುಬ್ಬಣ್ಣ ಈ ಮಾಯಾ ಮಹೇಶ್ವರ ದೇವಸ್ಥಾನಡು ಈ ರಂಗ ಮಂದಿರಡು ಈ ಪುಣ್ಯಕ್ಷೇತ್ರ ಕ್ಷೇತ್ರಡು ಈ ರಂಗ ಮಂದಿರಡು ನಮಕ್ ಕಲಾವಿದರಿಗೆ ಪೂರ ಬಣ್ಣ ಬಾಡ್ದು ನಾಟಕ ಮಲ್ಪರ ಕಲಾಸೇವೆ ಮಲ್ಪರ ಅವೇ ಭಾಗ್ಯ ಬೋಡು.